ಎಲ್ಲರೂ ಬನ್ನಿ ಬನ್ನಿ ಮಾತಾಡುವ. ಬೆಲೆ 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 ಪ್ರಮೋದ್ ರಾಜ್ ಹಾಯ್. ಫಸ್ಟ್ ಕಮೆಂಟು ದೇವರೇ ಥ್ಯಾಂಕ್ ಯು. ಓ ದನಿ దాని కోడే లైవ్ కట్టాయిని ఏలిచ్చిన దాద మన్పుని ఒక కోಡೆ ದಾದ ಆರ್ಡರ್ ಮಾಡ್ತೀನಿ. ಕಾಜಿ ಕಾಜಿ ಬೈದು ತೂಲ 2 ಜನ ಬೈದಾರು. ಒಂಜಿ ಒಂಜಿ ಲೈಕ್ ಇಚ್ಚಿ. ಶೋಭಾ ಒಂಜಿ ಲೈಕ್, ಪ್ರಮೋದ್ ರಾಜ್ ಒಂಜಿ ಲೈಕ್, ಒಂಜಿ ಲೈಕ್ ಅಲ್ಲಿ ಕಾಜಿ ದಿ ಅನ್ಕೋಡೆ ತೋಚ್ಪೋಯ್ನತ ಕಾಜಿ ಅವೇ ಅವು ಎಡ್ಡೆಜ್ಜಿ ಕೈಟ್ ಪೂರ ಜರಿ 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 ಪತ್ತು ಎಡ್ಡೆಜವು ಮಾಮಿ ಸೊಲ್ಮೆಲು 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 ಮಾಮಿ ದಾದ ಮಾರ ಮಾಮಿ ನಿನ್ನ ಕೊರ್ತೆ ಇನಿಪ್ಪನ ಖಾಲಿ ಮುಜೇ ಜನ ದೇವರೇ ಪೂರ ಒಡೆಪೋತೀರಿ ಮಾರ್ರೆ ಎನ್ನ ಜನಕುಲು ಮಾತ ಪೂರ ಲೆಪ್ಪಲೆತ ವೈಟ್ ಆರ್ಡರ್ ಮಾಡ್ತೀನಿ. ಎತ್ತು ಕಾಸು ಕುಡಿಯೋದು ಯಾನು ಮೀಶೋಡು ಆರ್ಡರ್ ಮಾಡ್ತೀನಿ 178. ಅದ ಕಜಿಪ್ಪು ಕಜಿಪ್ಪು ಕೋಡೆದ ಮೀನ್ದೊಂಡು ಬಗ್ಗೆ ತೆತ್ತಿಕಂತೆ ಬುರ್ಜಿ ಮಂತೆ ಅತ್ತಿಯ ಅತ್ತು ಐ ಲೈಕ್ ಕೊರಿಯ ಪರಿತ ಬತ್ತಲು ಥ್ಯಾಂಕ್ ಯು. ಕಾಜಿ ಎತ್ತತ್ತು ಬುಕ್ಕದಾದ ಇಜ್ಜಿಜ್ಜಿ ನಾಲ್ಕಂತಿಜಿ ಅವು ಬೇತಕಲ್ಲ ಅಚ್ಚುನಕಲ್ಲ ದಾದನ ಬರ್ಕೊಂಡು ಬಂಡೇರು ಏಂಕಲಿಲ್ಲ ಅದು ಆಲಿಜ್ಜಲ್ ಬೇಲೆ ಬೋತಲು ಅಂಜದೆ ತೊಂಡ್ರೆ ಅಂದು ಬಂಡೇರು ಆತಿ ಹೇತ್ ಬ್ಯಾಂಗಲ್ಸಿಗೆ ಓ 178 178. ಹಾಯ್ ಶೋಭಾ, ಹಾಯ್ ಶೋಭಾ ದಯ ಸಪುರ ಎಂತುಲಯ ಶೋಭಾ ಹಾಯ್. ಎನ್ನ ಮದಿಮೆದ ಬೈಕಿದ ಕಾಜಿಯೇ ಉಂಡು ನಿಕ್ಕ ದಾಯಿಗೆ ಕಾಜಿ ನಾನ ದಾಯಿಗೆ ಬೋಡು ಕಾಜಿ ಎಂಕ್ಲೆ ಗಂಡ ಮದಿಮೆ ಉಂಡು ಏನ್ ನಾಂಕರದಲ್ಲ ತೂಟೆಕ್ಸ್ ಬಾರ್ದೆತ್ತ ಅವನ್ ಕೆರೆ ಪುನು ಮರಲು ಬಿಸತಿ ರೆಟ್ಟು ಕತ್ತೆರೆಡ್ದ ಕಡೆ ಕರೆ ಕರೆ ಕಮ್ಮಿ ಪಾಡು ಯಾನ ಕಾಜಿ ಪಾಡುಜಿ ಮದ್ಮೆಗದಲ್ಲ ಫಂಕ್ಷನ್ ಇತ್ತಲ್ಲ ಮಾತ್ರ ಜನ ಪಾಡುಜಿ. ಆನ್ಲೈನ್ ಎಡ್ಡೆ ಬರ್ಪುಂಡು ದಾದ ಪರ್ಚೇಸ್ ಮಲ್ಪುಲೆ ಆನ್ಲೈನ್ ಪರ್ಚೇಸ್ ಮಂತದ ಡ್ರೆಸ್ ಎಡ್ಡೆ ಬರ್ಪುಂಡು, ಚೂಡಿದಾರ್ ಎಡ್ಡೆ ಬರ್ಪುಂಡು, ಟಾಪ್ ಎಡ್ಡೆ ಬರ್ಪುಂಡು, ಕಿಬಿತ ಎಡ್ಡೆ ಬರ್ಪುಂಡು, ಕಂಟಿ ಎಡ್ಡೆ ಬರ್ಪುಂಡು, ಅವು ಮಾತ ಎಡ್ಡೆ ಬರ್ಪುಂಡು ತೊಂದರೆ ಹೆಚ್ಚಿ ಅಟ್ಟು ಬರೋದ ಕನವಲಿ ಧೈರ್ಯ ಬದುಕಿ ಇದು ಕನಲಿ ಯಾವಲ ಪೊಡಿಗಿಚ್ಚಿ ಯಾನು ಗ್ಲಾಸ್ ಆರ್ಡರ್ ಬುಕ್ ಮಾಡ್ತೆ 2 ದಿನ ಒಂದ ಮಲ್ಪು ನನ್ನ 10 ದಿನ ಅತ್ತ ಮದಿಮೆಗೂ ಅಂದ್ಯಾ
ಅದ ಕಂಪ್ಯೂಟರ್ ನಂದು 10 ದಿನ ಉಂಡಿ ವನಿತಾ ಡ್ರೆಸ್ ಆತಿಜಿ ಚಪ್ಪಲ ಆತಿಜಿ ಸೀರೆ ಆತಂಡು ಸೀರೆ ಕಾಜಿ ಆತಂಡು ಕಂಟಿ ಪೂರ ಆತಂಡು ನಾನು ಅವಡೆತ್ತಿನ ಮದ್ರೆಂಗಿಗೆ ಕಾಜಿ ಮದ್ರೆಂಗಿಗೆ ಕಿಬಿತ ಮದ್ರೆಂಗಿ ಡ್ರೆಸ್ ಸಂತ ಆತಿಜಿ ಪೂರ ಬಾಕಿ ಉಂಡು ಪೆಂಡಿಂಗ್ ಉಂಡು ದೇವಾ ಮದಿ ಮೇಲೆ ಮಂಡೆ ಬಿಚ್ಚಿ ಹೆಂಗ್ ಅಂಚ ಆತಂಡು ಬೊಕ್ಕ ವಿಶೇಷಕ್ಕ ವಿಶೇಷಪುರ ಪ್ರಮದರ ಜೀರ್ಪ ನೋಡಿಯೇ ಬಿನ್ನಿರುಳ್ಳೇರ ಇಜ್ಜಿ ಅನ್ನೆ ಬತ್ತಿತ್ತೀರಾರ್ ಮದಿಮೆ ಕವಿತಾಗತ್ತ ಮದಿಮೆ ಕವಿತಾಗ ಅಲ್ಲ ಶೋಕ ಒಡಮೂಲಿ ಎಂಗುಲ್ಲ ರೇಸರ್ಚಾ ಮಾಮಿ ನೀವು ಮೀಶೋನ ಪ್ರಮೋಷನ್ ಮಾಡ್ತಾ ಇದ್ದೀರಾ? ಇಲ್ಲಪ್ಪ, ಎಂತ ಪ್ರಮೋಷನ್ ಮಾಡೋದಿಲ್ಲ ನಾನು. ಯಾಕೆ ಪ್ರಮೋಷನ್ ಮಾಡಿ ಅವರಿಗೆ ಇದು ಮಾಡಬೇಕು? ನನಗೆ ಎಂತ ಕೊಡ್ತಾರೆ? ಎಂತ ಕೊಡೋದಿಲ್ಲ ಅಲ್ಲ. ನನಗೆ ನಾನು ಎಂತ ತಗೊಳ್ತೇನೆ ಅದನ್ನು ನಾನು ತೋರಿಸ್ತೇನೆ, ವಿಡಿಯೋದಲ್ಲಿ ತೋರಿಸ್ತೇನೆ. ಅದು ಬಿಟ್ಟು ನಾನು ಪ್ರಮೋಷನ್ ಅಂತ ಇಲ್ಲ. ನನಗೆ ಎಷ್ಟು ಒಳ್ಳೆಯದಾಗಿದೆ ಅದನ್ನು ಒಂದು 10 ಜನರಿಗೆ ಹೇಳಿದರೆ ಅವರು ಕೂಡ ತೆಗಿತಾರೆ ಇಲ್ವಾ ಅದು ಅವರಿಗೆ ಬಿಟ್ಟದ್ದು. ಆದರೆ ಮೀಶೋದಲ್ಲಿ ಕಡಿಮೆ ಬೆಲೆ ಅಂದರೆ ಮೀಶೋದಲ್ಲಿ ಮಾತ್ರ ಕಡಿಮೆ. ಎಲ್ಲದಕ್ಕೂ ಡ್ರೆಸ್ ಆಗಲಿ, ಚೂಡಿದಾರ್ ಆಗಲಿ, ಟಾಪ್ ಆಗಲಿ ನಾನು ಅದರಲ್ಲೇ ತರಿಸೋದು. ನೈಟೀಸ್ ಅಂತ ನಾನು ಅದರಲ್ಲೇ ತರಿಸ್ತೇನೆ. ನೀವು ನೋಡಿರ್ಬೋದು ಕೆಲವು ಐಟಮ್ಸ್ ಇಲ್ಲಿ ಉಂಟಲ್ಲ, ಕೆಲವು ಈಗೆಲ್ಲ ಎಲ್ಲ ನಮ್ಮದು ತುಂಬ ಆರ್ಡ್ರ್ ನಾನು ಅದರಲ್ಲಿ ಎಲ್ಲ ಡ್ರೆಸ್ಸು ರ್ಯಾಕ್ ಬೊಚ್ಚಿ ಅಂದ್ಯ ಯಾನ್ ಕಂತ ಆತಂದು ಬಕ ಯಾನ್ ಮಗ ಕೊರಿಯ ಒಪ್ಪಡ ದಾದರ ಒಂಜಿ ಮೆಸೇಜ್ ಬರ್ತೀನಿ ಈಗ ದಾದ ಬರ್ತದ ಜಿಯೋ ನೆಟ್ ಟೈಮ್ ಪಾಸ್ವರ್ಡ್ OTP ಫೋಕಸ್. ಥ್ಯಾಂಕ್ ಯು ಟೀಮ್ ಜಿಯೋ. ಮರಳು ಬತ್ತು ಜಿಯೋದಾಗಲಿ. ಊಟ ಆಯ್ತಾಕ? ಇಲ್ಲ, ಇನ್ನಾಗಬೇಕು. ನಾನು ಊಟ ಮಾಡಿಲ್ಲ, ನೋಡೋಣ. ಆದರೆ ಊಟ ಮಾಡ್ತೇನೆ, ಇಷ್ಟ ಆದರೆ ಊಟ ಮಾಡಿ, ಇಲ್ಲದ್ರಿಲ್ಲ. ನಾನು ಊಟ ಬಿಟ್ಟದ, ನಾನೀಗ ಊಟ ಬಿಟ್ಟದಲ್ಲ, ನಿಂಗೆ ಗೊತ್ತಿಲ್ವಾ? ನಾನೀಗ ಊಟ ಮಾಡೋದಿಲ್ಲ. ಮದುವೆಗೆ ಸ್ವಲ್ಪ ಚಂದ ಕಾಣಬೇಕಲ್ಲ, ಸ್ವಲ್ಪ ಸಪೂರಾಗಿ ಸ್ಲಿಮ್ ಆಗಿ. ಮದುವೆಯಲ್ಲಿ ಎಲ್ಲರೂ ನನ್ನನ್ನೇ ನೋಡಬೇಕು, ಅದಕ್ಕೆ ಸ್ವಲ್ಪ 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 ಸಪೂರಾಗುವ ಅಂತ ತೋರ ಇದ್ದೇನೆ. ಅಷ್ಟು ತೋರ ಇಲ್ಲ ನಾನು. ತೂರ್ಚ ಐಸ ಮದಿಮಲ್ನ ಚಿಕ್ಕಮ್ಮ ಒಂಜಿ ತೂದು ಮದಿಮಲ ಚಿಕ್ಕಮ್ಮ. ಇದೆಂತದ ಬರುದು ನನಗೆ? OTP ಅಂತೆ. OTP ಬರ್ತುಂಟು. ಯೂಸು ST ಸ್ಮೈಲಸ್ ಯೂಸ್ ಕೋಡ್ ಒಂದು ಬರೋದುಂಡು. ನಾನು OTP ಕೊರ್ಪುಜಿ ಮಾರ ಸಾವು ಇಂಚಿನ ಮಾರ ಗಡಿ ಗಡಿ ಬರೋದುಂಡು. ಇಂಚಿನೆಕ್ ಉದೇವಾ ಹೇಗ್ ಏತು OTP ಬರೋದುಂಡು ಹೆಂಗ್ STಗೆ ಹೋಗಿ ಒಂದಿಗೆ ಪುರ? ಯಾಕೆ ಹಾಗೆನಾ? ಅದು ಹಾಗೇನೆವಾ? ಇದನ್ನ ವಾಟ್ಸಪ್ ನಂಬರು ತಿಕ್ಕೊಂಡು ಏರೇಗ ಪಂಡ ಅರ್ಥ ಹೆಜ್ಜೆ ಹಿಂಗೆ ಮಸ್ತ್ ಶೋಕ ಅವಡು ಬಕ ಶೋಕ ಅವಡು ಶೋಭಗರಂಜಿ ಏನಂದಾಯ್ತು ಓಡಿಗೆ ಭಾರಿ ಜೋರ್ಲಲ್ಲ ಏನಂತ ಎರವಲ್ಲಿಂದ ಇದೇ ಓಲ್ ದಿಕ್ಕಿನಿ ಇರಿಗೆ ವಾಟ್ಸಪ್ ನಂಬರ್ ಎಂಚ ದಿಕ್ಕಿನಿ ಪ್ರಮೋದ್ ರಾಜೀರ್ನ ಅನಿತಕ್ಕ ತೂಲ ಏತ್ ಬರ್ಪಿನಿಯಾ CP ಪಾವ್ಲ ಎಸ್ ಅಂದ್ ಬರೋದುಂಡು. OTP ಬರೋದು ನೆಂಕ್ ಮಸ್ತ್ OTP ಬರೋದುಂಡು. ದಾದಿಕವು ಏನ OTP ಅವು? ಯಕ್ಷಿತ್ ಕುಲಾರ್ ಹಾಯ್. ಯಕ್ಷಿತ್ ಕುಲಾರ್ ಮಸ್ತ್ ಜನಕ್ಕೂ ಇಂಕ್ OTP ಮಸಾಲ ಕೂಡ ಬರೋದುಂಡ್ಯಾ. JX ಅಲ್ಲೆನ್ಸ್ ಯುವರ್ OTP ಫಾರ್ ಲಾಗಿನ್ಗೆ ಮರ್ಲು ಬತ್ತೆ ಕೊರ್ರೆನ್. ಮೀಶೋ
ಅಲ್ಲ ಇಂಚಿನೊಂದು ಒನ್ ಟೈಮ್ ಪಾಸ್ವರ್ಡ್ಗೆ ಜಿಯೋ ನೆಟ್ಗೆ ಮೀಶೋ ಕ್ವಾಲಿಟಿ ಎಡ್ಡೆ ಬರ್ಪುಂಡಿ ಅಂದು ಡ್ರೆಸ್ದ ಎಡ್ಡೆಂಡು ಈ ನಂಬರ್ ತಿಕ್ಕೊಂಡು ಬಂಡಾರ ಅದ ವಾಟ್ಸಪ್ದ ಏರ್ನ ತಿಕ್ಕಿನಿ ದೇವ್ ದಾದನ ಗೊತ್ತಿಜಿ ಶೋಭಾವ್ ದಾದ ಎಂಚ ಬರ್ಪಿನಿ ಇಂಕು ದೇವರಂದ ಓದ್ ಪನ್ಪಕೇನು ಜೆ ಕೆ ಜಿಯೋ ನೆಟ್ ಡಿಯರ್ ಪ್ರೋಕಸ್ ಥ್ಯಾಂಕ್ ಯು ಟೀಮ್ ಜಿಯೋಗೆ ಮರಲು ಬತ್ತು ಕೊರ್ರೆ ಎನ್ ಜಿಯೋ ಅಲ್ಲ ಕೂಡ ಬತ್ತನಿಯಾ ಏತ್ತು ಬರ್ಪುನಿಯಾ HDFC ಓ ಕುಡದ ಫ್ರಾಡ್ ಸ್ಕೈಸ್ ಕೋಡ್ ಪ್ಲೀಸ್ ಡು ನಾಟ್ ಶೇರ್ ವಿತ್ ಅದರ್ಸ್ ಟೈಮ್ಸ್ HVM ಅಕಲ ಕಾಲ್ ಬರೋದುಂಡು ದಾದೊಂದು ದಾದ ಏತ್ ಬರೋದುಂಡ್ಯಾ ದಾದಂದು ಅಲ್ಲ JDDSTRKT ಶೋಭಾ ಕಜಿಪ್ ದಾದ ಟು ಬೆಡ್ ಕಾಲ್ ಬರೋದುಂಡ್ಯಾ ಇಂಕ್ ಊಟ ಬಿಟ್ಟು ಪಾರ್ದಾರ ದಾದೇನು ಕಾಜ್ದಾನ ಇಜ್ಜಿ ಮನೋಲಿ ಕೋಡೆ ಎಂಗ್ಲೆಗು ತೋಜುಜ್ಜಿ ಎಂಕ್ ತೋಜ್ರಿ ಅಂಬಕ್ಕ ಸ್ಕ್ರೀನ್ ಶಾಟ್ ಏತು ಯಾ 10-25 ಬತ್ತನ ಅದಾದನ OTP ಮಸ್ತ್ OTP ಬರೋದುಂಡು ಎಂಕ್ ಅದಾದಿಪ್ಪು ಆ ಬ್ಯಾಂಗ್ಳೂರ್ದ ಅದನ್ನು ಕಾಲ್ ಬರ್ತೇನೆ ಕರ್ನಾಟಕಕ್ಕೆ ಅಲ್ಲಯ್ಯ OTP ಲಾಗಿನ್ ಮಂತ್ ಪನೊಂದುಲ್ಲೆರ್ ಮಾರದ ಆದಾಯ ವ್ಯವಸ್ಥೆಂದು ಕೆರ್ರ ಬಲ್ಲಿ ಏವಿನ ದಾದಿ OTP ಗೊತ್ತಿಜ್ಜಿ 10-25 ಸರ್ತಿ ಬತ್ತನೆ ಇಂಕ್ OTP ಬರೋಡು ಏನು ಪನ್ಪುನಜ್ಜಿ ಏನಂದು ಗೊತ್ತಿಜ್ಜಿ ದಾದಂದು ಗೊತ್ತಿಜ್ಜಿ ಕಂಪಿನರ್ದು ಬರೋದುಂಡು ಲಾಗಿನ್ ಹೌದಾ ಅದಂಚ ಗೊತ್ತಿಜ್ಜಿ ವನಿತಾ ಮಸ್ತ್ ಸರಿ ಬರ್ತೇನೆ ಬೇರಿ ಬರೋದುಂಡು ತುಂಡು ಗೊತ್ತುಂಡ ಕರ್ಮನ ಆಯ್ತಾ ಅಲ್ಲ ತೂಲೆಯ ದಾದು ಗೊತ್ತುಂಡಾ VK ಪಂದ್ ಬರೋದುಂಡು APSRTS ಅವು ಬತ್ತುಂಡು DSTRTKT ಏನೇ ಅಂದು ಶೇ ಮರ್ಲ ಹಾಕ್ಲಿಕ್ಕೆ ಹೆಂಗೆ OTP ಕಡಪರ್ರಿಗೆ ಗೊತ್ತಿಜ್ಜಿದ ಬರೋದುಂಡು ಹೌದಾದಂಚ ಅಯ್ಯೋ ಎನ್ನ ವಾಟ್ಸಪ್ ನಂಬರ್ ತಿಕ್ಕುವಾಕೆ ನೀ ಇಜ್ಜಿ ಸಾರಿ ಏನ ಇತ್ತಿನಕ್ಲಿಗೆ ಏನೇರೆಗ್ಲ ಕೊರ್ತಿಜ್ಜಿ ವಾಟ್ಸಪ್ ನಂಬರ್ ಏರೆಗ್ಲ ಏನು ಮೊಬೈಲ್ ನೆಟ್ಟು ಮೀನು ವಾಟ್ಸಪ್ ಕೊರಿಯಡ ಆಗತ್ತಿ ಇರು ಹೋಗ್ತಾರೆ ಪ್ರಮೋದರಾಜ್ ಉಡುಪಿದಾರ ಇರು ಅಲ್ಲ ನ್ಯೂ ಡೆಲ್ಲಿ ಅಲ್ತ್ರದ್ದು ಕಾಲ್ ಬರೋದುಂಡು ಡೆಲ್ಲಿದಾಗೆ ಮಾರ್ರೆ 911169345091 ಡೆಲ್ಲಿದು ಕಾಲ್ OTP ಪತ್ತನ ಡೆಲ್ಲಿದು ಕಾಲ್ ಬರೋದುಂಡು ಎಂಕೆ ನ್ಯೂ ಡೆಲ್ಲಿಂದ ಬರೋದುಂಡು ಅದವು ಒಂಚ ಅಲ್ಲ ಕೂಡ OTP ಮಾರ್ರೆ ಶೇ ಲಾಗಿನ್ ಇಂಟು JD ಸ್ಮೈಲ್ಸ್ ಯೂಸ್ ಕೋಡ್ ಬರೆಯೋದುಂಡು ಪಾರ್ಸೆಲ್ಗೆ ಎಂಚಿ ಪಾರ್ಸೆಲ್ ಏರಿಯ ನಮ್ಮಿ ಪಾರ್ಸೆಲ್ ಕಡಪುರಿಯನ ಕರ್ಮದ ಪಾರ್ಸೆಲ್ ಇಂಕ್ ತೂಲೆಗೆ ಮೆಸೇಜ್ ಈಸ್ ಪ್ರೊಸೆಸಿಂಗ್ ಆನ್ ಇನ್ಕಮಿಂಗ್ ಮೆಸೇಜ್ ಯವ್ವೋ ಅವಸ್ಥೆನೆ ಮಾರ್ರೆ ಯುವರ್ ಪಾರ್ಸೆಲ್ ಕನ್ಫರ್ಮೇಷನ್ ಪಿನ್
provided to the delivery partner to receive your package already 30 minutes ಗೆ എന്താ അത് ഓർഡർ വന്ന് മാറില്ല എനിക്ക് ಬಂದಿச்சு ಮಾರ್ರೆ ಪ್ಲೀಸ್ ಎಂಟರ್ ಒ ಟಿ ಪಿ ದ ಪ್ರೈವೇಟ್ ಫೀಲ್ಡ್ ಅಲ್ಲಿ ನಿನಗೆ ಪ್ಲೀಸ್ ಎಂಟರ್ ಒ ಟಿ ಪಿ ಪ್ರೈವೇಟ್ ಏನು ದಾದ ಬಂದುಂಡು ಪ್ಲೀಸ್ ದ ಒ ಟಿ ಪಿ ಏನ ಬೈದ್ರು ಬರ್ಪುನ ಮಾರ ಸಾವುದ ಇವತ್ತು ಕಾಲ್ ಬರೋದುಂಡು ಶೋಭಾ ಹಿಂಗೆ ಕಾಲ್ ಬರೋದುಂಡು ಎನ್ನ ಪಾರ್ಸೆಲ್ ಉಂಡು ಅಂತ ಈಗದ ಕಟ್ಟನ ಪಾರ್ಸೆಲ್ ಬಂದಿದ್ದೀನಿ ಹಿಂಗದ ಮರ್ಲು ಬರ್ತದ ಪಾರ್ಸೆಲ್ ಬಂತಾರೆ ಎಂಕ್ಲೆಗೆ ತೋಜಿ ಯಬ್ಬಾ ಎಂಕ್ ದಾದ ಎಂದು ಬರೋದುಂಡಿಯ ಡಿಯರ್ ಕಸ್ಟಮರ್ ಆಜ್ ಲೈಕ್ ಡನ್ ತೂಲಿಗೆ ಯುವರ್ ಒನ್ ಟೈಮ್ ಪಾಸ್ವರ್ಡ್ ಕೊರ್ಪುಜಿ ಅಲ್ಲ ಡಿಯರ್ ಕಸ್ಟಮರ್ ಯುವರ್ ಇಸ್ ಮೊಬೈಲ್ ವೆರಿಫಿಕೇಶನ್ ಹ್ಯಾಕ್ ಮಂತಂದುಲ್ಲೇರ ಸಾವು ಥ್ಯಾಂಕ್ ಯು ಜೆ ಕೆ ದಾದೆ ಒ ಟಿ ಪಿ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಸ್ಕ್ಯಾಮ್ ಕಾಲ್ ಅಂದ್ ಸ್ಕ್ಯಾಮ್ ಎಂಕ್ಲೆಗ್ ದಾన్ని ತೋಜುಜಿ ನಿಕ್ಲೆ ತೋಜುಜಿ ಎನ್ನ ನೆಟ್ ಬರ್ಪಿನಿ ಮೆಸೇಜ್ ಇನ್ಬಾಕ್ಸ್ ದಾನೇಕ ಬೆಚ್ಚಡುಲ್ಲರು ಕಾರ್ಮ ನೆಟ್ ಮೆಸೇಜ್ ಬರೋದುಂಡಿ ಕಾಲ್ ಬರೋದುಂಡು ಮೂಜಿ ನಂಬರ್ ಕಾಲ್ ಬರ್ತುಂಡು ಫಸ್ಟ್ ಪ್ಲಸ್ ಪಾರ್ದು 9311 ಪಾರ್ಸೆಲ್ ಬರ್ಪುಂಡು ಪಾರ್ಸೆಲ್ ಏನ ಅಮ್ಮನೆ ಅನ್ಕಾಡು ಕನಪದೆನ ಪಾರ್ಸೆಲ್ ಸಹ ಬೋಲ್ತ ಡೆಲ್ಲಿ ಇರ್ದ ಪಾರ್ಸೆಲ್ಗೆ ಅನ್ನ ಅವು ಸ್ಕ್ಯಾಮ್ ನಂಬರ್ ಬರ ಪನ್ನಡು ಎನ್ನೆತ್ತಿನ ಪೂರ ಲೂಟ್ವೇರು ದುಂಬೆ ದಾಲೇಜ್ ಅಕೌಂಟ್ ಸಾದ ಕಾಲ್ ತೆಪ್ಪರೆ ಬರ ಕಾಲ್ ತೆತ್ತನೆ ಯಾವಾಗಲೇ ಒ ಟಿ ಪಿ ಓಪನ್ ಬತ್ತ ಕೊರ್ಪುನ ಕುಸಿದ ಲೊಕೇಶನ್ ತೋದು ಕೊರ್ದು ಬರ್ಡು ದಾದ ಬರ್ಪುಂತುಕ ಪಾರ್ಸೆಲ್ ಇತ್ತೆ ಉಂಟು ಸದ್ಯಗಿಜ್ಜಿ ಮೂಜಿ ನಂಬರ್ ವಾಮಂಜೂರುಗು ಪೋಪುಡಕ ವಾಡಜ್ಜಿ ಪೋಲಿರು ವಾಮಂಜೂರು ದಾರಾ ಇರುವ ಮಂಜುರ್ದಾರ ఆయన ಒಂಜಿ ಮೆಸೇಜ್ ಓದುನೆ ಇಜ್ಜಿ ದೆತ್ತ ಬಾದಿರೇನ ನೀವು ಡೆಲ್ಲು ಸಂಥಿಂಗ್ ಕಾಲ್ ಬರ್ತೇನೆ ಹ್ಯಾಪಿ ಲೈವ್ ಅಕ್ಕ ಥ್ಯಾಂಕ್ ಯು ಮನಿ ಪಂದೆಗುಳ್ಳಿ ಅಂದು ಎಂಚಿನ ಇತ್ತ ಮುಪ್ಪಾಂಡು ಬರ್ತಿ ಮುಪ್ಪ ಮೆಸೇಜ್ ಗಡ್ಡಿ ಮೆಸೇಜ್ ಬರೋದುಂಡು ಒ ಟಿ ಪಿಗೆ ಏನೊಂದುಲ್ಲೇರು ವೆರಿಫಿಕೇಶನ್ ಮೊಬೈಲ್ ವೆರಿಫಿಕೇಶನ್ಗೆ ಅವುಗೆ ಒಂದು ಎಂಚಿನೇ ಕಾತು ಕೂಡ ಮೂಜಿ ನಂಬರ್ 4 ನಂಬರ್ ಕಾಲ್ ಬರ್ತಾನೆ ಇತ್ತೆ ಕುಲ್ದಿನಟಿಗೆ ದೆತ್ತಿನೇ ಇಜ್ಜಿ ಬೇತೆ ನಂಬರ್ ಬರೋದುಂಟು ಬ್ಯಾಂಗ್ಳೂರು ಕರ್ನಾಟಕ ಬರ್ತೇನೆ ಕೂಡ ನ್ಯೂ ಡೆಲ್ಲಿ ಬರ್ತೇನೆ ಬಕೊಂಜಿ ಬೇತೆ ನಂಬರ್ ಬರ್ತೇನೆ ಕೂಡ ನಂಬರ್ ಬರ್ತೇನೆ ಬರೋಂದುಂಟು ಕರ್ಮನಕಲ್ನ ಅದು ಹೆಂಗದ ಇತ್ತೇನೆ ಫಸ್ಟ್ ಟೈಮು ಈ ನಮ್ಮನೆ ಹೆಂಗೆ ಮೆಸೇಜ್ ಬರ್ಪುನಿ ಹೌದಾ ಬರ್ತದಿಲ್ಲ ಅಲ್ಲ ಶಿಶಿ ತುಲಾ ಈಸ್ ಯುವರ್ ಒನ್ ಟೈಮ್ ಪಾಸ್ವರ್ಡ್ಗೆ ಲಾಗಿನ್ ಸಿಂಗನ್ ಆಟ್ ದಾದನಯ ದಿಸ್ ಒ ಟಿ ಪಿ ವಿಲ್ ಓನ್ಲಿ ಬಿ ವ್ಯಾಲಿಡ್ ಫಾರ್ 10 minutes ಪೊಲ್ಲ ಇಂಚಿಗೆ ಪೊಲ್ಲ ಬಕ್ಕೊಂಜಿ ಪಾಸ್ವರ್ಡ್ ಅವೇ PWALLA ಹೆಂಗೆ ಅಗತ್ಯನೇ ಇಜ್ಜಾಯನ ಅಲ್ಲ ಡಿವ್ ಮುನಿ ಫೈನಾನ್ಸ್ಗೆ ಭಾರತ್ ಲಾನ ಯುವರ್ ಮೊಬೈಲ್ ವೆರಿಫಿಕೇಶನ್ ಕೋಡ್ ಪ್ಲೀಸ್ ಡೋಂಟ್ ಶೇರ್ ಇಟ್ ವಿತ್ ಅನಿಯನ್ ಭಾರತ್ ಲಾನ್ ಫೈನಾನ್ಸ್ ಜೊತೆಗೆ ಯಾನು ಲಾನ್ಗೆ ಅಪ್ಲಿಕೇಶನ್ ಪಾರ್ದಿನಿ ಇಚ್ಚಿ ಮಾರ್ರೆ ಕುಡಲ ಬರೊಂದೆಂಡು ಒಳ್ಳೆಜಿ ಸೂಪರ್ ಥ್ಯಾಂಕ್ ಯು ಆಯವರಿ ನಟುನಲ್ಲಿ ಬರೊಂದು ಲೇಟ್ ಸಾ ಆರೆಂಜ್ ದೇ ಡೆಪ್ಪುಲಿ ಅಯ್ಯನು ಐದು ಮಪ್ಲಿ ಎಪ್ಪಡಿ ಐಟಿ ತೂಯಿಜಿನಾಂಡು ಆತ ಶೋಭಾ ಅಯ್ಯನ್ ತೂಯಿಜಿನಾನ್ ಯಾನ್ಗೇನು ಪನಿಚ್ಚಾಯನ್
पण आहे कोणतं इथं ना तर वाचावर कम्प्लीट आहो आहे तू नात दादा शोभा अंचला मुप्प OTP देतो ದೀತ ಕಾಯ್ದೆ ಜುಂಡತೆ ನಾಲಿತ್ತೀನಿ ರಡ್ಡು ಕಾಯ್ತದೆ ಯಾಕಂದ್ರೆ ಮಧ್ಯಾಹ್ನ ದೀತಜಿ ನಾನು ಅಂಚಿದ್ದೀನಿ ರಡ್ಡು ಮಾತ್ರ ಕಾಯ್ತದ್ದೀನಿ ಅಂಚಿನ ದಾದಿ ಮೆಸೇಜ್ ಅವು ಫೇಕಿ ನಾನು ಸ್ಕ್ಯಾಮ್ ಡನ್ స్కామ్ ఎందు మరి సావు బుజ్జి అంట బుజ్జి ఎక్కడ అతను బుజ్జి మగలెగ్గు కొర్రైతే నుంచ ఎక్కడ ఉంది ಅದು ಸ್ಕ್ಯಾಮ್ ಅಂಡ ಆ ನಮ್ನೆ ಬರ್ಪುಂಡ ಮಾರ ಮೂಜಿ 4 ಕಾಲ್ ಬರ್ತದೆ ಇತ್ತಿಗೆ ಸೇರ್ತು ಈ ನಮ್ನೆ ಬೈಜೆ ಕೀನಿ ಬರ್ತೀನಿ ಕಾಸು ಬರ್ಪುಂಡ ಯಕ್ಷಿತ್ ಒಂಜಿ ಮೆಸೇಜ್ ಮಂತಿ ಪೋಯಿ ಅಂದ್ ಬತ್ತದ ಪೋಯಿನೆ ಹಾಯ್ ಬಂಡದು ನಟ್ಟನೆ ಪರ್ದಿಸಿ ಬತ್ತೇನೆ ಕಲ್ವಿ ಚೀತ ಒಯ್ತಾ ಬುಡ್ಜಿ ತೆತ್ತಿದ ಆನೆದ ತೆತ್ತಿದ ಕೋರಿದ ತೆತ್ತಿಗೆ ರೇಟ್ ಜಾಸ್ತಿ 800 ರೂಪಾಯಿ ಆನೆದ ತೆತ್ತಿಗೆ ರೇಟ್ ಕಮ್ಮಿ 4 ರೂಪಾಯಿ ಬುರ್ಜಿ ಮಟನ್ದಾಗೆ ಆನೆದ ತೆತ್ತಿ ಅತ್ತ ಅತ್ತ ದೀಪನತ್ತ ದಾದಿ ಮೆಸೇಜ್ വരുന്നുണ്ടാ ಸಾಲದ EMI ಬೌನ್ಸ್ ಆಗಿದ್ದು 15 ತರವಾಗಿ ಪಾವತಿಸಲಾಗದೆ ನಿಮ್ಮ ಸಾಲ ಒಪ್ಪಂದ ನಿಯಮಗಳು ಮತ್ತು ಷರತ್ತುಗಳ ಪ್ರಕಾರ ಬೌನ್ಸ್ ಮತ್ತು ಇತರ ಶುಲ್ಕವನ್ನು ವಿಧಿಸಲಾಗುವುದು ಎಂಥದಿದು ಕಾಸ ಬಾವು ಡ್ಯೂ ಆತಿನ ఇది ಗೊತ್ತಿಜ್ಜ ಯಕ್ಷಿತ್ ಆನೆದ ತೀಪನು ಅಜ್ಜಿಡ ಕೇಲ್ನೆ ಪನ್ ಪೇರು ಅಜ್ಜಿಡ ಕೇನ್ ಅಜ್ಜಿ ಅಜ್ಜಿ ಗೋವಿಂದ ಅಜ್ಜಿ ಪರಾರಿ ಯಾನು ಬನ್ನಗನೇ ಪಂಡರ್ ಪರ್ದೇಸಿ ಇವತ್ತೇ ಬಂದು ಟೈಮಿಂಗ್ಸ್ ಕರೆಕ್ಟಾ ನಿಕ್ಕಿದೀನ ಅವ ಅಲ್ಲ ದೆತ್ತ ಬದಲೆ ಉರುಳೆತ ಆಲೆ ಶೋಭಾ ಇಡ್ ಬಂತಲ್ಲ ಏನು ಇತ್ತದು ಆಯ್ತ ಶೋಭಾ ಒಂಜಿ ಇಂಕೊಂಜಿ ವಾಚ್ ಅವ್ರು ಕಂಪ್ಲೀಟ್ ಆಗ್ತದ ಸೈತಿ ಹೂಯಿನಾಯ್ ಅಂದ ಮಾಡಿ ಸಾವು ದೆತ್ತ ಬದಿನ ಬರ್ಪಿನಿ ಕರ್ಮನಾಯನ ನಿಕ್ಕೆ ಬನ್ನ ಕಾಂಡು ಹೆಂಗೆ ಸ್ಕ್ಯಾಮ್ ಮೆಸೇಜ್ ಬರ್ತೀನಿ ಟೈಮ್ ಮಾಡ್ಕೊರಿಯನ ಹೋಗಿ ಪಾಡೆ ఆయన ఇంక మెసేజ్ తూయరా అప్పచి ఇంక పన్ను శోభ ఆయన తెత్తి తిప్పిన కిన్ని తిప్పిన न्यू टीपिंग सिड हाय हाइड मार दीजिए बुका टाइम आउट ओके ओके पनिया बे यक्षित शोभा वनिता आने तेत्ती दीपिना किने दीपिना आने तेत्ती दीपिन जेके आने तेत्ती दीपिना ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನ ಎಂಕ ಪನ್ಲೆ ಕಿನ್ನಿ ಹತ್ತು ತೆತ್ತಿ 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 ಏನು ತೆತ್ತಿ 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 ದೀಪಿನ ತೆತ್ತಿ ಏಡ್ರಕ್ಕೇನು ಸೋಬ ಆನೆ ತೆತ್ತಿ ದೀಪಿನ ಆತು ಮಲ್ಲ ಆನೆ ಕಿನ್ನಿ ದಿನ ಏತು ಮಲ್ಲ ಆನೆ ಪುಯ ಕೊಂಬು ಮತ್ತೆಜ್ಜ ಬೀಲಪುರೈಕ್ ಕಿನ್ನಿ ತೆತ್ತಿ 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 ದೀಪಿ ಹೆಂಗೆ ಗೊತ್ತು ನೀ ತೂತೆ ತೆತ್ತಿ ದೀಪಿನ ಎಂಚಿನ ಮಾರ ಪಕ್ಕ ಪುಗ್ಗೆ ಬೋರ್ಡ್ಗೆಲ್ಲ ಕೇಳಿ
ಪಗ್ಗುಗು ಪುಗೆ ಬೋಡ್ಗೆನೆ ಫೇಕ್ ಅಂಚ ಮಾತ ರಿಸಿ ಮಲ್ಪೊಡ್ಚಿ ಹಂಗೊತ್ತು ನೈಕಿದಿ ಸೈಯರೈಟಿ ತೆತ್ತಿ ಪೆರಾಡ ದೀಪಿನಿ ಅತ್ತು ಆನೆ ಆನೆ ದೇ ಪ್ರಮದ್ರಾಜ್ ತೆತ್ತಿ ದೀಪಿನತೆ ಆನೆ ಸತ್ಯ ಬನ್ನೆ ಇಂಕ ಅವ್ವಾಡು ಇಂಕ ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನ ತಿಳಿಪಿಗೆ ಅಲ್ಪ ಯಾನ್ ಬನ್ನಿ ದಾದಂದು ತೆತ್ತಿ ದೀಪಿನತ ತೆತ್ತಿ ಹತ್ತು ಕಿನ್ನಿ ಕಿನ್ನಿನ ಮಂಡೆ ಹಾ ತೆತ್ತಿ ಹತ್ತು ಕೆತ್ತಿ ತೆತ್ತಿ ತೆತ್ತಿ ಅಲ್ಲ ತುಲ ರಡ್ಡ ಅನ್ನೆಲ್ಲ ತೆತ್ತಿಲ್ಲ ಬರ್ತೀರ ಅವಳು ತೆತ್ತಿ ದೀಪಿನಿ ಅವಳು ಆನೆ ತೆತ್ತಿ ದೀಪುನಿಯಾ ಕಿನ್ನಿ ದೀಪಚಿ ಮಾರ ಏರ್ ಪಣ್ಣಿಕ್ಲಿಗೆ ಆನೆ ಕಿನ್ನಿ ದೀಪುನೊಂದು ಆನೆ ಪುನಿ ಈತು ಮಲ್ಲ ಆನೆ ಅಂದ ಅವು ಕಿನ್ನಿಲ ಏತು ಮಲ್ಲಪ್ಪು ಆಯ್ಕೆ ತೆತ್ತಿ ದೀಪಿನಿ ತೆತ್ತಿ ದೀದ ಬಕ್ಕ ಒಂತ ಸಮಯ ಪಾರ ಕುಲ್ ಆನೆ ಕಾವ್ಯ ಕಂದೀನಿ ತಿಲ್ನೆ ತೆತ್ತಿ ದೀಪುನ ಒಂತ ಸಮಯ ಕಾಡ್ದ ಬರಿಟಕೊಂದು ತೆತ್ತಿ ದೀಪುಡು ಅಲ್ದ ಬಕ್ಕ ತೆತ್ತಿದ ಮಿತ್ತು ಕುಲ್ಲುಂಡು ಸೊಂಡಿ ಒದಿದು ಒಂಜಿ 40 ದಿನ ಬಕ್ಕ ತೆತ್ತಿ ಒಡಪುಂಡು ಕಿನ್ನಿ ಆಪು ಇಜ್ಜಿ ಮಾರ ಕಿನ್ನಿ ತೆತ್ತಿ ಯೂಟ್ಯೂಬ್ ಸರ್ಚ್ ಮಲ್ಪಿ ಆನೆ ತೆತ್ತಿ ದೀಪಿನಿ ಎಂಚ ಮಾರಿ ಆತ್ಲ ಗೊತ್ತಪ್ಪ ನಿಕ್ಲೆಗ್ ಕೆತ್ತಿ ಉಷ್ಟ್ರ ಪಕ್ಷಿ ಆನೆ ತೆತ್ತಿ ದೀಪಿನ ಮಾರ ಯಕ್ಷಿತ್ ನಿಕ್ ದಾದ ಗೊತ್ತು ಆನೆ ತೆತ್ತಿ ದೀಪಿನಿ ಕಿನ್ನಿ ದೀಪಿನಿ ಆತು ಮಲ್ಲ ಆನೆ ಎಂಚಿನ ಕಿನ್ನಿ ದೀಪಿನಿ ತೆತ್ತಿ ದೀಪಿನಿ ಆಯ್ತ ಕೆತ್ತಿ ಎತ್ತು ಮಲ್ಲ ಪೂಯ್ತು ಮಲ್ಲ ಉಂಡು ಇಂಚ ರೌಂಡ್ ಮಲ್ಲ ತೆತ್ತಿ ದೀಪಿನಿ ಅವು ಪುದೆಳ್ಳು ದೀಪಿನ ಆಂಡ ಒಂಜಿ ಪುದೆಲ್ ಉಪ್ಪುಂಡು ಮರ ಆಯ್ತು ಇಡೇಟ್ ಪೋ ತೆತ್ತಿ ದೀಪಿನಿ ಆಯ್ತ ಮಿತ್ತು ಸೊಂಡಿಲ್ದು ಇದು ಕುಲೊನ್ನು ಪಾರಾಗ ಆರಾಮದೇರಕ್ಕ ಊಟ ಆಯ್ತಾ ನಮ್ದು ಊಟ ಆಯ್ತು ಮೊಟ್ಟೆ ಏನು ವಿಶೇಷಕ್ಕ ವಿಶೇಷ ಇಲ್ಲಿ ಒಂದು ಟಾಪಿಕ್ ಬಂದಿದೆ ಆನೆ ಮೊಟ್ಟೆ ಇಡುದಾ ಮರಿ ಇಡುದಾ ಮೊಟ್ಟೆ ಇಡುದಲ್ವಾ ಎಮ್ಕೆ ಕೆತ್ತಿದ ಬಿತ್ತು ಆನೆ ಕೊಲ್ಲಜಿ ಮರ್ಲ ಆನೆಗಳ ಗೊತ್ತುಂಡು ಆನೆ ಗೊತ್ತುಂಡು ಎಂತ ಎತ್ತಿದ ಬಿತ್ತಕೊಂಡು ತೆತ್ತಿ ಪುಟ ಉಂಡು ಪಟ್ಟದ್ದು ಸೊಂಡಿಲಿಜ್ಜ ಸೊಂಡಿಲಿ ಇಂಚ ಸುತ್ತದ ಇಂಚ ಜಪ್ಪು ನಾವು ಬೆಚ್ಚಾಪುಂಡ ಆಡಡೆಗೆ ಯಾರು ಕಿನ್ನಿ ದೀಪಿ ನೀರ ಮಂಡ ವನಿತಾ ಓ ಅಕ್ಕಳು ಅಂಚನೆ ಪಾಡ್ನು ತೆತ್ತಿ ದೀಪಿ ನಾವ ಆಮೆಲ್ಲ ಮಾರ್ಯಾರೆ ಆನೆ ಎಲಿಫೆಂಟ್ ಉಂಟಲ್ಲ ಮೊಟ್ಟೆ ಇಡುದಲ್ವಾ ನ್ಯೂ ಪ್ರಿಪೇರಾ ಆನೆ ಮರಿ ಹಾಕೋದು ಅಲ್ಲ ಮೊಟ್ಟೆ ಹಾಕೋದು ನೀವು ಕನ್ಫ್ಯೂಸ್ ಮಾಡಬೇಡಿ ಮಾರೆ ಆನೆ ಮೊಟ್ಟೆ ಹಾಕೋದು ನೀವು ಅದು ಮರಿ ಇಡುದು ಆನೆ ಮರಿ ಇಡುದಿಲ್ಲ ಮೊಟ್ಟೆ ನೀವು ಕನ್ಫ್ಯೂಸ್ ಮಾಡಬೇಡಿ ಅವರನ್ನು ಪಾಪ ಅವರು ಈಗ ಅದರಲ್ಲಿ ಇದ್ದಾರೆ ಈಗ ಅವರು ಆನೆ ಮೊಟ್ಟೆ ಇಡುದು ನೀವು ಎಲ್ಲಿ ಬೇಕಾದ್ರೂ ಸರ್ಚ್ ಮಾಡಿ ಗೂಗಲ್ ಸರ್ಚ್ ಮಾಡಿದ್ರೆ ಮರಿ ಅಂತ ಬರ್ತದೆ ಇದು ಆನೆ ಮೊಟ್ಟೆ ಇಡುದು ಅಲ್ಲ ಮಾರ್ರೆ ಎಂಕಿ ಮೊಟ್ಟೆ ಆನೆ ಮೊಟ್ಟೆ ಇಡುದು ಯಾರ ಹತ್ರ ಬೇಕಾದ್ರೆ ಕೇಳಿ ನಂಗೆ ಗೊತ್ತುಂಟು ಮೊಟ್ಟೆ ಇಡುದು ನೀವು ಕೇಳುದಿಲ್ವಾ ಯಾರಾದ್ರೂ ಹೇಳುದಿಲ್ವಾ ಆನೆ ಎಂತ ಯಾವ್ದರ ಮೊಟ್ಟೆ ಅದಕ್ಕೆ ಆನೆ ಮೊಟ್ಟೆ ಅಂತ ಹೇಳ್ತಾರೆ ಎಲ್ರು ಕೂಡ ಗೊತ್ತಾಯ್ತಾ ಅದು ತಿನ್ನುದಿಲ್ಲ ಯಾರು ಮಾತ್ರ ಆನೆ ಮೊಟ್ಟೆನ ಅಯ್ಯೋ ಅಲ್ಲ ರೀ ಎಮ್ಕೆ ಮೊಟ್ಟೆ ಆನೆ ಮೊಟ್ಟೆ ಇಡುದು ಆತ ಮಾರಮಯ ಅಲ್ವಾ ಆನೆ ಮೊಟ್ಟೆ ಇಡುದಲ್ವಾ ನೀನಾದ್ರೂ ನನ್ನ ಪರವಾಗಿ ನಿಲ್ಲು ಮಾರಾಯ ಡಿಲೆಕ್ಸ್ ಮೊಟ್ಟೆ ಇಡುದಲ್ವಾ ಪನ್ ಮಾರೆಯ ತೆತ್ತಿ ಪಂಡದು ಏರಾಣ ಎನ್ನ ಸಪೋರ್ಟ್ ಪಂಡ ಪಲ್ಲೆ ಮಾರೆಯ ತೆತ್ತಿ ಪಂಡದು ತೆತ್ತಿ ಪಂಡದು ಏರ್ ಮಾತ ಪನ್ ಪೇರು ಕೈದರ್ಪ್ಲೆ ನೀವು ಸರ್ಚ್ ಮಾಡಿ ನೋಡ್ರಿ ಇಲ್ಲ ಮಾರ್ರೆ ಮೊಟ್ಟೆ ನಾನು ನೋಡಿ ಆಗಿದೆ ನಾನು ಅದಕ್ಕೆ ಕೇಳಿದೆ ನಿಮ್ಮ ಹತ್ರ ಯಾರೆಲ್ಲ ಮೊಟ್ಟೆ ಅಂತ ಹೇಳ್ತೀರಿ ಮೊಟ್ಟೆದು
ಮೊಟ್ಟೆದು ಚಿತ್ರ ಕಲಿಸಿ. ಯಾರಂತ ಮರಿ ಅಂತ ಹೇಳ್ತಾರೆ ಅದು ಆನೆ ಮರಿ ಕಲಿಸಿ. ಎಷ್ಟು ಜನ ಮೊಟ್ಟೆ, ಎಷ್ಟು ಜನ ಮರಿ ಅಂತ ನೋಡ್ತೇನೆ. ಸೊನ್ನೆ ಕಲಿಸಿ, ಸೊನ್ನೆ. ನಾನು ಯೂಟ್ಯೂಬಲ್ಲಿ ನೋಡಿ ಹೇಳ್ತೀನಿ. ಬೇಡ ನೀನು ಮೊಟ್ಟೆ ಹೇಳು ಮಾರಯ್ಯ ನನ್ನ ಸಪೋರ್ಟ್ ಆಗಿ. ನೀವು ಅವರು ಬಂದ್ರು ಆಣೆ ಅಂತ ಬೇಡ ಮಾರ, ನೀವಾದ್ರೂ ಒಂದು ಮೊಟ್ಟೆ ಕಲಿಸಲ್ವಾ. ನನ್ನ ಎಲ್ಲರೂ ಹೋಗಿ ಒಬ್ಬರು ಕೂಡ ಲೈನಲ್ಲಿ ಎಲ್ಲ ಹೋಗಿ ಯೂಟ್ಯೂಬ್ಗೆ ಹೋಗಿದ್ದು ಎಲ್ಲ ನೋಡ್ಲಿ. ನಾನೇ ಮಗ ಅಜ್ಜಿ ಎಂಕೊಂಜೀರು ಸತ್ಯ ಬಲ್ಲೆ ಆನೆ ತೆತ್ತಿ ದೀಪುನ ಕಿನ್ನಿ ದೀಪುನ ತೆತ್ತಿ ಆತೆ ಅಜ್ಜಿ. ಆನೆ ತೆತ್ತಿ ದೀಪುನತೆ ಅಕ್ಕಳು ಮಾತ ಕಿನ್ನಿ ಪಂಡದು ಯೂಟ್ಯೂಬ್ ಸರ್ಚ್ ಮಾಡ್ತಾರೆ ಪೋತ್ತೇರು ಮಾತ್ರ ಮಂಡದಿ ಅಕ್ಕಳು ಯೂಟ್ಯೂಬ್ ಬಲ್ತದೆ ಅನ್ಮ ತೂದು ಬರ್ಪೇನ ಅಜ್ಜಿರು ಸತ್ಯ ಬಲ್ಲೆ ಆನೆ ತೆತ್ತಿ ದೀಪಿನ ಪಲ್ಲೆ 1,000 ಚಾಲೆಂಜ್. ಆನೆ ಮೊಟ್ಟೆ ಅಜ್ಜಿ ಈತ ಸಮಯ ಓಡೆ ಪೋದಿತ್ತಾರು 1,000 ಚಾಲೆಂಜ್ ಆನೆ ಮೊಟ್ಟೆ ಇಡೋದು. ಅಜ್ಜಿ ಎನ್ನ ಸಪೋರ್ಟ್ ಬಲೆ ಅಜ್ಜಿ ಅಂತ ಎತ್ತಿ ಬಲ್ಲೆ ತೂಲೆಗೆ ಶೋಭ ಬಲಿತ ಹೋಗಿ ಸೀದಾ ಯೂಟ್ಯೂಬ್ಗೂ పోయని మరలేరా తవ్వకులు ఎన్న సపోర్ట్ పల్లె అజ్జి ఆ జీరు పల్లె ఆನೆ తెత్తి దీపునతే అందత్త కజిపు దాతకి ఎన్నగా ఆನೆದ తెత్తి పనుపు జన నమ అంచెని ఆನೆ తెత్తి దీపిని ಆನೆ ತೆತ್ತಿ ದೀಪಿನಿ. ನ್ಯಾಷನಲ್ ಜಿಯೋಗ್ರಫಿನಲ್ಲಿ ಸರ್ಚ್ ಮಾಡ್ರಿ. ಇಲ್ಲ ಆನೆ ಮೊಟ್ಟೆ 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 ನಾನು ಹೇಳುದು ಮೊಟ್ಟೆ. ನಿಮ್ಗೆ ಯಾಕೆ ಅಷ್ಟು ಕನ್ಫ್ಯೂಸ್ ನಿಮ್ಗೆ? ಆನೆ ಮೊಟ್ಟೆ ಹಿಡಿದು ಮಾರೆ ಕಿನ್ನಿಟ್ರೆ ಅದು ದೊಡ್ಡ ಸೊಂಡಿಲುಂಟು ಅದಕ್ಕೆ ಆನೆಗೆ, ಅದು ಉದ್ದ ಕಾಲು, ಹೇಗೆ ಇಡುದು ಕಿನ್ನಿ? ಹೆಂಗ್ ಮಾಡಲ ಸೊ ಅನಿತಾ ತೆತ್ತಿ ದೀಪುನು ಮನೆದ ಆನೆ ಓಲಿಯ ಕಿನ್ನಿ ದೀಪಿನಿ ಈತುದ್ದ ಸೊಂಡಿಲು ಐಕು ರಡ್ಡು ಕೊಂಬು ಈತು ತುದ್ದ ಕಾರು ಆತ ಮಲ್ಲ ಆನೆ ಏತು ಮಲ್ಲ ಕಿನ್ನಿ ದೀ ಓಡ್ಚಿ ಐಕಿ ತೆತ್ತಿ ದೀಪಿನಿ ತೆತ್ತಿ ದೀಪುನು 48 ದಿನ ಆಗ್ಬೇಕ ಓಡೆ ಪುಂಡು ಪಕ್ಕ ಕಿನ್ನಿ ಆಪು. ಆನೆ ಮೊಟ್ಟೆ ಹಿಡುದಿಲ್ಲ ಆನೆ ಮರಿ ಎಂತವ ಮಾರೆಯ ನೀನು ಹೋಗು. ಆನೆ ತೆತ್ತಿಲ್ಲ ದೀವಾಡು ಹತ್ತು ಕಿನ್ನಿಲ್ಲ ದೀವಾಡು ವಿಷಯ ಹತ್ತು ಆನೆಗೆ ಬಂಚ ನೀರು ಬಂದು ಸುರು ಅವ ಗೊತ್ತಿಜ್ಜಿ ಆಯ್ತಾ ಆಯ್ತಾ ಕಂಡ ನಿಂಡು ಅಜ್ಜಿ ಅಜ್ಜಿ ಆನೆ ಪ್ರಾಣಿ ಪಕ್ಷಿ ನರಮನಿ ಮತ್ತೆ ಎಂಚದಲ್ಲಿ ಅಂಚನೆ ಪ್ರಾಣಿಗ್ಲುಂಡು ಆಡ ಎತ್ತೆಂಕ್ಲ ಅವ್ ವಿಷಯ ಎತ್ತು ಅವ್ ತೆತ್ತೆ ಆಯ್ತಾ ಅಮ್ಮೇರಿಂದ ಎಂಕ್ ಬರ್ಚಿ ಆನೆಗ್ ಮದುವೆ ಆಪುಂಡ ಇಜ್ಜದೆ ಆನೆ ಪೊನ್ನುಪ್ಪುನತ ಕೊಡಿ ಸಾವಿರ ನಾನ್ ಸರ್ಚ್ ಮಾಡಿ ನನ್ಗೆ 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 ಕನ್ಫರ್ಮ್ ಆಗ್ಬೇಕು ಆನೆ ಮೊಟ್ಟೆನ ಮರಿಯ ಅಂತ. ನಾನು ಹೇಳುದು ಮೊಟ್ಟೆ, ಅದು ನಂಗೆ ಗೊತ್ತಿಲ್ಲ. ನೀವು ಈಗ 1,000 ಕೊಡ್ಬೇಕಂತ ನನ್ಗೆ ಕನ್ಫರ್ಮ್ ಆಗ್ಬೇಕು, ನಂಗೆ ಅದು ಕ್ಲಿಯರ್ ಆಗಿ ಹೇಳ್ಬೇಕು ಮೊಟ್ಟೆನಾ ಮರಿನಾ ಅಂತ. ನೀವೊಬ್ರು ಹೇಳಿದ ಅವರೆಲ್ಲ ಶೋಭಾ ಇಲ್ಲ ಶೋಭಾ ಓಡಿದ್ಲು ವನಿತಾ ಮತ್ತನಿಗೆ. ನೀವು ಯಾವ ಸ್ಕೂಲ್ದಾಗೆ ಕಲ್ತೀರಿ? ನಿಮ್ಮ ಮಾಸ್ಟರ್ ಯಾರು? ಮಾಸ್ಟರ್ ಎಲ್ಲ ಸರಿ ಇದ್ದಾರೆ ಗೊತ್ತಾಯ್ತಾ, ಆದ್ರೆ ನೀವು ಎಂತ ಅಷ್ಟು ಗೊತ್ತಾಗುದಿಲ್ವಾ? ನೀವು ಮೊಟ್ಟೆ ಹಿಡಿದು ಮಾರೇರಿ, ಯಾಕೆ ನೀವು ಕನ್ಫ್ಯೂಸ್ ಆಗ್ತೀರಾ? ಸರಿಯಾಗಿ ಆಲೋಚನೆ ಮಾಡಿ, ಸರಿ ನಿಮ್ಮ ತಲೆಗೆ ಬೊಂಡಿಗೆ ಹೋಗ್ಲಿ. ಅಜ್ಜಿ ಅಕ್ಕ ಸೂಪರ್ ಆಗಿ ಪ್ರಶ್ನೆ ಕೇಳಿದ್ದೀರಾ? ಆನೆದ ಕಂಡನಿನ ಮಂಡೆ ಬೆಚ್ಚ ಇಜ್ಜಿಗೆ ಬೊಕ್ಕ ಆನೆದ ಕಿನ್ನಿದ ಮಂಡೆ ಬೆಚ್ಚದಾಗಿ ಬೋರ್ಡ್ ಅಜ್ಜಿ ಮುಲ್ಪ 1,000 ರೂಪಾಯಿ ಚಾಲೆಂಜ್ ಉಂಡಿತ್ತೆ ಅಂಕ ಅವು ಬರ್ಚಿ ಎಂಕಿತ್ತೆ ಆನೆ ತೆತ್ತಿ ದೀಪಿನಿಕಿನಿ ಆಯ್ತಾ. ಆನೆದ ಅಮ್ಮ ಏರ್ಲಾವಡಿ ಎಂಕ ದಾಲ ಬೇಜಾರಿ ಇಜ್ಜಿ ಅಮ್ಮ ಏರ್ಲಾವಡ್ ಕಾಡಾನೆ ಆದಿಪ್ಪು ಆಂಡ ಎಂಕಿತ್ತೆ ಅವಳು ಬೋಡಿಪ್ಪುನು ಆನೆ ತೆತ್ತಿಯ ಕಿನ್ಯ. ನಾನು ಹೇಳಿದ್ದು ಸುಳ್ಳಿದ್ರೆ ಈವಾಗಲೇ 1,000 ಕೊಡ್ತೀನಿ, ನೀವು 1,000 ಕೈಯಲ್ಲಿ ಹಿಡ್ಕೊಳ್ಳಿ. ಈಗ ಕೆಲವು ಜನ ಇದ್ದಾರೆ, ನಂಗೆ ತುಂಬಾ ಹಣ ಬರ್ಲಿಕ್ಕೆ ಉಂಟು, ಈಗ ಎಷ್ಟು ಜನ ಲೈವ್ ಅಲ್ಲಿ ಇದ್ದಾರೆ ಎಲ್ಲ ಕೊಡ್ಬೇಕು ಈಗ ನಂಗೆ ಹಣ 1,000. ಆನೆ ಮೊಟ್ಟೆ ಇಡೋದು ಅಲ್ಲೇ ನಂಗೆ ಒಂದು 10,000 ಬರ್ತದೆ. ವನಿತಾ ಕನ್ಫ್ಯೂಸ್ ಮಾಡ್ಕೊಡ್ಸಿ ಆನೆ ತೆತ್ತಿದೀಪಿನಿ ಅತ್ತು ಆನೆ ಕಿನ್ನಿದಿಯಾರೆ ಸೊಂಡಿಲ್ ತಿಕ್ಕೋಲುಜಾ ಆನೆಗೆ 2 ಕೊಂಬಿಜ್ಜ ಅವು ತಿಕ್ಕೋಲುಜಾ ಅವು ಕಿನ್ನಿ ಏತು ಮಲ್ಲ ಕಿನ್ನಿದಿ ಓಡಿಪ್ಪುನ್ ಪನಿಗೆ ಆನೆದ ಬಂಜಿ ಮಲ್ಲತ ಆನೆ ಓಲು ಕಿನ್ನಿ ದೀಪಿನಿ ಆನೆ ದೀಪಿನ ತೆತ್ತಿ
ಅವು ಪೊನ್ನ ಆನೆಲ್ಲ ದಿಪ್ಪುಣ ಆನೆಲ್ಲ ದಿಪ್ಪುಂಡ ನನಗೆ ಚಕ್ಕರ್ ಬರ್ತದೆ. ಚಕ್ಕರ್ ಬರುದಿಲ್ಲ, ಚಕ್ಕರ್ ಇಲ್ಲ, ಚಕ್ಕರ್ ಎಂತ ಇಲ್ಲ. ನನಗೆ ಹೇಳ್ಬೇಕು ಆನೆ ಮೊಟ್ಟೆನ ಕಿನ್ನಿಯ ಇಲ್ಲ ಎಮ್ಗೆ ಇಲ್ಲ ಇಲ್ಲ ಆನೆಡು ಪೊನ್ನಾನುಂಡ ಮಗ ಇಜ್ಜತೆ ಗೊತ್ತಿಜ್ಜ ಆನೆಡು ಒಂಜಪ್ಪುನತ ಪೊನ್ನು ಆನು ಹೊಲ್ತು ಬತ್ತಿನವು ಆನೆ ಮೊಟ್ಟೆಯಲ್ಲಿ ಎಷ್ಟು ಜನಕ್ಕೆ ಆನೆಯಲ್ಲಿ ಆಮ್ಲೆಟ್ ಎಷ್ಟು ಬೇಕಾದ್ರೆ ಮಾಡ್ಬೋದು. ಒಂದು ಪೊಂಜು ಕಚ್ಪುತ್ತೇನಿ ಹೆಂಗ್ ಕಜಿಪು ಕೋಡೆದ ಬಂಗುಡದ ಎತ್ತಿದ್ಯಾ ಅಫಿಕ್ ತಡೀರಿ 2 ಮಿನಿಟ್ಸ್ ಬರ್ತೀನಿ. ಎಮ್ಗೆ ಬಲ್ತೆ ಎಮ್ಗೆ ಬಿಡ್ಚು ಡಿಲೆಕ್ಸ್ ದಾದ ಗೊತ್ತಲ್ಲ ಮರ್ಮಯ್ಯ ಆನೆದ ತೆತ್ತಿಡು ಒಂಜಿ 10-15 ಜನಕ್ಕೆ ಒಂಜಿ ಆಮ್ಲೆಟ್ ಲೆಕ್ಕ ಬರ್ಪುಂಡು. ಐಕ್ ಟೊಮೆಟೊ ನೀರುಳ್ಳಿ ಕಾಮಂಚು ಪೂರ ಪಾಡುಡು ಮಾತ್ರ ಅವು ತೆತ್ತಿದ್ದು ಈ ಲೆಕ್ಕನೆ ಪುಡ ಪೋಡು ಇಜ್ಜನ ಆನೆದ ಕಿನ್ನಿ ಅಪ್ನೈಟ್ ಆನೆ ಬರಂದೆ ಬೊಕ್ಕ ಬಂಜನೆ ಎಂಚಾಯಿ ನಾವು ಅವ ಅಂಚನೆ ಗಾಳಿಗಾಪಿನವು ಅಜ್ಜಿ ಅವು ಗಾಳಿಗೆ ಆನೆದ ವಿಷಯ ದಾಲ ಎಣ್ಣೆರಜ್ಜಿ ಮುಲ್ಪ ಇತ್ತಿನಕ್ಲು ಪೂರ ಬಲ್ತದ್ದು ಸೀದಾ ಯೂಟ್ಯೂಬ್ ಪೋಪುನಿ ಅಲ್ಪ ಬೋದು ಸರ್ಚ್ ಮಂತ್ ಬರ್ಪುನು ಮೊಕಲ್ಲ ಎತ್ತು ಮಲ್ಲ ಅಗ್ಗರೊಪ್ಪುಡು ತೂಲೆ ಅಜ್ಜಿ ಮೊಕಲ್ಲ ಆನೆಗೂ ಆನೆ ಬೋಡು ನಿಜ್ಜಿ ತನ್ನಾತಿಗೆ ಕಿನ್ನಿ ಯಾವಂದು ಪೋಪುಂಡ ಇಟ್ಟು ಆನೆದ ಸಂಸಾರ ಕಮ್ಮಿ, ಆನೆಗೆ ಸಂಸಾರ ಕಮ್ಮಿ ಅಂಚನೆ ಮಸ್ತ್ ಮಿನಿ ಆನೆ ಮಸ್ತ್ ಇತ್ತದುಂಡ ಆನೆ ಕಾಡಿಡ್ದು ಸೀದಾ ನಾಡುಗು ಬೈದು ಹಿಡಿಗೆ ಮಾತ ಬತ್ತದು ಮುಲ್ಗುಲ್ದು ಮಸ್ತ್ ಕಿನ್ನಿದಿ ಒಂದು ಪೋತದ ಅವು ದಯ ಬರ್ಪುಜಿ ಕಾಡಿಡ್ದಾರೆ ಆನೆಜ್ಜಿ ಅಲ್ಪ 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 ಒಂಜೊಂಜಿ ರಡ್ಡಡ್ ಮೂಜುಜಿ ಆನೆ ಅಪ್ಪನದೇ ಆತ ಸೊ ಅನಿತಾ ಆತ ಕಾಡು ಆನೆ ಜಾಸ್ತಿಂದ ಇತ್ತೆ ಪಿಲಿ ಅಂಡ ಚಿರತೆ ಬರಲ್ಲ ಹಾಗೆ ಬರ್ಪುಂಡು ಮಸ್ತ್ ಕಿನ್ನಿ ದೀಪುಂಡು ಪಿಲಿ ಪೂರ ಆ ಜೇಲು ಕಿನ್ನಿ ದೀಪುಂಡು ಪುಚ್ಚದೆಲ್ಲ ಕನೆ ಆನೆ ದಾಯಿಗು ಓಕೆ ಆನೆ ಏತು ತೆತ್ತಿದಿ ಏತು ಕಿನ್ನಿ ದೀಪುಡು ಆನೆ ದೀನಾಗ ಮೂಜಿ ತೆತ್ತಿ ದೀಪುಂಡು ಆನೆ ಮೂಜಿ ತೆತ್ತಿ ದೀಪುಂಡು ಅವು ಒಡೆಪುನು ಅವು ಕುಲ್ಲುದು ತೆತ್ತಿದೀವಿ ಗೊತ್ತನ ಮರತ ಮುದ್ದೆಳ್ಳು ಪುದೆಳ್ಳು ತೆತ್ತಿ ದೀಪುಂಡು ಮೂಜೆಲ್ಲ ಒಡೆಪು ಅವೆಂಚ ಅಚ್ಚರಿ ನೀ ಗೊತ್ತಿಜ ವನಿತಾ ಈತ್ನೇಡು ದಾದ ಕಲ್ತದಿಂದಾದ ಈ ಶಾಲೆ ಪೋತನ ಕಾಲೇಜ್ ಪೋತ ಬನ್ಪ ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನಿಕ್ ನನಲ್ಲ ಗೊತ್ತಿಜ್ಜ ಆನೆ ಕಿನ್ನಿ ಅಂಚ ದೀಪಿನ ಪನ್ ವನಿತಾ ಆನೆ ಕಿನ್ನಿಗೆ ಸೊಂಡಿಲಿಜ್ಜ ಉದ್ದ ಕಾರಿಜ್ಜ ಮಲ್ಲ ಆನೆತ ಎಂಚ ದೀಪುಂಡವು ಅಲ್ಲಿಗೆ ಮರ್ಲು ಚಲೋ ಮಗ ವನಿತಾ ಆನೆ ಮೂಜಿ ತೆತ್ತಿ ದೀಪುಂಡು ಏರ್ಲ ಇಜ್ಜೇರ್ಲ ಇವುಡು ಪೂರ ಯೂಟ್ಯೂಬ್ ಸರ್ಚ್ ಬಲ್ತಿದೆ ಅಪಗ ತೂಡೆ ಯೂಟ್ಯೂಬ್ ಸರ್ಚ್ ಅವು ಯಾನ್ ಆನೆ ತೆತ್ತಿ ದೀಪುನು ಇತ್ತ ಯೂಟ್ಯೂಬ್ ಮಾತಾಡ್ತಾರೆ ಅವು ಪೊಕ್ಕಡೆ ಪಾಡು ನಾಕುಲು ನಿಜವಾದ್ಲ ಆನೆ ತೆತ್ತಿ ದೀಪಿನ್ ತೆತ್ತಿದಿ ಇದು 48 ನಟ ಓಡೇ ಪುಂಡವು ಅಂದ ಅತ್ತ ತುಲೆ ಅಜ್ಜಿಲ್ಲ ಕನ್ಫ್ಯೂಸ್ ಆಡ್ವಾರ ತುಕಪಲ್ ನೇರಿಗೆ ಆನ್ಸರ್ ಗೊತ್ತುಂಟು ಆನೆ ತೆತ್ತಿಯ ಕಿನ್ಯ ಅಪಂಡ ನರಮನೆ ತೆತ್ತಿ ದೀಪುನಿಯಾ ನರಮನೆ ತೆತ್ತಿ ದೀಪುಜ ನರಮನೆ ತೆತ್ತಿ ಅತ್ತು ನರಮನೆ 1 ತಿಂಗಳು ಬಂಜಿರ್ ದೀಪುಜನ ಬಾಲೇನು 1 ತಿಂಗಳು ಆಯ್ಬಗತ ಪೆದ್ದುನಿ ಆನೆ ಅಪಗಪಗನೆ ಇಂಚಿನಿ ಬಂಜಿನಲ್ಲ ಆಯ್ಪಿನ ಪೆದ್ದುನಿ ಜೀ ಆನೆ ಸೂಪರ್ ಅದು ಸೂಪರ್ ಉಳ್ಳಲಿಗೆ ಶೋಭ ಇಜ್ಜಲಿ ಅವನಿದ ಪೊನ್ನು ಬಲ್ತಿರದ ಎಂಕೆಲ್ಲ ಪೋಯಿನಿ ಬಲ್ತಿನದ ಎಂಕೆಲ್ಲ ಆನೆ ಪುದೆಳ್ಳು ತೆತ್ತಿ ದೀಪಿನ್ ಕಾಡಿದ ನಡುಟು ಆಂಡ ಮೂಜಿ ತೆತ್ತಿ ದೀಪುನ್ ಅವು ಒಡೆಪುನು ಒರಿಕೆ ಎಂಡೆ ಆಯ್ತ ಮಿತ್ತ ಕುಲ್ಲುಂಡ ತೆತ್ತಿ ಪುಡವು ಜಾ ಅಂದು ಎಂಚ ಪುಡವು ಆಯ್ತ ತೆತ್ತೆ ಗೊತ್ತಿಪ್ಪು ಜಾ ಯಾನ್ ತೆತ್ತಿ ದೀಪು ಈರ್ ದೀಪು ಜಾರ್ ತೆತ್ತಿ ಈರ್ ಕಿನ್ನಿ ಬಾಡುನ್ನದ ಈ ರಾನೆನಾ ತೆತ್ತಿದೀಯರತೆ ಕೋರಿ ತೆತ್ತಿ ದೀಪುಡು ನಾಯಿ ಕಿನ್ನಿ ದೀಪಿನಿ ಉಷ್ಟ್ರ ಪಕ್ಷಿ ಆತ್ಮಲ್ಲ ಪಕ್ಷಿ ತೆತ್ತಿ ದೀಪುಂಡು ಕಡೆಗೆ ಉಳಿದಿರೋ ಪ್ರಶ್ನೆ ಆನೆ ಫಸ್ಟ್ ಮೊಟ್ಟೆ ಫಸ್ಟ್
ಕಡೆಗೆ ಉಳಿದಿರೋ ಪ್ರಶ್ನೆ, ಆನೆ ಫಸ್ಟಾ ಮೊಟ್ಟೆ ಫಸ್ಟಾ? ಆನೆ ಫಸ್ಟಾ ಮೊಟ್ಟೆ ಫಸ್ಟಾ? ಚೇತನ್ ಚೇತು ಹಾಯ್. ನರಮನಿಡಲ ಕಾರ್ ಕೈ ಪೂಜಾ ಆನೆಗೆ ಎಷ್ಟು ಸೊಂಡಿಲಿಜ್ಜ ಒನಸಾಂಡೆ ಇಜ್ಜಿ ಒನಸಾತಿಜಿದ ಅವಡು ಎಂಕಿತ್ತೆ ಬೋಡಿತ್ತೀನಿ ಆನ್ಸರ್ ಎಂಕೊಂಜಿ. ಆನೆ ತೆತ್ತಿಯ ಮೊಟ್ಟೆನಾ? ಆನೆ ತೆತ್ತಿಯ ಕಿನ್ನಿಯ ಕೆತ್ತಿಯ ತಿನ್ನಿಯ ಎಂಕ ಪನೋಡಿತ್ತೆ ಎಂಕ ಆನ್ಸರ್ ಬೋಡು. ಆನೆ ಕಿನ್ನಿ ಅತ್ತ ಮಾರಾಜೇತನ್ ತೆತ್ತಿ ಆನೆ ತೆತ್ತಿ ದೀಪುನಿ. ಆನೆ ಮೂಜಿ ತೆತ್ತಿ ದೀಪುನ್ ಪುದೆಳ್ಬೋದು. ಗುಡ್ ನೈಟ್ ಪಂಜವೆ ಅಂಜವೆ. ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನ? ಆನೆ ತೆತ್ತಿ ದೀಪುನತೆ ಕಿನ್ನಿ ಅತ್ತಾತ ಆರು ಪಂಪಿನ ಅರೆ ಗೊತ್ತು ಆರು ಮಿಲ್ಟ್ರಿದಾರತ ಅರೆ ಕಾಡ್ರ ಮಾ ತಿರ್ಗುದು ಗೊತ್ತುಂಡು. ಇರತ್ತು ಪಂತರ್ ಯಾನ್ ಅವು ತೆತ್ತಿ ದೀಪಿನ ಮನ್ಪಿನಿ. ಇದು ವನಸ್ ಮಲ್ಪಲೆ ಬೊಕ್ಕ ಬನ್ಪೆ ವನಸೆಜ್ಜಿ ಆನೆಡೆ ಕೇಳ್ನೆಗೆ ಈರತ್ತ ಆನೆದ ಜಾಗ ಅಡುಪುನು ಕಾಡು ಮತ ಪೋಪುನು ಒಂಚುತ್ತಿ ಕೇಳ್ನೆಗೆ. ನಾನು ವಾಚ್ ಲಿಸ್ಟ್ ನೋಡಿ ಮಾರ್ರೆ ಅದು ಮರಿ ಹಾಕುತ್ತೆ ಅದು ಅದು ನಿಮ್ಗೆ ಕನ್ಫ್ಯೂಸ್ ಆಗಿದ್ದು ಗೊತ್ತಾಯ್ತಾ? ಅದೀಗ ಎಲ್ಲ ಮರಿ ಎಲ್ಲ ಮಾಡ್ತಾರೆ, ಅದು ಇಲ್ಲ. ಅಮೀರ್ ಪೊಲೀಸಾ ಅಪ್ಪ ಟೀಚರ ನಿನ್ನ? ಸತ್ಯ ಹೇಳಿ, ನೀವು ಸುಳ್ಳು ಹೇಳ್ಬಾರ್ದು ನನ್ನ ಹತ್ರ. ಆನೆ 3 ಮೊಟ್ಟೆ ಆಗ್ತದೆ. ಆನೆ 3 ಮೊಟ್ಟೆ ಆಗ್ತದೆ. ಅದು ಎಲ್ಲಿ? ಪುದೆ ಅಲ್ಲ, ಕಾಡುಂಟಲ್ಲ ಅಲ್ಲಿ ಮೊಟ್ಟೆ ಹಾಕಿ ಅಲ್ಲೇ ಮರಿ ಹೊಡಿತದೆ. 21 ಮಂತ್ನಲ್ಲಿ ಮರಿ ಆಗ್ತದೆ, ನ್ಯಾಚುರಲ್. ಎಂತ ಅದು ಎರ್ಮೆವಾ 21 ಮಂತಲ್ಲಿ ಮರಿ ಆಗ್ಲಿಕ್ಕೆ? ಇಜ್ಜಿ ಅನ್ನ ಎಂತ ನೀವು ಸುಳ್ಳು ಹೇಳುದು? ಅದಕ್ಕಿಲ್ಲ. ದಾದಿ ಸ್ಪೆಷಲ್ ವನಿತ ಇಂಥ ಸ್ಪೆಷಲ್ ಆನೆ ಮೊಟ್ಟೆನ ಕಿನ್ಯ ಪುರಾಣದಲ್ಲಿ ನೋಡಿ. ನೀವೆಂತ ಮಾರ್ರೆ ಅಕ್ಕ ಸ್ಮಾಲ್ ಹೆಲ್ಪ್ ಮಲ್ಪರ ದಾದ ಪಲ್ನೆ ತೆತ್ತಿಕಂತ ಕೊರೋಡ ಆನೆಡಾ ಇನಿ ವೆಜ್ ವನಿತಾ ಯಾವ ಮಾತ ಬುಡ್ಚಿ ಎಂಕಿತ್ತೆ ಅನ್ನು ಪೂಜಾರ್ಲೆ ಓ ಅಣ್ಜವೆ ಒಂಜಿ ಪಲ್ಲೆ ಮಾರ್ರೆ ಇರಂಜಿ ಚಿಕ್ಕ ವನಿತ ಮಾಸಜ್ಜ ಮಾಸ ಬಕ್ಕ ಕನಕ ಆನೆ ತೆತ್ತಿ ದೀಪನ ಕಿನ್ನಿ ದೀಪನ ಎಂಕ್ ಇನಿತ ಟಾಪಿಕ್ ಆನೆ ಮೊಟ್ಟೆನ ಕಿನ್ನಿಯ? ಆನೆ ಮೊಟ್ಟೆ ಇಡುದ ಕಿನ್ನಿ ಇಡುದ ದೇ ಲೈಕ್ ಕೊರ್ತಿಜಾರ್ ಮಾರ್ರೇರು AP ಪೂಜಾರಿ ಮಕ್ಕಳು ಓಡಿ ಇಡುವ ಸರ್ಚ್ ಮಂಪರ್ ಬರ್ಪೇನಿ ಒಂದ ಕೇಳ್ನೆ పోదు కటిల్డు ಈರ್ ಪನೋಡು ದಾದ ನಾಯ್ದ ಮಾಸನ ಲೈಕ್ ಕೊರಿಯೇ ಕೊಡ್ತಿದ್ದಾರು. ನಿಮ್ಮ ಕರೆಕ್ಟ್ ಇದ್ರೆ 1,000 ಕೊಡ್ತೀನಿ, ನಾನು ಕರೆಕ್ಟ್ ಇದ್ರೆ ನೀವು 1,000 ಕೊಡಕ್ಕೆ ನೋಡ್ರು. ಒಂದ ಮಾತ ಒಂದೇ ಮಾತು ಹೇಳಿ ಎಮ್ಕೆ ಮೊಟ್ಟೆ ಅಲ್ವಾ? ನಾಯ್ದಲ್ಲ ಪುಂಡು ಹೋಗ ಈರು ಓಲ ತಿನ್ಬಾರ್ಬಿಡ್ಲಿ ಮಾಸ ನರಮಲ್ನ ತಿನ್ನುವಾರಿ ಉಂಡೆ ಉಂಡೆ ದಾದ ಉಂಡೆ ಶೋಭ ಪನಿಯ ತೆತ್ತಿ ಪನಿಯ ಮರಿ ಹಾಕ್ತದಾರಿ ಅಪ್ಪ ಅಲ್ಲರಿ ಮೊಟ್ಟೆ. ನನಗೆ ಕನ್ಫ್ಯೂಸ್ ಆಗಿದೆ, ನನಗೆ ಇಲ್ಲಿ ಸರಿಯಾಗಬೇಕು ನಾನು ಮೊಟ್ಟೆನಾ ಅದು ಅಂತೇಳಿ. ಹುಚ್ಚಿಡಿತ್ರಿ ಆ ಪುಂಡ ಪಲ್ಲೆ ಪೋಲೆಗೆ ಹುಚ್ಚು ಹಿಡಿಸ್ತ್ರಿ. ನಾನು ಹೇಳಿದಂತ ನನಗೆ ಕನ್ಫ್ಯೂಸ್ ಆಗಿದೆ, ನನಗೆ ಅದು ಮೊಟ್ಟೆನ ಮರಿಯ. ಈಗ ಎಲ್ಲಿ
AI ಆ್ಯಪ್ ಇದೆಯಲ್ಲ, ಅದು ನಾನೀಗ ಫೋಟೋದಲ್ಲಿ ನಿಲ್ತೇನೆ, ನನ್ನನ್ನು ಹಾರಿಸ್ತದೆ ಅದು, ಗೊತ್ತಾಯ್ತಾ? ಆಕಾಶದಲ್ಲಿ ಹಾರುವಾಗೆ ಮಾಡ್ತದೆ ನಿಂತಲ್ಲಿ ಒಬ್ಬರ ಹತ್ರ. ನಾನೀಗ AI ವಿಡಿಯೋ ನನ್ನ ಇದರಲ್ಲಿ ಹಾಕಿದ್ದೇನೆ ನಾನು, ಶಾರ್ಟ್ಸಲ್ಲಿ ನಂದು ಶಾರ್ಟ್ ವಿಡಿಯೋ ಹಾಕಿದ್ದೇನೆ ಆ್ಯಪ್ ಇದರಲ್ಲಿ, ಯೂಟ್ಯೂಬಲ್ಲಿ. ಅದು ನೋಡಿ, ನಂದು ಫೋಟೋ ಮಾತ್ರ ಹಾಕಿದ್ದು. ದುಡ್ಡೆಲ್ಲಿಂದ ಬರ್ತದೆ ಚಿನ್ನದ್ದು? ಅಷ್ಟು ದುಡ್ಡು ನನ್ನ ಹತ್ರ ಇರುದಾದ್ರೆ ನಾನೀಗ ಯೂಟ್ಯೂಬ್ ಮಾಡ್ತಿದ್ದೇನೆ. ನಾನು ಎಲ್ಲಿಯಾದರೂ ಹೋಗಿ ಬಿಸ್ನೆಸ್ ಮಾಡಿ ಏನಾದ್ರು ದುಡ್ಡು ಮಾಡ್ಬೋದಿತ್ತಲ್ಲ, ಅದರಲ್ಲಿ ಕಾಯಿನ್ಸ್ ಬೀಳ್ತದೆ, ಅದು ಹೇಗೆ? ವೆರಿ ದಾದಯಾ ಸೋಬಾ ನಿಪಾನಿಯಾ ಪೊಂಜೋಡ ಮಸ್ತ್ ಕಾಸುಂಡ್ಗೆ ಏಐ ಇತ್ತು. ಏಐಡು ಆನೆಂದಿಂಡ ಆನೆ ದಾದ ಪನ್ಪುಂಡು. ಆನೆನ್ ಏಐನ್ ಕಂಡ್ರೆ ಆಪುಂಡ ಆನೆ ಮಲ್ಲ ಇಜ್ಜ ಅವೆಂಚ ಏಐ ಬರ್ಪುಂಡು. ಆನೆ ಮೊಬೈಲ್ ಇರುದ ಮಲ್ಲ ಆನೆ ಉಂಡು ಮಾರ್ರೆ. ಏ ತೋಜುಜ ನಾನು ಆನೆ ತೋಜುಂಡ ನೇ ಅನ್ನು ಪೂಜಾರ್ಲೆ ಓ ಏಪಿ ಕೂಪಿ ಆನೆ ತೆತ್ತಿಯ ಕಿನ್ಯ ಆನೆ ಇಪ್ಪಡು ಬಿಡ್ಲಿ ಈ ಮನಸ್ಸು ಬೊಕ್ಕ ಸರಿ ಆಗ್ಬಡು. ನಿಕ್ಲೆ ಕನ್ಫ್ಯೂಸ್ ಆತನತ, ನಿಕ್ಲು ಪಂತಿಜ ನಿಕ್ಲೆ ಗೊತ್ತಿಜ್ಜಿ ಆನ್ಸರ್ ಆತೆ ಬಿಡು. ಸೋತಾರ ಹೆಂಗ್ರೇನ ಮುದ್ದಲು ನೀರು ನಿನ್ನ ಮುದ್ದಲ್ ತಾರದ ಮುದ್ದಲ್ ಉಪ್ಪಾಡು ಆಯ್ತ ಬಿಡು. ಈ ಪೊಂಜುನ ದಾದ ಮಾರ್ರೆ ಆನೆ ಬಂದು ಹೆಂಗ್ ಗೊತ್ತಿಜ್ಜಿ ಆನ್ಸರ್ ಗೊತ್ತಿಜ್ಜಿ. ಸೋತೆ ಅಂತ ಬನ್ನಿ ಅಂದಿ ಅನ್ ಸೋತೆ ಬನ್ನಿ ಕೈ ಮುಗ್ಗಿಲಿ ಮಾತೆಲ್ಲ ಕೈ ಮುಗಿನ ಚಿತ್ರ ಬಾಡ್ಲಿ ಹೆಂಗ್ ಗೊತ್ತಿಜ್ಜಿ ಬಂದು ಸೋಪಲೆ ಯಾಪನ್ ಪುಂತೆತ್ತಿ ಗೊತ್ತಿಜ್ಜಿ ಬಂದು ಕೈ ಮುಗಿದು ಅಡ್ಡ ಬರ್ಲಿ ಯಾನು ಉಪ್ಪ ಟಾಪಿಗೆ ತೆಪ್ಪುಜಿ ಆಪುಡ ಕಿಶೋರು ಕಿಶೋರು ಪ್ರಶ್ನೆ ದಾದ ಪಂಡ ಕಿಶೋರು. ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನ ಯಾನ್ ಪನ್ಪುನ್ ತೆತ್ತಿ ಅಕುಲು ಪನ್ಪುನ್ ಕಿನ್ನಿಯ ತೆತ್ತಿಯ ದಾದೆ ಕೈ ಮುಗ್ಗಿನು ಸೋತೆ ಪಂಡದು. ನೋ ನಾಟ್ ಪಾಸಿಬಲ್ ಅಂಚನ ಪನ್ ತೆತ್ತಿ ಪನ್ ಈಲ ತೆತ್ತಿ ಪನ್ ಒಂಚ ತೆತ್ತಿ ಬಂದು ಓದ್ತನು ಕಿನ್ನಿ ಬಂದು ಓದ್ತೊಂಡ್ರೆ ಅಂಬಿಡ್ಪುಚ್ಚಿ ತೆತ್ತಿಯೇ. ಕಿಶೋರ ಆನೆ ತೆತ್ತಿಯ ಕಿನ್ನಿ ಅತ್ತದ ತೆತ್ತಿಯದ ಇಂಬೇರಿ ಬತ್ತಿ ತೆತ್ತಿ ಬನಂದು ಬೆಟ್ಲ ತೆತ್ತಿ ದೀಪುನತ್ತಿ ಕಿನ್ನಿ ದೀಪಿನಿ ತೆತ್ತಿ ಮಾರಯ ಅವಿ ಎಂಚ ಪಂಡ ಆನೆಗೆ ಸೊಂಡಿಲುಂಡು ಅರ್ಥಂಡ ಕಿನ್ನಿ ದೀಪರ ಅಪ್ಪುಜಿ ಸೊಂಡಿಲುಂಡು 4 ಆರುಂಡು ಬೀಲುಂಡು ಕೊಮ್ಮುಂಡು ಪೂರುಂಡು ಎಂಚ ಕಿನ್ನಿ ದೀಪುನಿ ತೆತ್ತಿ ಅನ್ನ ಸೀದ ದೀಪುನತ ಅವೇರು ಬೋರ್ಲೆ ಹೌದಾದೆಯ ಬರ್ಲಿ ತೆತ್ತಿದ ಆಮ್ಲೆಟ್ ಮನ್ಪ್ಲೆ ಇರೇ ಕೊರ್ಪೆ ಯಾನ್ ಇರ್ ಟೆನ್ಷನ್ ಅನ್ಪೋಚಿ ಇರೇ ತೆತ್ತಿದ ಆಮ್ಲೆಟ್ ಹ್ಯಾಂಗ್ ಕೊರ್ಪೆ ಆನೆಗ್ ಕೊಂಬಿಜ್ಜಿ ದಾವಡೆ ಉಂಡು ಮಾರಯ್ಯ ಕೂಲಿಜ್ಜ ಉದ್ದದ ಆನೆಗ್ ಕೊಂಬು ಬಣ್ಣ ಮಂಡೆಡುಪ್ಪುನತ್ತವ ಎರ್ಮೆನ ಆನೆ ತೆತ್ತಿ ದೀಪಿನ್ ಪೂರ ಹೊರಬೋದು. ಯೂಟ್ಯೂಬ್ ಸರ್ಚ್ ಮಾಡ್ಪರ ಪೋಯರು MK ಪೋಯರು 1,000 ರೂಪಾಯಿ ಚಾಲೆಂಜ್ ಪಾಡ್ದು ಪೋಯರು ಅರೆಗೆ ಮರ್ಲು ಬತ್ತನ್ಗೆ ಸೀದಾ ಪೋಂಡ ಜನ ಇತ್ತೆ ಈ ಪನೆಂಕ್ ಕಿಶೋರು ಆನೆ ತೆತ್ತಿಯ ಕಿನ್ಯ ಅನ್ನ ಬೊಗದಾದ ಬಾ ವನಿತಾ ಟಾಪಿಕ್ ಬಿಡ್ರೆ ಇಜ್ಜಿ ವನಿತಾ ಯಾನ್ ಟಾಪಿಕ್ ಪಾತ ದಿನ ಒಂಜಿ ಅವೇನು ಕಂಟಿನ್ಯೂ ಮನ್ಪಂದೆ ಇಂಕ ಸಮಾಧಾನ ಇಜ್ಜಿ. ಈ ಒಂಜ ತೆತ್ತಿ ಬಂದು ಓದ್ತನು ಕಿನ್ನಿ ಬಂದು ಓದ್ತಾನ ಆತೆ ಕಿನ್ನಿ ಬಂದು ಓದ್ತಾನು ಯಾದಾಯ ಬಂಡ ತೆತ್ತಿ ದೀಪನ್ ಬಂದು ಹೆಂಗ್ ಓದ್ತನು. ವನಿತಾ ಪನೋಡ ಪನೋಡು ವನಿತಾ ಪನೋಡು ವನಿತಾ ತೆತ್ಯ ಕಿನ್ಯ ತೆತ್ಯತ ತೆತ್ಯ ಅಂದ ಅತ್ತ ವನಿತಾ ಪ್ಲೀಸ್ ಪನ್ ವನಿತಕ್ಕ ಇಮೇರು ಸರಲತ ಯಾನು ಸರಲ್ಲ ಪುಂಜನ ಬಿಡ್ಲೆ ವನಿತಾ ಈರು ಆನೆ ರೂಪಡು ಆನೆ ರೂಪಡಿಗೆ ಏಪ ಊರುಗು ಅವೇಂಗ್ ಗೊತ್ತಿಜ್ಜಿ ಸವನಿತ ದೇ ಏಪಿ ಅಂಚಮನ್ ಪೆರಿಜ್ಜಿ ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನ ಪಾನಂದ ಬಿಡ್ಪುಜ್ಜಿ ಅನ್ ಒಂಜ ಕಿನ್ನಿ ತೆತ್ತಿ ಬನ್ನಿ ಹೆಂಗ್ ಒಂಜಿ ಡೌಟಿ ದಾದಾ ತೆತ್ತಿ ದೀಪಿನ ತಾನೆ
ಊರಿಗೂ ಏಪ್ರಿಲ್ ಊರಿಗೆ ಏಪ್ರಿಲ್ ಬರ್ಪನ್ಗೆ ದಾದ ತೆತ್ತಿ ಆತ ಕಿಶೋರು ಆನೆ ಗಿನ್ನಿ ದೀಪುಜಿ ಮಾರ ಆತ ಮಲ್ಲ ಕಿನ್ನಿ ಎಂಚ ಬರ್ಪುನು ಎಂಚ ದೀಪು ನಾವು ಆನೆ ಅಂಚ ದಿಯರೆಜ್ಜಿ ಅತ್ತು ಈರು ಉಸಿರು ಯಾನ್ ಸರಿ ಇಲ್ಲ ಉಸರಿತ್ತಿನೇಟಿ ಯಾನ್ ಲೈವ್ ಬತ್ತೀನಿ ಇಜಿನ ಬರ್ಪೆನ ಜೆಪ್ಪು ಜನ ಪಜಪಾಡ್ದೆ ಯಾನು ಪೋಡಿಗೆಲ್ಲ ಪುಣೆಂಕ್ ವನಿತಾ ಬಕ ಸಮಾಚಾರ ಇಜ್ಜಿಯ ಈ ಪನತ ಎಂಕಿ ಸೋಪ ಬರೋಡಿತ್ತೆ ಬಿರ್ವಾಜ್ ಜೈ ಶ್ರೀರಾಮ್ ಬತ್ತೀರು ಬಿರ್ವಾಜ್ ಇರಡ ಒಂಜಿ ಎಂಕೇನು ಹೆಂಗ್ ಕರೆಕ್ಟ್ ಆನ್ಸರ್ ನೋಡು ಮಾತ್ರ ಲೈಕ್ ಕೊರ್ಲೆ ಪನ್ಪೆ ಕೊರಿಯಾರ ಲೈಕ್ ಕೊರಿಯಾರ ಕ್ವಶನ್ ದಾದ ಪನ್ಪೆ ಆನ್ಸರ್ ನೋಡು ಕೊರಿಯಾರ ಲೈಕ್ ಕೊರಿಯಾರ ದಾದ ಮಸ್ತ್ ವನಿತಾ ಮಸ್ತ್ ಕರಾಲೆಗೆ ಜೈ ಶ್ರೀರಾಮ್ ಬಿರ್ವಾಸ್ ಯಾನೇರಿಗೆ ಒಂಜಿ ಕೇನೆ ಪನ್ಪರ ಲೈಕ್ ಕೊರ್ಲೆ ಪನ್ಪೆ ಲೈಕ್ ಕೊರಿಯಾರ ಕೊರಿಯ ಬನ್ನಿ ಪನ್ಪೆ ನೆ ಕೀರೆ ಬಿಟ್ಟೆ ಇಂಕ್ ಆಕ್ಲೆ ದಾಲ ಗೊತ್ತಿಜ್ಜಿ ಆಕುಲು ಇದ ಮುಟ್ಟ ಎತ್ತಿನೇಜ್ಜಿ ಆಕುಲು ಕಾಡಿಡಿ ಎತ್ತಿಜ್ಜಿ ಇರ್ಕುತಂಡೆ ಇನ್ನ ಪಲ್ಲೆ ಎನ್ನ ದಾಲೆಜ್ಜಿ ವರಿ ತಂಚಮನ್ ಬರೆಜ್ಜಾವ ಎನ್ನ ಬ್ಯಾಗ್ 15 kg ದಾಯಿ ವನಿತಾ ಒಂತೆ ಪತ್ತು ಈರು ಲಗಾಡಿ ದೆಪ್ಪರ ದಾದೇನು ಎಂಕ್ ಗೊತ್ತಿಜ್ಜಿ ತೆನಿಕುಲು ಎಂಕ್ ಪನೋಡು ಯಾನ್ ಬುಡ್ಪುಜಿ ಇಡೀಗೆ ಯಾನ್ ಬುಡ್ಪುಜಿ ಅದು ಸತ್ಯ ಪನ್ಪೇನೆ ಯಾನ್ ಬುಡ್ಪುಜಿ ಇಂಕ ಪನೋಡುತ್ತೆ ಲೈವ್ಡು ನಿಜ್ಜಿ ಎಂಗೆತ್ತೆ ಪನೋಡು ಓ ಅಂದೆ ವನಿತಾ ಯಾನ್ ಬೊಕ್ಕ ಕೋಪ ಪೋಪೇನು ಶೋಭ ಪೋಯಲಿ ಯಾನ್ ಪೋಪೆ ಬೊಕ್ಕ ಎಂಕಿತ್ತೆ ಆನ್ಸರ್ ಪನಾತೆ ತೆತ್ತಿಯ ಕಿನ್ನಿಯಾ ಮುಂಬೈಗೆ ತೆತ್ತಿಯ ಕಿನ್ನಿಯಾ ಉಲ್ಲ ಉಲ್ಲತಾ ವನಿತ್ ಶೋಭಾ ತೆತ್ತಿಯ ಕಿನ್ನಿಯಾ ತೆತ್ತಿಯತಾ ತೆತ್ತಿಯತಾ ಪೋಲೆ ಜಪ್ಪುಲೆ ಬಂಜು ಎಂಕ್ ನಿದ್ರೆ ಬರ್ಪುಜಿ ಎಂಕ್ ಆನ್ಸರ್ ಕೊರೋಡು ಎಂಕಿತ್ತೆ ತೆತ್ತಿಯ ಕಿನ್ನಿಯಾ ತೆತ್ತಿ ದೇವರ ಕಿಶೋರ್ ಬಂಡಿ ತೆತ್ತಿಗೆ ಅರೆಗ್ಲ ಗೊತ್ತಾನ್ ಕಿನ್ನಿ ಅತ್ತ ತೆತ್ತಿ ಅಲ್ಲ ಕಿಶೋರ್ ಬನ್ನಿ ಕಿಶೋರ್ ತೆತ್ತಿ ಬನ್ನಿ ಅಂತಲ್ಲ ಅರೆ ಗೊತ್ತುಂಡು ಕುಯಿಟ್ಡು ಬಾಂಬ್ ಕುವೆಟ್ಟು ಬಾಂಬೆ ನಾವು ದಾದ ಬಾಂಬ್ ಒಂದು ಬಂಡನು ಎಂಕ್ ಮರ್ಲ ಸುರು ಆಪುಂಡು ವನಿತಾ ಕಿಶೋರ್ ಒತ್ತೇರು ತೆತ್ತಿಂದು ಆಂಡತ ನನ್ನ ದಾದ ಬೋಡಿ ಇಂಕ್ ಇರು ಯಾನ್ ಸಾಂಗ್ ಕದಿಜಿ ತೆತ್ತಿಗೆ ಅಂತದ್ದು ಸಾಂಗ್ ಕೊಡ್ ಬಂದಿಲ್ಲ ಆನೆದು ಕಿನ್ನಿ ಆನೆ ಮನ್ಪರೆ ಕಿನ್ನಿ ಅಂಡ ಬಗ್ಗೆ ಇಂಕ್ ಐತೊಟ್ಟು ಪೋಲಿ ಆತ ಆನೆ ದೊಟ್ಟುಗು ಐಕ್ ಈ ಆಲೋಚನೆ ಮನ್ಪು ಶೋಭಾ ಯಾನಿಕ್ ಕರೆಕ್ಟ್ ಪನ್ಪ ತರೆ ಕೊರು ವನಿತಾ ತೆತ್ತಿ ಕಿನ್ನಿ ಮಾರ್ರೆಗೆ ತೆತ್ತಿ ಮಾರ್ರೆ ತೆತ್ತಿ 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 ಅರ್ಥ ಮಂತ ತೆತ್ತಿ ಇತ್ತ ಆನೆ ಕಿನ್ನಿದಾಯ ದೀಪುನಿ ಕಿನ್ನಿ ದೀಪುಜ ವನಿತಾ ಶೋಭಾ ಕಿನ್ನಿ ದೀಪುಜಿ ಸೊಂಡಿಲುಂಡು 4 ಆರುಂಡು ಬೀಲ ಉಂಡು ಅಂಚೆ ಕಿನ್ನಿ ದೀಪುಜಿ ಆನೆ ದೀಪನ್ ತೆತ್ತಿ పులి ముంచుండా ఓಯ್ತಾ ಆನೆದನ ಜೈ ಶ್ರೀರಾಮ್ ಮೇರೆ ಪೋಯಿನಿ ಬಿರ್ವಾಸ್ ಆರೆಗೆ ಮಂಡ ಬಿಚ್ಚಾಣ ಅಂದ್ ಬನ್ನಗನ್ನು ದೇವರೇ ಬಲೆ ಅಣ್ಣನ್ನು ವನಿತಾ ತೆತ್ತಿಯ ಕಿನ್ನಿಯ ಎನ್ನೈನಿ ಒಂಜೇ ಟಾಪಿಕ್ ಎನ್ನೈನಿ ಒಂಜೇ ಟಾಪಿಕ್ ಒಡೆ ಬರಡು ವನಿತಾ ದೇ ಏಪಿ ಪೊಕ್ಕಡೆ ಏನದನ್ನು ಪರ್ಚಿ ಚೇತನ್ ಪಲ್ಲ ಅಕ್ಕ ಹಾಗೆ ಪಲ್ಲ ಮಾರೆ ದಾದಾ ತೆತ್ತಿಯ ತೆತ್ತಿ ದೀಪಿನಾ ತೆತ್ತಿಯದ ಮುಂಬೈಗೆ ತೆತ್ತಿಯದ 2 ಜನ ಓದ್ತಾನೆ ತೆತ್ತಿಂದು ಅಕ್ಕ ಪಕ್ಕ ಪನ್ನೋಡು ಬೊಕ್ಕ ಬ್ಯಾಡ್ ಕಮೆಂಟ್ಸ್ ಪಾಡುಂಡ ಜಾಗ್ರತೆ ಶೇರ್ ಪಾಡುನು ದಾದೇನು ತೆತ್ತಿ ಕೆಲವರಿಗೆ ಮಂಡೆ ಬೆಚ್ಚಾವು
ಮುಂಬೈಗೆ ಬರ್ತೀನಿ. ಕೆಲವು ಮಂಡೆ ಬೆಚ್ಚತ್ತು ಅಕ್ಕುಲು ಆಲೋಚನೆ ಮಂತೇರು ತೆತ್ತೆ ಕಿನ್ಯ ಲಾಸ್ಟ್ಗೆ ಶೋಭಲ್ಲ ಒತ್ತೊಂಡಾಲ್ ತೆತ್ತಿ ಪಂಡದು, ವನಿತಲ ಒತ್ತೊಂಡಾಲ್ ತೆತ್ತಿ ಪಂಡದು, ಕಿಶೋರ್ಲ ಒತ್ತೊಂಡೆ ತೆತ್ತಿ ಪಂಡದು, MK ಸರ್ಚ್ ಮಾಡ್ಪೆರೆ ಪೋತೆ ಒಳ್ಳೆಯರು ಕೆಲವು ಅವೇರು ಬೊಂಬೈದ ವನಿತಾ ಓ ಅಂದ ಬಲೆ ವನಿತಾ ತೆತ್ತಿ ದೀಪಿನ ಕಿನಿ ದೀಪಿನ ಚೇತನ್ ಎಸ್ ಅಂದೇರಿಗೆ ತೆತ್ತಿ ದೀಪುನ ಕಿನ್ನಿ ದೀಪುನ ಆನ್ಸರ್ ಮಂಪ್ಲೆ ಅಂಚಂಡ ಅಂದು ದಾದ ದೀಪಿನಿ ಓ ಡ್ರಾಗನ್ ದಾದ ದೀಪಿನಿ ತೆತ್ತಿ ಡ್ರಾಗನ್ ತೆತ್ತಿ ದೀಪಿನಿ ಮಾರ ಆನೆ ತೆತ್ತಿ ದೀಪುಜ ಜರಸಿಕ್ ಪಾರ್ಕ್ ತೆತ್ತಿ ದೀಪನಿ ಮನಸ್ಸು ಮಂತ ಮುಲ್ಗಮ್ಮ ತುಂಡಿನಿ ಮನಸ್ಸು ಮಂತ ಪೊಲೆ ವನಿತಕ್ಕ ಪನ್ವೇಲ್ ಒಲ್ಪಯ್ಯಕ್ಕ ಪನ್ವೇಲ್ ಬೊಂಬೈಡು నీకు కోప నీకళ్ళ హోటల్లో జమ్మిಗೆ ಎಂಕತರ ಬೇರೆ ಅದೇ ತರ ಬೇರೆ ತೆತ್ತಿನ ಕಿಂದಿರ ಆಯ್ಜಿ ಚಾ ಉಂಡು ವನಿತ నీకు ಗೊತ್ತಿಜ್ಜಿ ಸೋತಾಯಿ ಟೀಚರ್ ಆದ ದಾಲ ಪ್ರಯೋಜನ ಇಜ್ಜಿ ವನಿತ ಮೊಲ್ ಶೋಭಾ ಸತ್ಯ ಬನ್ಪೆ ಟೀಚರ್ ಆದ ಇದಾದ ಓದಿನ ಬನ್ ಎನ್ನ ನಾಡ್ದು ಖಾಲಿ ಆತನ ದಾದ ಓದಿನಿ ಶೋಭಾಯಿ అక్కడ ఇచ్చారట ఆయ ఓడైనా ఫోటో షూట్ పోయింది నీకేంది వేను ఆయల పని బాబు తెత్తింది వాళ్ళు ತಂದುಳ್ಳ ಚಾ వాళ్ళ ಚಾ ಪರ್ಪಲ್ ವನಿತ ಇರ್ನ ಮದ್ದು ಖಾಲಿ ಆತಂಡ ಎಂಕೋ ಮಾಡ್ದಲ ಇಜ್ಜಿ ವನಿತ ಇಲ್ಲಾಗ ಪೋಪಿನಿ ವನಸಿಗು ಕಿನ್ನಿ ಕಿನ್ನಿ ನೆನಪೋಲಿ ತೆತ್ತಿ ಆ ಟೀಚರ್ పిలికలు అత్త స్కూల్దా పిలికలు అత్తండాల స్కూల్ దాండాల ఒకేళ గొత్తు పడ ಬರ್ಚಾ కొంచెం మాల్ పర్పిన కన్నా ಯಾನು ವಿವೇಕಾನಂದ ಕಾಲೇಜ್ ಪುತ್ತೂರು ಡಿಪ್ಲೊಮಾ ಇನಿ ಎಜುಕೇಷನ್ ಮಾಡ್ತೀನಿ ಡಿಪ್ಲೊಮಾ ಇನ್ ಎಜುಕೇಷನ್ ಮಾಡ್ತೀನಿ ಬುಕ್ಕ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿ ಡಿಗ್ರಿ ಮಾಡ್ತೀನಿ ಆತ ನಿಕ್ಕ ದಾದ ಗೊತ್ತಾಪುಂಡು ತೆತ್ತೆ ಕಿನ್ನಿ ಪಂಡು ದಾತ ತೆತ್ತಿ ಅರ್ಥಾಂಡ ಕಿನ್ನಿ ಮಾರ್ರೆ ತೆತ್ತಿ ಕೋರಿದೀನಿ ಈರ್ ಎಂಚಿನೇ ಏಪಿ ಕಿನ್ನಿ ಅತ್ತಿ ತೆತ್ತಿ ಈರ್ ಕಾಡ್ದ ಅರುಟುಲ್ಲಾರ ಈರ್ ಇಂಚ ಪಂಡ್ರೆ ಬಲ್ಲಿಯೇ ತೆತ್ತಿ ನವಿಲು ತೆತ್ತಿ ದೀಪಿಜಿ ನವಿಲು ಕಿನ್ನಿ ದೀಪಿನಿ ಈ ಜನ ಸೋತರು ಮಾರ ದಾಲ ಪ್ರಯೋಜನ ಇಜ್ಜಿ ಈರ್ ವೇಸ್ಟ್ ದಾಲಜ್ಜಿ ಪೋಲೆ ನವಿಲ್ ಕಿನ್ನಿ ದೀಪಿನಿ ತೆತ್ತಿನ ನಾಲ್ಕು ಕಲ್ಲ ತುಕ ನವಿಲ್ ಕಿನ್ನಿ ದೀಪಿನಿ ಮಾರ್ರ ಎಲ್ಲೆಲ್ಯಾ ಆಯ್ ನವಿಲ್ ಕಿನ್ನಿ ದೀಪಿನಿ ಆನೆ ತೆತ್ತಿ ದೀಪಿನಿ పోతుంది ఇది ಬೇಗ ಮನಸ್ಸು 6ನೇ ಕ್ಲಾಸ್ పోತೀನಿ 5ನೇ ಕ್ಲಾಸ್ ಆಗ್ಲೇ ಗೊತ್ತಿಪ್ಪು ದಯಪಂಡ ಜಾಸ್ತಿ ಆಯ್ತು ರಿಸರ್ಚ್ ಮಂತ್ ಉಪ್ಪೇರು ಆಡಕೇಳಿ ಏಪಿಡ ಕೆತ್ತಿಯನ್ನ ಈ ರೀತಿ ಇಲ್ಲೇ ಎಂಕ ಕಿನ್ನಿ ಇಜ್ಜಿಯ ಶೋಭಾ ಈ ಪಕ್ಕಡೆ ಬಂದ್ಬಿನ್ ಕಿನ್ನಿ ನವಿಲ್ ದೀಪಿನ ಕಿನ್ನಿ ಆನೆ ದೀಪಿನ ತೆತ್ತಿ ಅವು ಮಾರೆ ಇರ್ದನೆ ಮಲ್ಲ ಅದೇ ಪುಂಜವೇ ಅಂಚನ ಪಲ್ಲೆ ತೆತ್ತಿ ಬಂಡದು ಆನೆ ತೆತ್ತಿ ದೀಪಿನ ಪಲ್ಲೆ ಸೋತನ ಪಲ್ಲೆ ಆನೆ ತೆತ್ತಿ ದೀಪಿನ ದಾಲ ಬೇಜಾರಿ ಜೀಜ ನೀರು ಸೋತಾರೆ ಇರ್ ದಾಲ ಗೊತ್ತಿಜ್ಜಿರಿ ಇರ್ ವೇಸ್ಟ್ ಬನ್ ಪಲ್ಲೆ ತೆತ್ತಿಯ ಗಿನ್ನಿಯ
ಕಿಶೋರ್ ಕಡೆ ತೆತ್ತಿ ಬಂಡೆ ಸೋತಿದ್ದು ಜೆ ಓಕೆನಾ. MK 1,000 ರೂಪಾಯಿ ಕೊರ್ಪೆ ಮಾರ್ರೆ. ಓ ಚಲಿ ಮಾರ್ರೆ ಚಲಿ ಜೀಪು ತೀರು ಲೈವ್ ಇದು ಲೈವ್ ಇಡೇ ಉಳ್ಳಾರತ ಉಲ್ಲೆ ಉಲ್ಲೆ ಮೂಲೆ ಇಲ್ಲ ಲೈವ್ ಇಡೇ ಇಲ್ಲ ದಾತ ಯಾ ನೆಟ್ಟಿಲ್ಲ ನಿಮಗ ಕಾಡಿನೋಟು ಸತ್ಯ ಬನ್ನು ಕಿಶೋರಿ ತೆತ್ತಿ ಬಂಡತ ನೀ ಏಪಿ ಪನ್ನೆ ಒತ್ತೊಂಡರಾ ತೆತ್ತಿ ಬಂದು ಒತ್ತೊಂಡರಾ ಒತ್ತೊಂಡೆ ಬನ್ನೆ ಯಾನ್ ಸ್ಕೂಲ್ വനിത സ്കൂൾ പഠിയാൽ ಆನೆದ ಒಟ್ಟಿಗೂ ಪೋಯ್ ತುಳ್ಳಿ ದಾದ ದೀಪಿನಿ ಬಂದು ಪೊಂಜವೆ ಆನೆ ನೀರೇನು ಕಂತು ಕೊರ್ಲೆ ಅಂತುಪೆ ಎಂಕಿರ ಆನೆನ್ ಕೊಯ್ಟದ ಕಂತೆನ ಜಾಲ ಕಂತು ಕೊರ್ಲೆ ಯಾನವೇನು ಸಾಂಕ್ವೆ ಅವು ತೆತ್ತಿ ದೀಪಿನಿ ಮೊಟ್ಟ ಬಿಡ್ಪುಜ್ಜಿ ಯಾನವೇನು ಪುದೆಡ್ಲು ಕಟ್ಟಬಾಡ್ವೆ ತೆತ್ತಿ ದಿನಗಿರಿಗೆ ತೊಜ್ಜಪಾವೆ ನಾವು ತೆತ್ತಿ ದೀಪಿನಿಂದು ಸತ್ಯ ಕಂತು ಕೊರ್ಲೆ ಎಂಕ ಆನೆ ಬೋಡು ಐನ ಸುಡು ರಡ್ಡು ಸರಿ ಪೈಲು ಕೇನೇನೇ ಕೇಳುವಾರು ಹೆಂಗ್ ಗೊತ್ತಿಜ್ಜಿ ಆನೆ ತಡೆ ಬರಡುತ್ತೆ ಮಾತ ಯಾನ ಆನೆದ ಅಲ್ಪ ಬತ್ತು ಉಂತದೆ ಆನೆದಪ್ಪ ನೋಡು ದಾದ ಅಂದು ಶೋಭಾ ಬನ್ ನವಿಲ್ ಕಿನಿ ದೀಪಿನ್ ಅವರ ಮಾತೆಲ್ಲ ಪಲ್ಲೆ ದೇವರೇ ತಿತ್ತಿ ಬಂದು ಕಟ್ಟಿಲ್ಲುಂಡು ಪೋಲೆ ಹೆಂಗ್ ಕಂಚ ಮಾತು ಪೂಜೆ ಹೆಂಗ್ ಇಲ್ಲಾಕಂತ ಕೊರಡೀರನ್ನು ಓ ಪೂಜಾರ ಏಪಿ ಪೂಜಾರೆ ಎಂಕಿ ಇರಿ ಇಲ್ಲಾಕಂತದ್ದು ಆನೆ ಕಂತು ಕೊರಡು ಅವಳ ಮಲ್ಲತ್ತು ಎಂಕ ಆನೆಲ ಬರ್ಚಿ ಎಂಕ ಆನೆದ ತೆತ್ತಿಯ ಕಂತು ಕೊರಡು ಯಾ ಮುಲ್ಪ ಸೇಕೆ ಕೊರ್ಪೆ ಸೇಕೆ ಕೊರ್ದು ಮುಲ್ಪ ಡ್ರಮ್ ಉಂಡು ಆಯ್ತಲ್ಲ ಅರಿತುಲೆ ಬಾರ್ದೀಪೇನ್ ಕಟ್ಟಿಲ್ದು ಮಾವತರಕೇನೆ ಈ ಜೀರ್ ತೆತ್ತಿ ಕಂತು ಕೊರ್ಲೆ ಯಾನ ಅರಿತ ಡಬ್ಬೆ ಹಿಡ್ದೀಪೆ ತೆತ್ತಿನ ಕಾವು ಕೊರ್ಲ ಕಾಪುಂಡು ಅರಿತ ಡಬ್ಬೆ ಹಿಡ್ದೀತೆ ದೀದ ಬಕ್ಕ ಅಂತ ದೊಂಬುಗ್ ದೀದು ಕಿನ್ನಿ ಹೊಡಪವೇನ್ ಈ ತೆತ್ತಿಗಂತ ಕೊರ್ಪಾರ ಆನದ ಇಜ್ಜ ಸತ್ಯವಲ್ನೆ ಯಾನ್ ಮುಲ್ಪ ಆನದ ತೆತ್ತಿನ ಅರಿತಡ್ಡ ಬಿಡ್ದೀಪೆ ಅಲ್ತದ ಬಕ್ಕ ಕಂತ ಪಿದೆ ದೊಂಬುಡು 2 ಸರ್ತಿ ದಿಂಡ ಅವು ಒಡೆಪುಣ್ ಬಕ್ಕ ಯಾರು ಸೇಕ ಕೊರ್ಪಂಚಿ ಅರಿತಡ್ಡ ಬಿಡ್ದೀಪ ಯಾನ್ ಅರಿತಡ್ಡ ಬಿಡ್ದೀಪೆ ಅವ್ರ 2 ದಿನ ಅರಿತ ಡಬ್ಬ ಹಿಡ್ದೀಂಡ ರಾತ್ರಿ ಪಗೆಳು ದುಂಬುಡ್ದಿ ಓಡು ಕುಂಟು ಕಟ್ಟದು ರಾತ್ರಿಗೆ ಒಂದು ಅರಿತ ಡಬ್ಬ ಹಿಡ್ದೀಪಿನಿ ಅಲ್ತರ ಬಕ್ಕ ಒಡೆಪುಣ್ ಬಕ್ಕ ಬಕ್ಕ ಯಾನ್ ಒಡೆಪದ್ ಕಂತೀಪೆ ಕಟ್ಟಿಲ್ದ ಪೊನ್ನತೆ ಅನ್ನೊಂದ ಅವು ಹೆಂಚ ಗೊತ್ತು ಪೊಣ್ಣು ಬಂದು ಅನ್ನೊಂದಾಗ ಹೆಂಚ ಗೊತ್ತು ಬಕ್ಕ ನೀರು ಒಡೆಪುಲೆ ಅವಂದೆ ಇಜ್ಜಿ ಯಾನ್ ಒಡೆಪುಜಿ 2 ಸರ್ತಿ ಯಾನ್ ಅರಿತ ಡಬ್ಬ ಹಿಡ್ದೀಂಡ ಬಕ್ಕ ಒಂಜಿ 4 ಸರ್ತಿ ದೊಂಬುಡ್ದೀಂಡ ಅವು ಬೆಚ್ಚೋಗಿ ಇತ್ತ ದೊಂಬುಲ ಅಂಚೆನುಂಡು ಎಡ್ಡೆ ಬುಡ ಉಂಡು ಅವೇ ಪೊನ್ನು ಆನೆ ಐರಗಿಂಚ ಗೊತ್ತೇ ಅವು ಪೊನ್ನ ಆನೆ ಆನೆ ಬಂಡದು ಈ ರೌಲಿ ಇತ್ತಾರ ಕೈತಲ್ಲು ತೆತ್ತಿದೀನಾಗ ಆನೆ ತೆತ್ತಿದೀನಾಗ ರೌಲಿ ಎತ್ತಾರ ಅಂದು ಆ ರೌಲಿ ಎತ್ತಿರಿಗೆ ಏಪಿ ತೆತ್ತಿದೀನಾಗ ಆನೆದ ಕೈತಲ್ಲಿ ಇತ್ತೇರಿಗೆ ಅಂಚಾರೆ ಗೊತ್ತಾಯ್ತು ಎತ್ತಿಂದು ಕಟ್ಟಿಲ್ದ ಆನೆಗೆ ಎಬೆ ಅಲ್ಲಿ ಕಟ್ಟಿಲ್ದ ಆನೆಗೆ ಆಂಡ నీకు 2 జనాల పత్తలే ఆన పొన్న తెత్తి తీసి నేర్దు తిని పుదరు కింది జర లక్ష్మి మహాలక్ష్మి అవు మహాలక్ష్మి కట్టిల్ దానంత పుదరు మళ్ళా ఆనే పోతుంది మళ్ళా ఆనని కొర్తే అయితే మగలుపున్నావు ముల్ప లక్ష్మి మహాలక్ష్మి పొన్ను మార్రే ಇರೆಂಚ ಗೊತ್ತಿಯೇ ಪೊನ್ನು ಬಡ್ಡದು ಯಾನ್ ಕಟ್ಟಿಲ್ದಿ ಎಪ್ಪುನ್ ವಾ ಆನೆದ ಕಿದೇಟ ಆನೆದೊಟ್ಟಿಗೆ ಎಪ್ಪುನ್ ಅಂಚಾರೆ ಗೊತ್ತಾಯಿ ನಾವು ಪೊನ್ನು ಪಂಡದು ಪಣ್ಣತ್ತೆ ಕಟ್ಟಿಲ್ ಎಪ್ಪುನೊಂದು ದೇ ಈರ್ ಕಟ್ಟಿಲ್ದಿತ್ತೀರಾ ಆನೆ ಯಾನೇನು ತೂತೆ ಆನೆದ ಬರಿಟಿತ್ತೀರ ಆರು ಕಟ್ಟಿಲ್ಲ ಎಪ್ಪನಿಗೆ ಆನಾರ ಅಂತ ಬಂದಿದ್ದೀರಾ ಆನದ ಬರೀ ಟೆಪ್ಪನ್ ಮಾರ್ರೆ ಆಯ್ತ ಕೈತಲೇ ಪುನ್ ಕಾರ್ದಾಗ ಹಿತ್ತಲೇ ಪುನಾರ ಅಂಚ ಗೊತ್ತಾರೀಗ ಆನ ಪುಣ್ಣ ಬಂಡದು ಅವೇ ಮುರೇನಿ ಮಲ್ಲ ಬೆತ್ತ ಬತ್ತಂದು ಬೆತ್ತಲ್ಲ ಬತ್ತ ಮೇರು ಅಂತಂದು ತೂತೇನಾರೇನು ನಾವು ಆರೆ ಅಲ್ತರ ಬಕ್ಕಾರ ಪೋಯಿನಿ ಆನೆ ಬರ್ತಾರೆ ಆನೆ ಬರ್ತಾರೆ
ವೀರಪ್ಪನ್ ತೂತಾರ ತೂದು ಬರೀ ಜಾಸ್ತಿ ಅಲ್ಪ ಹೆಂಗ್ ಗೊತ್ತಾ ತೀರవులు ఎప్పుడు పడ్డదు ఆనని బయటెత్తారు ఆనకి తీన్ పవను మీ పవను అవిని చెప్పవను అవిను పిద్దర్లతో ఒప్పును ఆరే ఓ వనిత ఈ పొంజు గగసల కొర్లే ಗಂಗಸರಗಂತ ಕೊರ್ಲಿ ಅವು ಪರ್ನಲ್ಲ ಯಾನ್ಕೇನು ಒಂಜೆ ಯಾನ್ ಪನ್ಪಿಲ್ನ ಒಂಜೆ ಆನೆ ತೆತ್ತಿ ದೀಪಿನಿ ಇದು ಎಂಚಿನಲ್ಲ ಪಲ್ಲೆ ಏಪಿ ವನಿತ ಶೋಭಾ ಪೂರ್ಯರ್ಲಿ ಎಂಚಿನ ಪಲ್ಲೆ ಆನೆ ತೆತ್ತಿ ದೀಪಿನಿ ಓಲ್ಪು ಬೋಡ್ತನಲ್ಲ ಪಲ್ಲೆ ಓಲ್ ಬೋಡ್ತಾನೆ ರಿಸರ್ಚ್ ಮನ್ಪಲೆ ಇತ್ತೆ ಯೂಟ್ಯೂಬ್ ಮಾತ ಸತ್ಯ ಪನ್ಪುಜೇರಿ ಪೂರ ಪನ್ಪುನಿ ಅವೇನಿ ತೆತ್ತಿ ಸಮಾ ಪರ್ದು ಜಪ್ಪಡು ಸಮಾ ಜಪ್ಪು ಜೆತ್ತನಲ್ಲ ಪನ್ಪಿರು ಒಂಜೆ ಆನೆ ತೆತ್ತಿ ದೀಪಿನಿ ಎಂದು ಹೆಂಗ್ ಗೊತ್ತು ಪೊಂಜೋಗು ಚೂರು ಬೆರದ್ದಾತನ್ಗೆ ಇನಿ ಕೊರೋಡು ಕೊರ್ಲ ಯಾನ್ ಪರ್ನ ಪನ್ಪಿನ ಒಂಜೆ ಆನೆ ತೆತ್ತಿ ದೀಪಿನಿ ಯಾನ್ ಓಲ್ ಬತ್ತನ ಪನ್ಪನ ಒಂಜೆ ಆನೆ ತೆತ್ತಿ ದೀಪಿನಿ ವನಿತ ಈ ಸರಿ ಇಟ್ಟು ತೂಲ ವನಿತ ಕಂಡನಡ ಕೇನಿಗೆ ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನ ಪಂಡದು ಮಾತಾಡಲ ಗೊತ್ತು ನಿಕ್ಲೆ ಗೊತ್ತಿಜ ಆನೆ ತೆತ್ತಿ ದೀಪಿನಿಂದು ಓಕೆ ಬಾಯ್ ಗುಡ್ ನೈಟ್ ನನ್ನ ಇರ್ಬೋಲೆ ವನಿತಲ್ಲ ಈಗ ವನಿತ ಇಕ್ವಲ್ ಪಾತಾರೆ ವನಿತ ಪನ್ ಆನೆ ತೆತ್ತಿ ಅವಳು ಹರಡನೆ ಕೇನೋಡು ವನಿತಕ್ಕ ಅಂಚತ್ತು ಆರ್ ಪೋಯಿರತ ಅನ್ನ ಪೂಜೆ ಜಪ್ಪಿರು ವನಿತ ಏಪ ಊರುಗು ಅಲ್ಲಿ ಪೋದು ಬೆತ್ತಿನ ಮಾರ ಇರ್ಕುಲ್ಲಾರ ಅಲ್ಲ ತೆತ್ತಿ ಓಡಿ ಹೆಂಗಿತ್ತೆ ಹಿಂಗ ಆನೆ ತೆತ್ತಿಯ ತುದಿಪಿನ ಬಾಯ್ ಗುಡ್ ನೈಟ್ ಇಲ್ಲ ಬಬ್ಬನ ಪೋ ಅತ್ತೆ ಪೋಯ ಇರ್ಲ ಪೋಲೆ ಹೆಂಗ ವನಿತಲ್ಲ ಪಾತಾರೆ ವನಿತಾ ಈಪನವ ಆನೆ ತೆತ್ತಿಯ ಕಿನ್ನಿಯ ಎಂಕೆ ಇತ್ತೆ ಬರ್ಪೆ ಅಂತ ಪೋತೀನಿ ಗೊತ್ತನ್ನ ಯಾನು ಯೂಟ್ಯೂಬ್ ಸರ್ಚ್ ಮಂತ್ ಬರ್ಪೆ ಅವು ತೆತ್ತಿ ಪಿರ ಹೊರಬತ್ತು ಬಂಡೆ ಅವು ಅದು ಮರಿ ಆಗುತ್ತೀರಿ ಇಲ್ಲ ಮೊಟ್ಟೆ ಆಗ್ತದೆ ಬಂಡೆ ಏಪ್ರಿಲ್ ಎಂಡಿಗೂ ಇನ್ನು ತೆತ್ತಿನ ಇತ್ತೆ ದುಃಖ ಈ ಆನೆದ ತೆತ್ತಿ ದೊಂಕ ಬನ್ಪತ ಬಾರೆ ದೇವೇರತ ದೇವೇರ್ನೆಲ್ಲ ದೊಂಕುವೇರ ಈ ಒಂಜಿ ಆನೆದ ತೆತ್ತಿ ಬಣ್ಣ ಆನೆ ಬಣ್ಣ ದೇವೇರು ಗೊತ್ತಾಡ ಆನೆ ದೇವೇರ್ನ ತೆತ್ತಿಲಿ ದೊಂಕುವನ ಅಂದ ಪನ್ ಆತಲದಿಕ್ಕ ಆನೆ ಸಸಾರನ ಆನೆದ ತೆತ್ತಿ ಆನೆದ ತೆತ್ತಿ ನಿಕ್ ಸಸಾರನ ಅಂಚಂಡ ಎಲ್ಲೇ ನನ ಉಂಡು ಎಲ್ಲೇ ನನ್ನ ಉಂಡು ಪಂಡೀರ್ ಬೆಲ್ಲಿ ಮಾರ್ರೆ ದಾದಾ ದೇವರೇ ಅತ್ತು ಚರಪಟ್ಟ ಹತ್ತಿಯ ಪಣ್ಣ ತಯಾನ ಪಾಟಿ ಕೊರ್ಲೆ ಅನ್ನ ಏರಿಗ ಆನೆ ತೆತ್ತಿದೀನೇಕ ಆನೆ ತೆತ್ತಿದೀನೇಕ ಪಾಟಿಯ ಏರ ಅನ್ನನ್ನೆ ಕೊರ್ಪನ ಅರ್ನನ ತೆತ್ತಿ ಅರ್ನ ಆನೆ ತೆತ್ತಿದೀನ ಅದಕ್ಕೆ ತೆತ್ತಿದೀನೆ ಕರೆ ಪಾಟಿಯ ಕೊರ್ಲೆ ಅನ್ನ ಟೆನ್ಷನ್ ಮನ್ಪೊರ್ಚು ಮಾಲ್ತರ್ಗ ಒಂಜಿ ಪಾಟಿ ಕೊರ್ಲಿ ಏನ ಲೆಕ್ಕ ಅರ್ನ ಆನೆ ತೆತ್ತಿದೀನಿ ಅವರ ಆನೆ ಮೊಟ್ಟೆ ಇಟ್ಟದು ಏನಾರ ಗೊತ್ತಿತ್ತಿನಕುಲ ಆನ್ಸರ್ ಮನ್ಪೊಲೆ ಐಡಿಯಲ್ ಉಂತೊಡ್ಚೇವೆ ಐಡಿಯಲ್ಲಿ ಯಾರು ನಿಲ್ಬೇಡಿ ಬಂದು ಆನ್ಸರ್ ಮಾಡಿ ಆನೆ ಮೊಟ್ಟೆ ಇಡುದ ಆನೆ ಕಿನ್ನಿ ಇಡುದ ಅಂತ ಆಯ್ತಾ ಅದಕ್ಕೆ ಆನ್ಸರ್ ಹೇಳಿ ಯಾರಾದರೂ ಬಂದರೆ
ಒಯ್ತಲೆ ಕೊಡುವನಿದ್ದ ಆನೆ ತೆತ್ತಿದೀನೇಕೆ ಇರ್ವಲ್ಲಿ ಅಂದೇರಿಗೆ ಕೊರ್ಕ ಅರೆ ಮಾತ್ರ ತೇ ಅಂಚನೆ ಎಂಕುಲ್ ಪೊಟ್ಟು ಪೋಯಿನಿ ಅದು ಪೋವನಿತ್ತು ಸೊ ಬಲ ಈ ನನ್ನ ಫೋನ್ ಮನ್ಪವ ಲೈವ್ಗೆ ಬಲ್ಲೆ ಎಂದು ಬರ್ಪುರಿ ಇಜ್ಜ ಲೈವ್ಗೆ ಮೊಲ್ ಫೋನ್ ಮಂತ್ ನೀರು ಬಲ್ಲ ಬರಡು ಲೈವ್ ಅನ್ಪಗ ಇತ್ತೆ ಬಾಯಿಗೆ ಗುಡ್ ನೈಟ್ಗೆ ಅಲ್ಲ ಗುಡ್ ನೈಟಾ ಇರೇಗ ಓಲ್ ಕೊರ್ಪಿನಿ ಪಾರ್ಟಿ ಪೊಂಜವೆ ಕೊರ್ಲೆ ಕೊರ್ಲೆ ಪಾರ್ಟಿ ಕೊರ್ಲೆ ಬುಕ್ಕದಾದ ಇರ್ನ ಕೆತ್ತಿ ಈಗೊಂದು ಟಾಪಿಕ್ ತಿಕ್ಕನಿ ಅಂತ ಎತ್ತಿ ಬಂದೆ ಮಾರ ಇತ್ತೆ ನನ್ನ ತೆತ್ತಿದ ಸುದ್ದಿ ದೆತ್ತರನ ಮತ್ತೆಲ್ಲ ಒಪ್ಪೇರು ಅವ ಹೆಂಗ ಗೊತ್ತಿಜ್ಜಿ ಹೆಂಗ ಆನ್ಸರ್ ತಿಕ್ಕಂದು ಯಾನ್ ಎಂಚ ಬಿಡ್ಪುನಿ ಅಪ್ಪಗೆ ಯಾನ್ ಪೊಟ್ಟ ಎತ್ತಿದ ಬಿರಿಯಾನಿ ಆವ ಪಾರ್ಟಿ ಯಾನ್ ಪೊಟ್ಟ ಅಂಚನ ಯಾನ್ ದಾದಲತ್ತ ಅಪ್ಪಗೆ ಇಂಕ್ ದಾಲ ಒಂಜಿ ಮರ್ಯಾದಿ ಚೂರ್ಲ ಮರ್ಯಾದಿಜ್ಜ ಮಾರ ಇಂಕ್ ಒಂಜಿ ಯಾನ್ ಈತೊಂಜಿ ರಿಸರ್ಚ್ ಮತ್ತೆ ಕೇನಿಕ್ ಇಂಕ್ ದಾಲ ಮರ್ಯಾದಿಜ್ಜ ಯಾನ್ ಪನಂದಿರ್ಲೆತ ತೆತ್ತಿ ಬಂದು ಗೊತ್ತಿರ್ಲೆತ ನಿಕ್ಲ ದಯ ಪೋಡಿಗೆ ನಿಕ್ಲ ಒಂಜಿ ಪನ್ಲೆತ ಅಂದೆ ಅವು ತೆತ್ತಿ ದೀಪಿನಿ ಅಂತ ಪನ್ಲೆ ಯಾನ್ ಗೊತ್ತಾನೆ ಅಂಬಿಡ್ಪೇಡಿಗೆ ಅನಿತಾ ಇತ್ತನೆಟ್ಟ ಇತ್ತುಂಡು ಏರ್ಲೆಜ್ಜೇರು ಪೂರ ತೆತ್ತಿಕೊಂಡ್ರು ಬೇರೆ ಆನೆದ ಈರು ಪಲ್ಲೆ ಒಂಚೂರು ತೆತ್ತಿ ಪಂಡದು ವನಿತಾ ಏಪಿ ಪನ್ಲೆ ಅವಳ ಪೋಪನೊಂದು ತೋಜುಂಡು ಇಪ್ಪುನಿಗೆ ಕುಲಿಕುಲಿ ಇಪ್ಪುನಿಗೆ ಒಂಜಿಲ ತೋಜುಜೇರು ಪೂರ ಯಾಕಡೆ ಎಂಕೆ ಉಂಡದ ಶೋಭಾ ಇತ್ತ ಬರ್ಪೆ ಯೂಟ್ಯೂಬ್ ಸರ್ಚ್ ಮತ್ತು ಬರ್ಪೆ ಗೂಗಲ್ ಸರ್ಚ್ ಮತ್ತು ಬರ್ತೀನಿಗೆ ತೆತ್ತಿ ಆನೆ ಬತ್ತು ಬಂಡೆ ನೀವು ಒಂದ್ಸಲ ಕೊಡ್ಬೇಕು ನನಗೆ ದಾಯಕೆಂಡೆ ಅದು ಮರಿ ಹಾಕೋದು ನೀವು ಮೊಟ್ಟೆ ಆದ್ರೆ ಕೊಡ್ಬೇಕು ಆಯ್ ಚಾಲೆಂಜ್ ಮಾಡಿ ನಾನು ಮರಿ ನೀವು ಮೊಟ್ಟೆ ಅಲ್ಲ ನಾನು ಅದು ಮೊಟ್ಟೆ ಇಡುದು ನಂಗೆ ಒಂದ್ಸಲ ಕೊಡಿ ಬಂಡೆ ಗ್ಯಾರೆಂಟಿ ಕೊರ್ಪೆಂಡೆ ಇಂಕ ಒಂದ್ಸಲ ಅನಿತಾ ದಾದ ಮಲ್ಪನು ಎಂಕ್ಲೇನ ಇಲ್ಲದು ಮೊಟ್ಟ ಡಿಜೆ ದಾದ ಮೇಹಂದಿ ಓ ಪೊಂಜೋ ಯಾನು ರಡ್ಡು ಉನೋಡ ಜಸ್ಟ್ ಜಿಗೊಂಜಿ ಬೋಡಾಯಿ ಬೊಕ್ಕ ಆಪುಂಡು ಪೋ ಪಾಡು ಪಾಡು ಬಂಜಿಗೆ ಒಂಜಿ ಮೋಸ ಪರವಲ್ಲಿ ವಾರ ಡ್ಯಾನ್ಸ್ ಮಲ್ಪುನು ಏರು ಶೋಭನಾ ಮೆಹಂದಿಗೆ ಮಾಲುಂಡ ಮಾಲುಂಡು ಈರ್ಲ ಮಾಲುಂಡ ಆಕುಲ್ಲ ಮಾಲ್ವೇರು ಸುರೂಟ್ ಈರ್ ಮಾಲೋಡು ಬೊಕ್ಕಾಕುಲ್ ಮಾಲ್ವೇರು ಈರ್ ಮಾಲರ ಸುರುಕು ಪೋಡ್ಚಿ ಒಲ್ಪ ಈರ್ನ ಬ್ರೇಕ್ ಡ್ಯಾನ್ಸ್ ವನಿತ ಅಲ್ಲ ಕೊಲ್ಪು ಡ್ಯಾನ್ಸ್ ಬ್ರೇಕ್ ಡ್ಯಾನ್ಸ್ ಇತ್ತೆ ಏರಿಯಾ ಮನ್ಪೇರು ಇತ್ತೆ ಪೂರ ಕೊಲ್ಪು ಒಲ್ಪ ಮೆಹಂದಿ ಶೋಭನೆ ಇಲ್ಲಾಡು ಮೆಹಂದಿ ಮಾಲ್ ಮಾತ ಇಜ್ಜಿ ಎಂಕಲ್ನ ಸೈಡ್ ಪೂಜೆ ಮಲ್ತ ಮಾಲ್ ಕೊಂಡ ಇಕ್ ಒಲಿ ಉಂಡ ಮಾಲ್ ಇತ್ತಂಡ ಬರ್ಪೆ ಇರ್ ಪೋಡ್ಚಿ ಕಾಲ್ ಮನ್ಪನಗುಲು ಒಂಜಿ ನಿಮಿಷ ಒಂತುಲೆ ಮನ್ಪೆ ಮುಗೀತು ಬತ್ತು ಕಾಲ್ ಮನ್ಪೆ ಮಾತ ಬಲೆ ಮದಿಮೆಗ್ ಮೆಹಂದಿಗೆ ಮಾತ ಪೋಡಿಗೆ ಲಕ್ಕಂ ಪೋಲೆ ಪೂರ ನಾಲ್ ಮಿಸ್ ಕಾಲ್ ಯಾನ್ ಕಾಲ್ ದೆತ್ತಿನ ಪೋಪುಡು ಮಾರನ್ನೆಟಿ ಒಲ್ಪ ಮದಿಮೆ ಬಂಟ್ವಾಲಡು ಬಂಟ್ವಾಲ ಪೋಪರಾ ಪೋಲೆ ಹಿಂದಿಗ್ ಬಲೆ ಡ್ರೀಮ್ ಮಾಲ್ಕೊ ದೀಪೆ ಡ್ರಮ್ಮುಡು ಮಾಲ್ಕಂದ್ ದೀಪ ರಾವಾವು ಹೆಂಗ್ ಮಂಜು ಕೊಡ ಪನ ಕೊನಪೆ ಬಂಟನ ಭವನತ್ ಬಂಟ್ವಾಳ
ಇತ್ತದ ನ್ಯೂ ಸ್ಟೈಲ್ ಡ್ರೆಸ್ ಶಾರಿ ಕಣ್ಣು ಲೆನ್ಸ್ ಮಾತ ತೂನಗ ಸ್ಯಾಪ್ನಿ ಇತ್ತ ಮದುವೆ ಆತೋಡು ಅದ ಈ ವೇಸ್ಟ್ ಅಪಗಾಯಿನಿ ಇತ್ತ ಆತು ನೋಡತ್ತ ಎಡ್ಡೆತ್ತುಂಡು ಎಲೆಗೆ ಕೂಡ ಒಂಜಿ ಎಲ್ಲ ಕಂಬಳ ಎರಡು ಎರ್ಮೆ ಎರ್ಮೆಗೆ ಇದೇ ಮಾಡ್ತಾರೆ ಎಂತ ಎಮ್ಮೆಗೆ ಇದೇ ಮಾಡ್ತಾರೆ ಎರಡು ಎಮ್ಮೆ ಅದು ಫಾಸ್ಟ್ ಓಡ್ತದೆ ಫೀ ಮಾಡ್ತಾರೆ ಅದು ಕೂಡ ಖಂಡ ಕೆಸರಲ್ಲಿ ಕಾಲಲ್ಲಿ ಕಲ್ಲಲ್ಲಿ ಕಾಲಲ್ಲಿ ಕಲ್ಲು ಪನ್ಪ ರೆಡ್ಡೆ ಹಾಪುಂಡಲ್ಲ ಕೇಂದ್ರೆ ಚೈಕ ಅಲ್ಲಿಪ್ಪಡು ಮಾರ್ರೆ ಪೊಕ್ಕಡೆ ಎಲ್ಲ ಸ್ವಲ್ಪ ಕಂಬಳ ಕಾರ್ಕಳದಲ್ಲಿ ಶೋಭನಿಲ್ಲ ಜಾಲ್ಡ್ ಕಂಬಳ ಎಲ್ಲೇ ಕಕ್ಕೆ ಬದ್ದವು ಕಂಬಳ ಕಕ್ಕೆ ಬದ್ದ ಹುಡುಗೆ ನಿಕ್ಲೆ ಕೊಂಚ ಕಕ್ಕೆದ ಕಂಬಳ ಮಂತ್ರಿ ಅಂಜವು ಕಕ್ಕೆ ಬದ್ದವತ್ತ ಕಕ್ಕೆದ ಕಂಬಳ ಮಂತ್ಲಿ ಏರ್ಮೆದದ ಅದಕ್ಕೆ ಎನ್ನ ಏಪ್ರಿಲ್ ಇರುವ ಮದುಮೆಗೆ ಬಲೆ ಏಪ್ರಿಲ್ ಇರುವಾಗ ವನಿತನ ಮದುಮೆಗೆ ಆವ ಬರ್ತೆ ಆವ್ ಈ ಲೆಪ್ಪುನ ಮಲ್ಲನೆ ನಿಕ್ಕಿ ಆನೆದ ತೆತ್ತಿ ಗಿಫ್ಟ್ ಕೊರ್ಪೇವ ವನಿತಾ ನಿಕ್ಕ ಆನೆದ ತೆತ್ತಿ ಗಿಫ್ಟ್ ಕೊರ್ಪೇನ್ ಅಪ್ಪಗ ಈ ತೂಪತ ಓ ಆನೆ ತೆತ್ತಿ ದೀಪುಂಡು ಮಾರೆ ಕಿನ್ನಿ ದೀಪುನ ಹತ್ತು ಬಂಡದು ನಿಕ್ಕ ಆನೆದ ತೆತ್ತಿ ಗಿಫ್ಟ್ ನಾವುದು ಕಂಬಳ ಉಂಡು ವನಿತಾ ಎಂಕ್ಲ ಎಡು ನಾರಿ ಗಾನ ಅಂಜಬಂಡ ಅಪ್ಪಿ ಜೆ ಕೆ ಹೆಜ್ಜೇರು ಮಾರ ಆರಿತ್ತು ನೆಡ್ಡ ಆತಿತ್ತ ಚೆಕ್ ಎಂಕಲ್ನ ಕಂಬಳ ನಾರಿಗಾನ ಕಂಬಳ ಅಂದ ಕವಲ್ಕಟ್ಟೆ ಕುಲತ ಮಜ್ಜಲು ಕಂಬಳ ಇತ್ತೆ ಇಚ್ಚಿ ಪೂರ ಬೋರ್ದು ಎಂಕಲ್ನ ಇಲ್ಲದ ಮಿತ್ತು ಮಾಡುಡಾ ತಿರಿ ದಾದೆ ಬುಲ್ಪುನು ತಿತ್ತಿರಿ ಕಾವಲ್ಕಟ್ಟೆ ಇತ್ತೆ ನಾವುರುಡು ಕಾವಲ್ಕಟ್ಟೆದವೇ ಇತ್ತೆ ನಾವುರುಡುಗೆ ಅರ್ಧಾದೆ ತಿತ್ತಿರಿ ಪಕ್ಕಿ ತಿತ್ತಿರಿ ಬುಲ್ಪುನಿಯೇ ತಿತ್ತಿರಿ ಅವು ತಿರಿ ತ್ರೀ ಹೌದಾದೆ ಅಂಚ ಪಕ್ಕಿದ ಬುದರ್ದದೇತ ಕೊಲ್ಲತ ಬಂಜಲಿ ಅವು ಪಕ್ಕಿದ ಪುದರ್ದದೆ ತಿರಿ ಪಕ್ಕಿ ಟಿಟ್ಟಿರಿಟಿರಿಯಾ ಇಟ್ಟಿರಿಟಿರಿ ಅಯ್ಯೋ ಮದಿಮೆಗೆ ಬರ್ಕ ಮಾತೆರ್ಲ ಬಲ್ಲೆ ಮದಿಮೆಗೆ ಎಂಕ ಮದಿಮೆ ಅಜ್ಜಿ ಮದಿಮೆ ಅಪ್ಪಜಿ ತಿಟ್ಟಿರಿ ಪಕ್ಕಿ ಆಂಜನ ಮಂಡೆ ಟಿಟಿರಿ ಪಕ್ಕಿಗೆ ಪಕ್ಕಿ ತೆತ್ತಿ ದೀಪುನಿ ನನಕೇ ನೋಡ್ಚಿ ದೇವರೇ ತೆತ್ತಿ ಪಕ್ಕಿ ದೀಪುಡು ಹೆಂಗೆ ಗೊತ್ತು ನಾವು ಎಲ್ಲೇ ತೆತ್ತಿ ಅವು ದೀಪುಡು ಮಾರ ಆನೆ ಎಂಚೆ ಕಿನ್ನಿ ಬಾಡ್ನು ಆನೆ ತೆತ್ತಿ ದೀಪಿನಿ ಗಂಗಸರ ಬೋಡು ಮೆಹಂದಿಗೆ ಕೊರ್ಕಯ್ಯೇ ಇರೇ ಕೊಂಚ ಜಂದಿನ ಗಂಗಸರ ನಾವು ನನ್ನ ಓಡಿ ಪರಬಗು ಮದಿಮೆ ಎಂಚಿನ ಕ್ಯೂ ಅಂತೀರ ಗೊತ್ತುಂಡ ಅದೇ ಏಪಿ ಇತ್ತ ಪೂರ ಪರಬರಕ್ಲಿ ಮದ್ಮೆ ಆಪಿನ ಜವನೇರು ಬಲ್ಲೆಡು ಬುರಿಯೇರು ಅಲ್ಪ ಮೂಲೆಡು ಬುರಿಯೇರು ಜವನೇರು ತೇರಿಗೆ ಎನ್ಪುಜೇರು ಮದಿಮೆ ಆಯ್ತು ರಡ್ಡು ಜೋಕುಲಾಯಿ ಬಕ್ಕನೆ ಹಾಕ್ಲಿ ಮದ್ಮೆ ಆಪಿನ
ನರ ನರ ಮನಿರಲ್ಲ ಆತೈತೆ ಒಂತ ಸಮಯ ಬೇಕಾ ತೆತ್ತೆ ದೀವೇರಿ ಬಂಗಾಪ ವಾದಿಪ್ಪುಗೆ ಇತ್ತ ಬಂದ ಆಯ್ನೆ ಇಕ್ಕಲೇನು ಪಾಡು ಅಂದು ಇದು ಹೇಗೆ ಗೊತ್ತು ನನ ಪಂಡ್ರೆ ಅಪ್ಪಜಿ ನರಮನೆಯಲ್ಲ ತೆತ್ತಿದೀಯಲ್ಲ ಸಾಧ್ಯತೆ ಉಂಡು ಕಲಿಯುಗ ಕಲಿಯುಗ ನಾಲ್ ತೆತ್ತಿದೀನ ಕಿನ್ಯಾಪ್ ಎರೆ ಗೊತ್ತು ಎರೆ ಗೊತ್ತು ಎನ್ನ ಕನ್ನ ಚಮಗಿಂಡು ಪನಿತ ಪೋಯ್ನಾ ಬಾಬಿ ಉಲೈ ಪೊಡು ಉಲೈ ಇತ್ತು ನೆಲ ಮಲ್ಲೆಜ್ಜಿ ಎಂಕುಲ್ ಮದುವೆ ಅಪ್ಪಜ ಎಂಕ್ ಮದುವೆನೆ ಬರ್ಚಿ ಏಪಿ ನಕಲ್ ಬತ್ತ ಕೂಡ ನಾಲ್ ಮದುವೆ ಅರಬಿದೇನು ಏಪಿ ಓ ಅನ್ನ ಪೂಜಾರಿ ಇದು ಇನ್ನು ಪುದರ್ದದ್ದೇ ರಾಮಕೃಷ್ಣ ಪೂಜಾರಿ ಪೂಜಾರಿ ಸ್ಟೈಲ್ ತಿಕ್ಕುಂಡ ಪಿನಿ ಆಯ್ಕೆ ದಾದ ಮಂಪುನಿ ತಿಕ್ಕುಯೇ ಇರು ಮೂಲೊಂಜಿ ಅವಲೊಂಜಿ ಕೊನೋಡಿಯೇ ಪೋನ ಗೊಂಜಿ ಕೊನ್ನಡೇರು ಅಡೆ ಪೋನ ಕುಯೇಟು ಪೋನಾಗ ಬಕ್ಕ ಕುಯೇಟು ಡೇರು ಉಳ್ಳೇರಿ ಇರೇಗ ಉಳ್ಳಾಲಿಗೆ ಅಡೆ ಪೋನ ಗೊಂಜಿ ಕೊನ್ನಡ ಒಂಜಿ ಉರುಡುಪಾಡು ಬನ್ನಾಗ ಉರುಡು ಕುಯೇಟ್ಗೆ ಅವಲೆ ಬಿಡ್ದು ಬಲೆ ಮೂಲಿ ಉಂಡತೆ ಅಂಚ ರಡ್ಡ ಇಪ್ಪೊಡಿಯೇ ಅಂಚಿ ಗೊಂಜಿ ಇಂಚಿ ಗೊಂಜಿ ಅಡ್ಡೆ ಅಪ್ಪ ಇದೇ ಟೆನ್ಷನ್ ಇಪ್ಪುಜಿ ಕುಂಟಾಡ್ತಾರೆ ಜನ ಅಪ್ಪ ದಾದಾ ಗ್ಯಾಸ್ ಲೈಟಾ ಅತ್ತಪ್ಪ ಪೊಣ್ಣು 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 ಎಂಗಡಿ ಏಪಿ ಆ ಪೇರಿಗೆ ಅರ್ನಬದರಿ ಅತ್ತ ಮಾರೆ ಅನ್ನು ಆಮೀನ ಅತ್ತ ಅರ್ನಬದ ರಾಮಕೃಷ್ಣ ಅದೇ ಕೊಂಚ ಪೊಣ್ಣು ನಾಡ್ಲಿದ್ಕ ಏಪಿ ಕೊಂಚ ಪೊಣ್ಣು ನಾಡ್ಡೆ ಅಲ್ಲಿ ರೈಲ್ ಬರ್ತದೆ ಅನ್ನ ಏನು ಕುಸಲಕ್ಕೆ ಬನ್ನಿ ರೈಲ್ ಬತ್ತೀನಿ ഞാൻ പോപ്പേ ರೈಲ್ ಬತ್ತೀನಿ ഞാൻ പോപ്പേ ರೈಲ್ ಬತ್ತೀನಿ ರೈಲ್ പോപ്പേ ಬತ್ತೀನಿ ಇತ್ತ ಉಂತದ್ದೀರ ಅವ್ರು പോപ്പേ ഞാൻ ನಾಡೆ ವನಿತ ನಡೆ ಪಿನ್ ഞാൻ ವನಿತ ನಡೆ പോപ്പേ ಏರ್ಲ ಬಿಡ್ಚಿಂಕ್ ಕೇಂದ್ರ ರೂಪಾಯಿ ಇತ್ತನಪ್ಪ ನಾವ ಕಿಶೋರ್ ಅರೆ ಕೊಂಚ ಮದುವೆ ಅಂತ ಬಿಡಿ ಸರ್ತಿ ನಿನ್ನ ಮಂಡೆ ವೈಫ್ ಪನ್ಪೆ ತುಲೆ ಅನ್ನ ಒಂಜೇನಾ ಎತ್ತೆ ನನಾಂಡ ರಡ್ಡ ಅನಿತ ದಾದ ಮಾಲುಂಡ ನನಾಂಡ ರಡ್ಡ ಪೋಲೆ ಪಲ್ಲೆ ವನಿತ ಅಂದ ಪನ ವನಿತ ಬುಡರ್ಚಿ ಅರ್ನ ಮದುವೆಗೆ ಪೋಡಿಗೆ ಬನ್ ಕುಲಲಾವ ಓಲಾವ್ ಕುಲಲಾವು ತುಲೆ ಒಂಜಿ ನಾಲಾವಡು ಅಂದಿ ಒಂಜಿ ಬೊಂಬೆ ಇಡ್ಲದಿಲೆ ವಾಟ್ ಇಸ್ ದಿಸ್ ಯಾ
పునీత ఆరిజ్ బుడొచ్చి గట్టి పతలేవే ఊరుకు పోలే చర్బిని రాపుడు ఒక సమాచార పనుడి ఇరే కొంచెం పొన్ను తూపిరదా దాదా ಟೀನ್ ಪೋರ ಎಂಚ ಕ್ಯಾಂಟೀನ್ ಮಲ್ಪರಂದ ಅಲ್ಪ ಒಂಜಿ ಮುಲ್ಪ ಒಂಜಿ ಪನ್ಪೇರು ಕಿಶೋರ್ ಬ್ರೋ ಪಾಟ್ ಬ್ರೋ ಈದಾದ ಪುನೀತ್ ಬುಡಚ್ಚಿ ಗಟ್ಟಿ ಪತ್ತೊನ್ನಿ ಅರವೇನೆ ಪತ್ತೊಂಡ್ರೆಗೆ ಕೇನ್ನಿ ನಾಲ್ಕೇನ್ನಿ ಒಂಜಿ ಬೊಂಬೈಡ್ ದಿವಂಡ್ರೆ ಅವನೇ ತೌಲ ಅಲ್ಪ ತೀಯಾರೆ ಬಕ್ಕೊಂಜಿ ಕುಯಿಟ್ಟುಡು ಬಕ್ಕೊಂಜಿ ಮಾರ್ನ ಕಿನ್ನಿ ಕೊಯ್ಲು ಬಕ್ಕೊಂಜಿ ಕಟ್ಟಿಲ್ದ ಬರಿಟ್ಟು ಆನೆನ್ ತೀಯಾರೆ ಪನ್ಲೆ ಅನ್ನ ಓವ ಬೀದಿಗ ಕುಲಲೇವ ಕುಲ್ಲತ್ತ ಕುಲಾಲ್ ತಾಲಿಜ್ಜಿ ಟಾಟಾ ಟಾಟಾ ಆವ್ ಟಾಟಾ ವನಿತಕ್ಕಗ್ ಬೆಲೆಲೆ ಇಜ್ಜತ್ತಾ ತೂವರು ಬೇಲೆಲೆ ಇಜ್ಜಂದ ಓಕೆ ಬೇಲೆ ಇಪ್ಪಂದರಿ ಬಡ ಅಪ್ಪ ಬಿರಟ್ಟು ಗಜ್ಜಿ ವರ ಸುನ್ಪುನಪ್ಪ ಐಕ್ದಾದ ಬಿಸಲ ತುಲ್ಲ ಪುಂಡ ಇಜ್ಜಂದು ಬಿಸಲ ಕನ್ಕನ ಆರ್ ಹೋಟೆಲ್ ಉನ್ಪುನತ ಆರ್ ಕಾಸ್ತಾರ್ ಆರ್ ಮಲ್ಲಾರಿ ಎಂಗ್ಳು ಪಾಪ ವನಿತಾ ಪಾರ್ಟಿ ಕೊಟ್ಪೇರು ಉಂಜಿ ಕುದ್ದು ಬಂದರು ಮಾರ್ರೆ ಇಂಕ ಪೂಜಿ ಮಾರ್ರೆ ಎಣ್ಣೆ ಬಿಸಲ್ಲ ಹತ್ತೊಂದು ನಮ್ಮ ಮೂಜಿ ಟೈಮ್ಲ ಹೋಟೆಲ್ ಮೂಜಿ ಟೈಮ್ಲ ಹೋಟೆಲ್ಗೆ ಯಾರು ಹೋಟೆಲ್ ಉಂಟು ಯಾರನ್ನ ಕರ ಬಿಸಲ್ಲ ಇಜ್ಜಿತ್ತ പഞ്ചാബിന് മാരം ചോദിച്ചു കരവിസല്ല പത്തോണ്ട് ಕರಬಿಸಲೆ ಪೋತು ದರ್ತ ಬಾರ್ದೇರಾರು ಕರಬಿಸಲೆ ಅಗತ್ಯ ಗುಜರಿ ಮಾಡ್ದಾರ ಇರೇನು ತೂತೇನು ಗುಜ್ಜದ ಅಂಗಡಿ ಬಿಸಲೆ ಬತ್ತ ಪೋಪನ ಮಾರ್ರೆ ಖರ್ಚಿ ಕಾಸಾಪಣೊಂದು പതിനഞ്ച് ದೇವ ಆರು ದಪ್ಪನೇಟು ಸಾರ್ಲಿರನ್ನಿ ಆರು ಅಂಚಿನಿ ಆರು ನಂಬರ್ಚಿ ಆರು ఓలుపుని గుర్తుందా ఆరు ఓలుపుని గుర్తుందా ఆయనకెలా ಕುಪ್ಪಿದಾರ್ತೀರ್ ಗುಜಿರಿಗೆ ಮಾರ್ದು ಗಂಗಸರ ಬಾರ್ನಿ ಈ ಜನ ಪೂರ ಮಾರ್ದು ಪರ್ಪುನಿಂದ ಲೆಕ್ಕಯ ಕಿಸರ್ ಬ್ರೋ ವಾಟ್ ಬ್ರೋ ಕಿಸರ್ ಬ್ರೋಗೆ ವಾಟ್ ಬ್ರೋ ಬ್ರೋಯಿ ಬ್ರೊಕೋಲಿ ತಿಂತಾರಾ ಬ್ರೋಕೋಲಿ ಟೆಲ್ ಮಿ ಬ್ರೋ ಕುಡ್ಲಾ ಬ್ರೋ ಟೆಲ್ ಮಿ ಬ್ರೋ ವಾಟ್ ಹ್ಯಾಪನ್ ನಥಿಂಗ್ ಗುಡುಗುಡು ಮಾಲುಂಡೆ ಬ್ರೋ ಆರು ಮಾಲ್ವೇರು ಈರ್ಲ ಆರ್ನೊಟ್ಟ ಪೋದು ಮಾಲೆ ಈ ಸತಿ ಮದ್ವೆ ಸಾರ್ರೆ ಬರೋಡು ಬಹತ್ ಕಾಜಾಡಿ ದೊಗ್ಗು ಮಾಡು ಬ್ರೋ ವಾಟ್ ಹ್ಯಾಪನ್ ನಥಿಂಗ್ ಗುಡುಗುಡು ತರಬೇನೆ ಆಪುಂಡು ಮಾಲ್ ಪಂಡ ಸಮಾ ಆಪುಂಡು ತೆಲಿಕ್ ಉಪ್ಪು ಬಾರ್ದು ಬರ್ಲಿ ಒಂಚೂರು ಮಡೆ ಮಲ್ಪೊಡುಗೆ
ಇಂಚಿನ ವನಿತ ಮದೆ ಮಲ್ಪೊಡು ಯಾನೆಲ್ಲ ಇಜ್ಜಿ ಲಾಂಗ್ ಡ್ಯೂಟಿ ಪೋಪೆ ತಿಳಿರ್ಪರ್ಲಿ ಮುಗಿ ಅತ್ತು ವನಿತದ ಅದಯ್ಯ ಮಡೆ ಮಲ್ಪೊಡಿಗೆ ಇಂಚಿನೇക്ക് ಮಡೆ ಮಲ್ಪುನಿ ಸಿ ನರಕ ವನಿತ ವನಿತ ಬಲೆ ಉಂಡು ಎಲ್ಲಿಯ ಅತ್ತು ವನಿತ ಮಡೆ ಮಲ್ಪೊಲ್ಗೆ ಎಂಚಿನ ವನಿತ ಸಿ ನರಕ ಅಂಚ ಮಾತ ಬಲ್ಲಿಲ್ಲ ಇವಿಡು ಬಾಲೆ ಅಂಚದ್ಯ ಪಾಪ ಇಂಚಿನೊಂದು ಗೊತ್ತಿಜ್ಜಿ ವನಿತ ಮಡೆ ಮಲ್ಪೊಡು ಬಂಡ ಈ ಪೋಪನ ಮಡೆ ಮಲ್ಪಾರ ವನಿತ ಇಂಚಿನ ಮಡೆ ಮಲ್ಪಡು ದಾದ ಶೋಭಾ ಅಲ್ಲ ಮಡೆ ಮಲ್ಪೊಡಿಗೆ ಕೈಕಾರು ಕುಂಬಾರುಂಡ ಇಜ್ಜಿ ದಾದ ಪಂಡಿನ ಮಡೆ ಮಲ್ಪೊಡು ಬಂಡ ದಾದ ಎಂಗಲ ಒಂದು ಕಿನ್ನಿ ಬಾಲೆ ಎಂಕಲ್ ಒಂದು ಕಿನ್ನಿ ಬಾಲೆ ಅಯಾಲೆ ಗೊಂಜಿ ಬಾಲೆ ಕಿನ್ನಿ ಐಕೆ ಸನ್ ಕಣ್ಣು ರುದು ಕಮೆಂಟ್ ಮಲ್ಪೊಡು ಮಿನ್ನುನ ಕಿನ್ನಿ ಕೈಕಾರು ಕುಂಬಾರುಂಡು ಬಜ್ಜಿದ ಕೈಟು ಬಲ ಇಜ್ಜಿ ವನಿತ ಮಡೆ ಮಡೆ ಈಗ ಬಂಡೆನೆ ಜಾರಿಜ್ಜಿ ಪರಡು ಬಸ್ ಸ್ಟ್ಯಾಂಡ್ ಜಪ್ಪುಲೆ ಎಂಗಲ ಬಸ್ ಸ್ಟ್ಯಾಂಡ್ ಐತೆ ಸೋಕಾತನು ಸುರತ್ಕಲ್ ಬಸ್ ಸ್ಟ್ಯಾಂಡ್ ಬಾರಿ ಸೋಕದ ಬಸ್ ಸ್ಟ್ಯಾಂಡ್ ಬರ್ಸಲ ಬುರುಜಿ ದೊಂಬಲ ಬುರುಜಿ ಅವಳು ಬಸ್ ಜಪ್ಪಲೆ ಮಡೆ ಮಲ್ಪುಂಡು ಬಾಲೆ ಆಲವು ಪಣ್ಣ ಹತ್ತು ಮಾರೆ ದಾದನ ಪಂಡ ದಾದನ ಪಂಡ್ರ ಪೇನ್ ಬೊಕ ನಾಯಿ ಪಡಿಕೆ ಮೈಪುಂಡು ಅವಾರ ಮಲ್ಲೇಜ ಅವು ಗೊತ್ತಾಪ್ಜಿಗೆ ಸುರತ್ಕಲ್ದ ಬಸ್ ಸ್ಟ್ಯಾಂಡ್ ತೂರುಂಡು ಇತ್ತೆ ತೋರುಜಿ ಇತ್ತೆ ಶೋಕ್ ಮಂದೇರಿಯೇ ನಾಯಿ ಪಡಿಕೆ ಮೈತನ ಮಲ್ಲೇಜ ಅರೆ ಗೊತ್ತಾಪುಜಿ ಆರಲ್ಪ ಸೈಡ್ ಬರಿಟ್ ಬರ್ಪೇರು ಬಸ್ ಸ್ಟ್ಯಾಂಡ್ ನಾಯಿ ಪಡಿಕೆ ಮೈಪಂದ ಬಕೇರು ಮೈಪುನು ಉಡುಪಿ ಬಸ್ ಸ್ಟ್ಯಾಂಡ್ ಎಡ್ಡೆ ಉಂಡು AC ಉಂಡು ಅಂಚ ನೀರು ಉಡುಪಿಡು ಬೋ చెప్పులే ಕಂಡಿ ಮಾತ ಪಾರ್ದು ಶೂ ಕಾಪುನು ಈ ರೈಟ್ చెప్పులే ತೊಂದರೆ ಇಚ್ಚವೇ ಎಡ್ಡೆ ನೋ ಟೆನ್ಷನ್ ಇರೆ ದಾಲ ಮಂಡೆ ಬೆಚ್ಚ ಬಿಡ್ಲೇ ಮುಂಕು ಮುಟ್ಟ ಬರ್ಲೆ ಆರು ಊರು ಬತ್ತಿವ ಕಂಚನೆ ಮನ್ಪುನು ದಾದೆ ವಲಿತಕ್ಕ ಈ ಚಲಿకి AC ಓಂಡು ಶೋಭಾ ಚಲಿಕ್ ಓಲ್ ಚಲಿಂಡು ಮುಲ್ ಸೆಕೆಟ್ ಕುಲ್ಲರ್ ಆಪು ಚಲಿಗೆ పోతారు ಬಸ್ ಸ್ಟ್ಯಾಂಡ್ ಜಪ್ಪುರ ಮಜನೇ ಬೇತೆ ಅಬ್ಬಬ್ಬಬ್ಬ ದೇವರೇ ಅಲ್ಪ ಬೊಡ್ಚಿ ಮಾರ್ರೆ ಅಲ್ಪ ಬರೊಡ್ಚಿ ಮಾರ್ರೆ ದಾಯಿಗೆ ಬರೋಡ್ಚಿ ರಾಮದೇವರೇ ಚಲಿಜ್ಜ ದೇವರ್ನಾಚ ಮುಲ್ತಾ ಚಲಿಜ್ಜಿ ವನಿತಾ ದಾಯಿಗ್ ಮೂಲ್ ಚಲಿಜ್ಜಿ ಮಾರ ಸೆಕೆ ಆನ್ ಫ್ಯಾನ್ ಪಾಡ್ದೆ చెప్పును ಅವಳ ಮೆಲ್ಲತ್ತೆ ಅನ್ ಫಾಸ್ಟ್ ಪಾಡ್ನು ಎಂಗ್ ಕಾಂಡೆ ಮುಟ್ಟಲ್ಲ ಸೆಕೆನೆ ಮೂಲು ಈ కొంచెం ಇತ್ತೆ ಸಂತ ಎಂಗ್ ಗಾರಿ ಇಜ್ಜಿ ಗೊತ್ತನ ಮುಲ್ಪ ಪಿದೆ ಪಾರಪ್ಪಜ್ಜಿ ಊರುಡು ಚಲಿಂಡ ಮೂಲ್ ಚಲಿಜ್ಜಿ ಮೂಲ್ ಸೆಕೆ ಬೋ ದೇವರೇ ಇಂಚಿ ಸೆಕೆ ಎಂಕ್ ಬೆಗ್ಗಾರುಂಡು ಮುಲ್ಪ ಕಂಬೊಲಿ ಪಾರ್ದೆ ಮುಲ್ಪ ಕಂಬೊಲಿ ಪರ್ದೆ ಕುಲ್ದ ಕಮ್ಮಲಿ ಪಾಡ್ದು ಕುಲ್ದನಾ ಎಂಗೆ 24 hours AC ಇರೇಸಿ ಪುಜಿ AC 1 month ಆನ್ ಇಜ್ಜಿ ಆನ್ ಮಂತ್ ಆನ್ ಇಜ್ಜಿ ಉಡುಪಿ ಬರೋಡ್ಚಿ ಬಕ್ಕ ಓಲ್ ಜಪ್ಪಾಡಾರು ಪಾಪ ಉಡುಪಿಡು ಉಪ್ಪಾಡಿ ಅವನಿತ ಉಡುಪಿಡು ಬರಿಟ್ AC ಉಂಡಿಗೆ ಐತಿಲ್ಲ ಬಸ್ ಸ್ಟ್ಯಾಂಡ್ ಜಪ್ಪಾಡು ಉಡುಪಿಡೆ ಜಪ್ಪಾಡು ಟೆನ್ಷನ್ ಮನ್ಪೊಚ್ಚು ಬರಿಟ್ ಜಪ್ಪಾಡು
ரெண்டு நாயும் கொஞ்சம் பரிட்டு கட்டு படிக்கவே படுற முசுட்டுக்கு ಸ್ಟೇಟ್ ಬ್ಯಾಂಕ್ ಬೆಸ್ಟ್ಗೆ ಸ್ಟೇಟ್ ಬ್ಯಾಂಕ್ ಮಸ್ತ್ ಜನ ಉಳ್ಳೇರು ಮಾರ ಅಲ್ಪ ಮುಕ್ಕ ಬಸ್ ಸ್ಟ್ಯಾಂಡ್ ಎಡ್ಡೆ ಉಂಡು ಆ ಅಂಚನ ಮುಕ್ಕ ಬಸ್ ಸ್ಟ್ಯಾಂಡ್ ಬಲ್ಲಿ ಸ್ಟೇಟ್ ಬ್ಯಾಂಕ್ ಎಡ್ಡೆ ಅಂಡ ಇತ್ತ ಮಸ್ತ್ ಇಂಪ್ರೂವ್ ಆತನ ನಟನಕ್ಲೆ చెప్పాರೆ ಪರ್ಪಿನಕ್ಲೆ చెప్పాರೆ ಕುರ್ಚೆಲ್ಲಕ್ಲೆ చెప్పాರೆ ಅಂಚ ವಾಣಿಸಿದ್ದು ನಮಸ್ತೆ ಹೇಗೆ ಇದ್ದೀರಾ ನಾವು ನೋಡಿ ಆರಾಮವಾಗಿ ಮಾತಾಡ್ತಿದ್ದೇವೆ ನೀವು ಹೇಗಿದ್ದೀರಾ ಸೌಖ್ಯವಾ ನೀವು ಊಟ ಆಯ್ತಾ ನಿಮ್ಮದು ಸ್ಟೇಟ್ ಬ್ಯಾಂಕ್ಡು ಬೇತೆಪೂರ ಉಳ್ಳೇರು ಮಾರ ಮಲ್ಲೆ ಜೀರೆ ಕೊಂಚ ಸೈಡ್ ಕೊರೆಯಾರ ಬರಿಟ್ ಈರ್ ಗೋಡದ ಬರಿಟ್ ಜಪ್ಪುಲಿ ದಾಲಾಪುಜಿ ದಾದೆ ಅನ್ನ ಅನ್ನೇನು ಅಂಚ ಪನ್ಪುನಿ ಆರೆ ಪನ್ಪೇರು ಮಾರ್ರೆ ಆರೆ ಪನ್ಪುನ್ ದಾದ ಆರೆ ಮಾನ ಮಾರ ಇಜ್ಜದ ಆ ಜನಲೆ ಪನ್ಪುಂಡು ಯಾರು ಬಸ್ ಸ್ಟ್ಯಾಂಡ್ చెప్పే ತೋಡು చెప్పే ಅಂದು ಅರೆಗಲಡು ತೋಡ್ದ ಬರಿ ಮರಿ ಅಲ್ಲಿಗೆ ಮಾಡ್ದ ಬರಿ ಎಂಕೆಲ್ಲ ಮೊದಲು ತೂದು ವಿಷದಾಯೇ ದಾತವಂತಿ ಒಂದು ಸೈಡು ಉಂತೀನಿ ಪೋಡಿದು ಪಾಪ ಪೈಂಟ್ ಪೋಪರ ಓಡೆಗೆ ಪೈಂಟ್ ಪೋಡು ಮೇಲಂಡೆ ಪೈಂಟ್ ಪೈಂಟ್ ಹಾಕ್ಯಾರ ಯಾ ಬರ್ಪ ಇಲ್ಲರ್ಕಲು ಒಂದು ದಾದ ಮನ್ಪುನ್ ಮಾರ ಯೂಟ್ಯೂಬ್ ಪಾಡುವ ಯಾರಂಜು ಪೈಂಟ್ ಹಾಕುನ ಅಲ್ಪ ಪೋಲೆ ಪೂರಗ್ಲು ಬಂತು ಬಂದು ಒಂದು ಲೈಕ್ ಕೊಡಿ ಆಯ್ತಾ ನೀವು ಬಂದ್ರಲ್ಲ ಹೋದ್ರಾ ತೋಡದ ಬಾರಿಡು ಪೆರ್ಮಾರೆ ಮಲ್ಲೆಜಿರೆ ನಿಂಗದು ಪಾಡಂಚಿ ವಾಣಿಸಿದ್ದು ಇದು ಹೀಗಿದ್ದೀರಾ ಒಂದು ಲೈಕ್ ಕೊಡಿ ಆಯ್ತಾ ಹೋಗ್ಬೇಡಿ ಪೈಂಟ್ ಹತ್ತಿ ಓ ಪೊಂಜವೇ ಪಿಂಟ್ ಓ ಪಿಂಟ ಅಂಚನಾ ಓಕೆ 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 ಕೊರ್ಲಿ ಪಿಂಟ್ ಬರ್ಪರ ಅಂಚನ ಹೆಂಗೆ ಪೈಂಟ್ ಪೋಪರ ಮಲ್ಲಗೆ ಹೆಂಗೆ ಬ್ಯಾಲೆಜ್ಜಿ ಮಾರ್ರೆ ಹೆಂಗೆ ಪೈಂಟ್ ಚೋಜಿಂಡು ಬಿರ್ವಾಜ್ ಒಂಜೆಲ್ಲ ಪಿಂಟ್ ಕಂತು ಕೊರ್ಲೇವೆ ಪಿಂಟ್ ಬರ್ಪರಗೆ ಎನ್ನಿ ಆ ಪರ್ಕ ದಾನವಡು ಪಲ್ನಿ ಐಟು ದಾದ ಅವಡು ಬಂದಿತ್ತ ಪಿಂಟ್ ಪರ್ನ ಬಂಜಿ ಬರ್ಪುಂಡಿಯೇ ಇರೇಗ ಬಂಜಿ ಬರ್ಪುಂಡ ಉಸ್ಕಿ ಬೋಡು ದಾದೆ ಉಸ್ಕಿ ಒಂದೇರು ಪೂಜಾರಿ ಬಂಡ ಓಲುಂಡು ಪೂಜಾರಿ ಓಲುಂಡು ಇದು ಯಾನ್ ಎಂಬೆರೆಗು ಬೈದು ನಾನೆ ಯಾವ ಎಂಬೆರೆಗೆ ಬೈದು ನಾನೆ ಅಂದು ಪೇರಾರಿಯ ಪೂಜಾರಿ ಬಿರ್ವಸ್ಯಾವು ಅನ್ನ ಪೂಜಾರಿ ಯಾರು ಪೂಜಾರಿ ತೂತಾರ ಕಿಶೋರು ಅನ್ನ ಅರೆ ನನ್ನ ತೂತಾರ ಜತೆ ಎಲ್ಲಂಜಿ ಬರ್ಪೇರು ತೂಲೆ ಅರೆ ಗೊರ ತಿಕ್ಕಲವ ಕಿಶೋರ್ಗು ಪಾರ್ಟಿ ಮನ್ಪ್ಲಿ ಗಮ್ಮತ್ತು ಜೇಕೆಲ್ಲ ಬರ್ಪೇರು ಒಟ್ಟಿಗೆ ಅನ್ನನ್ನ ಇದನ್ನ ಬರಿ ಹೋಗಿ ಯಾರನ್ನ ತೋಡ್ದ ಬರಿ ಒಲ್ಪ ತಿಕ್ಕುವರು ಅನ್ನನ್ನ ತೋಡ್ದ ಬರಿ ಅವೇ ಆರು ತೋಡ್ದ ಬರಿ ಟೇಪು ನೈಕರೆ ತೋಡ್ದ ಬರಿ ಆಮೀನ್ ಕಿಶೋರ್ ಬ್ರೋ ಆಯ್ತು ಬರೆತಿನತ ಮಾರಯ್ಯ ಕಿಶೋರು ಅನ್ನು ಆಮೀನ್ ಬಂದು ಎಡ್ಡೆ ಬರೆತೀರು ತೋಟದ ಬಾರಿ ಲಾಪುಡು ತೋಟದ ಬಾರಿ ಲಾಪುಡಾರೆ ಇತ್ತೆ ಓ ಬಾರಿ ಗೊರ್ರ ಲಾಪುಂಡು ಕಜೋದ ರಾಶಿ ಲಾಪುಂಡು ರಾಶಿಗೆನ್ನ ಬರಿಕೆನ್ಯ ರಾಶಿಯಾ ಬರಿಯಾ ಶೋಭಾ ಓಲ್ಲ ಪೋಯನಾ ಊರ್ಬಿಡ್ದು ಮರ್ಯಾದೆಗೆ ಪರ್ ಮಾರ್ರೆ ಏರ್ನಾ ಮೇರ್ನಾನಾ ಏಪಿನಾನಾ ಆರು ಬೆತ್ತೀರ ಅಂಡ ರೇನು ನಂಬರ್ ಆಪಜಿ ವನಿತಾ ಪುದರ್ ಬಂದು ಸಮಾಪರಡು ವನಿತನ ಪುದರ್ ಬಂದು ಸರಿ ಪರ್ ಮೂಕು ಪುಟ್ಟ ಬರಲಿ ಒಲ್ಪ ಪಾರ್ಟಿ
ನಿಖಲು ಅಲ್ಪಲ್ಲದಿಲ್ಲ ಮಲ್ಲ ನಡುಟದಿಲ್ಲ ಬಸ್ತ ಸರ್ಕಲ್ಡ್ ಅವು ಸುನೀಲ್ ಕುಂಜತ್ ಬೈಲ್ ಹಾಯ್ ಕುಂಜತ್ ಬೈಲ್ದಾರ್ ಬತ್ತೀರ್ ಲೈಕ್ ಕೊರ್ಲೇವೆ ಸುನಿಲ್ ಕುಂಜತ್ ಬೈಲ್ MC ರಜರಿ ಜಿಂಡಾ ಐಬಿ ಮರ್ಯಾದೆ ದಾದಿ ಪೋಪಿನೇಕ್ ಪರ್ಪಿನೇಕ್ ಅರೆ ಮರ್ಯಾದೆ ಉಂಡಾ ಪರ್ಪಿನೇಕ್ ಪರ್ನ ಓಲ್ಲ ಬೂರಲ್ಲಿ ಯಾರು ಬಂಪಿನ ಪರಿಬಕ್ಕ ಗೊತ್ತವಡಿಗೆ 4 ಜನಕ್ಕೆ ಇದು ಪೂರ ಪೂಜಾರಿ ಸಂಘ ಅಂದವ್ವೆ ದಾದಾ ಬೆಡಿಯಾ ಎಂಕ್ ಬ್ಲೆಂಡರ್ ಸ್ಪ್ರೇಡ್ ಕಿಶೋರ್ ಬ್ರೋ ಬಾಬಾ ಏತು ಮಲ್ಲಯೇ ಇಂಕ್ಲೆ ನಾಚಿಗೆ ಆಪುಂಡು దాయికి శోభ వనిత పర్పినాకులు తోడుದ ಬಡ್ಡು ಜಪ್ಪುನಾಕುಲು ತಿನ್ಪಿನಾಕುಲು ಏನೆಲ್ಲ ಮನ್ಪುನ್ ಪೂರ ಹಾಕುಲೆ ನಮಕ್ ದಾಯಿಗೆ ರಾಜಿ ಕೇನ್ನಿಕ್ ಪರಿ ಬೊಕ್ಕ 4 ಜನಕ್ಕೂ ಗೊತ್ತಾವೋಡು ಇಜ್ಜಿನ ಪರ್ದು ದಾದ ಪ್ರಯೋಜನ ಒಲ್ಪ ಮೀಟಾಲೆ ಅವ್ರು ಆರು ಓಲ್ ಬರ್ಪರ ಅಡೆ ಬರ್ಪೇರು ಒಂಜಿ ನಂಬರ್ ಕೊರ್ಲೇರ್ನ ಇಜಿನ ಇನ್ಸ್ಟಾಗ್ರಾಮ್ದ ID ಕೊಲ್ಲೆ JKನ ಏಪಿನ ಕಿಶೋರ್ ಏಪಿನ ಇನ್ಸ್ಟಾಗ್ರಾಮ್ ID ತಂದು ನಂಬರ್ಗೆ ತಂದು ಇರು ಅಲ್ಪ ಕಿಶೋರ್ ಬ್ರೋ ಇರು ಅಲ್ಪ ಸುನಿಲ್ ಕುಂಜತ್ ಬೈಲ್ ಸೇಡ್ ಹಾಯ್ ಸುನಿಲ್ ಎಂಚೊಲ್ಲಾರು ಒನಸಾಂಡೆ ದಾದೆ ಕಜಿಪು ತುಳುವ ಕನ್ನಡನ ಹಿಂಗೆ ಗೊತ್ತಂದಿಜ್ಜಿ ಮಾರ ಪೊರ ಪಾತಿರ್ಲಿ ದಾದೆ ಅಂಡನ ಕಂಡದು 10 ಕಾಸು ಕೊಡ್ದು ಅಂದ ತಲಪಡಿಯಾ ಕೊಟ್ಟದಂಚ್ಯಾ ಕುಂಪಲ ఎక్కడ దించి పని లేరు కటిల్ ఉప్పును ఉంది అవే ఆరు కటిల్దారు కిన్ని కోలి సునీల్ ಕುಂಜತ್ ಬೈಲು ಪಾತಿರ್ಲಿ ಕುಡ್ಲಾಡು ಗುಲ್ಗ ಇನ್ನ ರಿಲೇಷನ್ ಉಲ್ಲೇರತಿ ಕುಂಪಲಾಡು ಕಂಪಲಾಡು ಅಂದು ಉಲ್ಲೇರತ್ತೆ ಇತ್ತಲ್ಲ ಕುಂಪಲಾಡು ಶಾಲೆದೈಟೆ ಶಾಲೆ ಉಂಡದಾ ಅಲ್ಲಿ ಉಳ್ಳೇರು ಅತ್ತಿಗೆ ನಕಲು ಉಳ್ಳೇರು ಅಂಚಾಂಡ ಕಿನ್ನಿ ಕೋಲಿಡು ಉಂಡತೆ ಕಿನ್ನಿ ಕೋಲಿಗೆ ಬೋದುಕುಲ್ಲು ವನಿತಾ ಪೋಯ್ನಾ ಉಳ್ಳನಾ ಬನಿತಾ ಉಲ್ಲೆ ಆಲ್ಕೆ ಬಿ ಗೊರ್ಪುನು ಕುಲೋ ಒಂದು ಅತ ವನಿತಾ ದಾದ ಮಾತ ಪನ್ಪೇರು ಮಕ್ಕಳ ದಾದ ಭಾಷಣ ಉಂಡು ಎಂಕೊಂಜಿ ಕನ್ಪೊಮ್ಮಂತಿಜಾರದ ಕನ್ಪೊಮ್ಮಂತಿಜಾರ್ ಏರ್ಲ ದಾಲ ಪಂತಿಜಾರ್ ಶೋಭ ಪೋಯಿನಿ ಅಲ್ಲ ಕುಡೊಂಜಿ ರೈಲು ಬತ್ತುಂಡು ಪೊಂಜೊವೆ ಎಂದಿ ಐತೆ ಪೋಪುನಿ ಎಂಕೆಕಡೆ ಕಾತುಕುಲ್ಯ ಬರ್ಪು ಜಂಡೆ ವನಿತಾ ಇರು ಬಲಿತಾರು ಎಕಡೆ ಮುಟ್ಟ ಉಂತೊಂದು ಇತ್ತಿನ ರೈಲು ಯಾನು ಉಂತಲ ಉಂತರೆ ಬಂಡೆ ಅಲ್ಪ ಉಂತದೇರು ಇತ್ತ ಪೋಯರು ನನ್ನ ಬಕ್ಕದ ನೆಕ್ಸ್ಟ್ ಲಾಗ್ ನೆಟ್ಟು ಪೋವೆ ನೆಕ್ಸ್ಟ್ ರೈಲ್ದ ಡೇಟ್ ಪೋಪೇನ ಕನ್ನಡ ನಾಡಿನ ಜೀವನದಿ ಕಾವೇರಿ ಮೋನೆ ಒಂಜಿ ನಮೂನೆ ಅಂಡು ನನ್ನ ನಮಲ ಮಂಡೇರ್ನ ವನಿತನ ಲೆಕ್ಕಡು ದಾಲ ಉಂಡ ವನಿತ ಲೆಕ್ಕಡುಂಡು ದಾಲ
ವನಿತ ಲೆಕ್ಕದ ಹಾಲುಂಡು ಉಪ್ಪುಡು ಹಾಲು ಕೊರ್ಚಿನಬೇಕು ಓಡೆ ಪೋಪ ಲತಾ ವನಿತಾ ಈ ಕೊರಂದ ಓಡೆ ಪೋಪ ವನಿತಾ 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 ಸುನಿಲ್ ಕೊಂಜಲ್ ಅದು ಸುನಿಲ್ ಕುಂಜತ್ ಬೈಲ್ ಹಾಯ್ ವನಿತಕ್ಕ ಉಂಡೆ ದಾಲ ಟಾಟಾ ಕುಪ್ಪಿ मेरना कई ఉండదు ఇంకెడ్డనే ఆపచి మరి కిషోరం బేలు తేన బదిలించిన యోగి సన కై ఈ ఆంజో గుప్పును నరక్క కై ఓకే బాయ్ టాటా గుడ్ నైట్ ఓకే బాయ్ టాటా గుడ్ నైట్ పోపునా ಇನಿ ಆನ್ ಲಾಸ್ಟ್ ಟೈಮ್ ಮೇರ್ ಬರ್ಪುನಿ ಜನ ಬರ್ಪ್ರೇ ಜಾಡ್ ಜನ ಆ ಜನ ಓಲೋಲ್ ಪೋಪುನು ವನಿತ ಪನ್ಲಕ ನೇಲರೆ ಪೋಪುನು ನೋಟಿಫಿಕೇಶನ್ ಬತ್ತನ ಅನ್ನನ್ನ ಕುಪ್ಪಿ ಕುಪ್ಪಿ ಎಡ್ಡ ಅಭ್ಯಾಸ ಉಂಡತ್ತ ನಿಕ್ಕಿಲ ಕಿಶೋರ್ಗ್ಲ ಕುಪ್ಪಿ ಬರ್ರೆ ಹೋಟೆಲ್ಗೆ ಹೋದು ಎಡ್ಡ ಕುಪ್ಪಿ ಪರ್ಪೆ ಸುನಿಲ್ ಕುಂಜತ್ ಬೈಲ್ ಆಯ್ ವನಿತಾ ಎನ್ನೆಲುಜಿ ಇಂಕ ವನಿತಾ ಪೂರ ಪಂತಾಲ್ ಇರು ಒಲ್ಪನೆ ಹೇಳ್ದಾರು ಕುಂಜತ್ ಬೈಲ್ ಒಂಚೂರು ಮೆಸೇಜ್ ಮೆಂಪಲೆ ಹಾಯ್ ಕನ್ನಡ ಬಾತಿರ್ನೆ ತುಳು ಬಾತಿರ್ನೆ ಯಾನ್ ಪಾಡುಜಿ ಪ್ರಾಮಿಸ್ ಈ ಕುಲ್ಲು ಮಾರ ಈ ಪಾಡು ಜೈಗೆ ಕುಪ್ಪಿ ಬಗ್ಗಿದಾದ ಪಾಡು ಪಡಿಕೆ ಬರ್ಪಿನ್ಯಾ ಆಯ್ ಪರ್ಪು ಜಿಗದ ಗೊತ್ತುಂಡು ಇಂಕ್ ಇದು ಪಡರ್ಚಿ ಯಾನ್ ಪಾಡ್ವೆ ಸುನಿಲ್ ಕುಂಜತ್ ಬೈಲ್ ದಾದಾಂಡಲ ಪಾತಿರ್ಲಿ ಹಾಯ್ ಒನಸಾಂಡೆ ದುಂಬು ಬರಂದಿತ್ತೆ ಮದಿಮೆ ಬಕ್ಕ ಬಿಡ್ತೆ ಎಡ್ಡೆ ಬುದ್ಧಿ ಅವು ಎಡ್ಡೆ ಬುದ್ಧಿ ಮದಿಮೆ ಬೇಕು ಬಿಡ್ತತ ಗ್ರೇಟಿ ಸಬಾಷ್ ಇರು ಕುಲ್ಲುನು ಇರುಕುಲು ಅಂತೂ ಯಾವ ಬ್ರೋ ಅಂದು ಆರು ಪರ್ಪೆ ಇರುಕುಲು ಅಂತೂ ಮೈತುಕೋರು ನಾನು ಲೋಟೆಡು ಬಾರಿಗೆ ಪೋಪೆ ಬೆಟ್ ಪರ್ಪುಜಿ ಬಾರಿಗೆ ಪೋಪೆ ಪರ್ಪುಜಿ ಪರ್ಪಿನಕ್ಲೆ ತೂದು ಪರ್ಪುನು ಆತ ಯಾನು ಮದಿಮೆ ಆಯ್ಬಕ್ಕ ಪರ್ಪಿನ್ ಆರು ಮದುವೆ ತುಂಬ ಪರ್ತಜೇರು ಮದಿಮೆ ಬೇಕು ಪರ್ಪಿನಾರು ಮಾತೆರ್ಲ ಉಲ್ಟಾ ಈ ಜನ ಉಲ್ಟಾ ಪೆದಂ ಬಾಯಿ ಕೊರೋಡಿಗೆ ಬಾಯಿ ಕೊರೋಡ ಅಂದಾರ್ನ ಬಾಯಿ ಕೊರ್ಲೆ ಮೈತದು ಮೈತದು ಬಾಯಿ ಆರು ಕ್ಲೋನ್ ಮೇಡ್ ಸತ್ತ ಕುಪ್ಪಿ ದೆತ್ತದ ಗ್ಲಾಸಿಗೆ ಮೈ ಪುನ್ ಪರ್ಪ ಅವನು ಆರು ಚೋಚ ಸರಿ ಪರ್ಪಲ್ಲ ಓಲನ್ ತೋಡು ಬೂರುಡಾರು ಮಾಲ ಮಾಲ ಅಂಬೋದು ಹೌದಾನೆ ಅಂಚ ಅನ್ನ ಹಾಯ್ ಸುನೀಲ್ ಕುಂಜತ್ ಬೈಲ್ ಹಾಯ್ ಸುನೀಲ್ ಕುಂಜತ್ ಬೈಲ್ ಹಾಯ್ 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 ನಮಸ್ತೆ ಎಂಚೊಲ್ಲರು ಒನಸಾಂಡ ಬಾಯಿಗೂ ಕೊರ್ದು ಪೊಂದು ಅವು ನಮ್ಮನೆ ಬರ್ಪ ಆರಿಗೆ ಬಾಯಿಗೆ ಕೊರುಚಿ ಯಾರು ಕೈಟ್ ಬರ್ಪೆ ಟೆನ್ಷನ್ ಅನ್ಪುರ್ಚಿ ಮೈತು ಕೊರ್ನ ಯಾವ ವನಿತಾ ವಂಚನಿ ಕುಂಜತ್ ಬೈಲ್ ಸುನೀಲ್ ಕುಂಜತ್ ಬೈಲ್ ಒಂಚೂರು ಮೆಸೇಜ್ ಮನ್ಪ್ಲಿ ಹಲೋ ಉಂಡರಾ ಒನಸಾಂಡ ಊಟ ಆಯ್ತಾ సాపిడియా జనజ్జి మూర్తి తమిళ్ దాకా సాపిడియా ఉన్నారా తిన్నారా ಅನ್ನ ಇನ್ನ ಊರು ಅಲ್ಪ ಓ ದೇವರೇ ಕಟೀಲ್ ಆನೆದ ಬರಿಟ್ ದೇವರೇ ದೇವರೇ ಕಿಡ್ಡಿಕೋಳಿ ಕಿನ್ನಿಕೋರಿ ಕಿನ್ನಿಕೋರಿ ಕಿನ್ನಿಕೋಳಿ ಕಿನ್ನಿಗೋಳಿ ಕಟೀಲ್ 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 ಆರು ಕಿನ್ನಿಗೋಲಿ ಪನ್ಪೇರು ಇರು ಕಟೀಲ್ ಪನ್ಪರ್ ಆರೆ ಬಂಡೇನಿ
ಓರ ಬಂಡೆದ ಕಟಿಲ್ ಉಪ್ಪುನು ಬಂಡಿರು ಪನ್ನತೆ ಕಡು ಕಟಿಲ್ ಉಪ್ಪುನು ಒಂದು ಐಕೆ ಪನ್ನಿ ಅರ್ಕೆ ಕಟಿಲ್ಗೆ ಇನ್ನು ಗೋಲಿ ಬುರವನ್ ಪೇರು ಎನ್ನ ಹಸ್ಬೆಂಡ್ ಪರ್ಪುಜೇರು ಎನ್ನ ಹಸ್ಬೆಂಡ್ ಪರ್ಪುಜೇರು ಕೈತಲ್ ಅಲ್ಪನಿ ಅಂಚಾರೆ ಕೈತಲ್ ಕಿನ್ನಿಕೋಲ್ದ ಬರಿಟೇ ಕಟಿಲ್ ಯಾನ್ ಕಿನ್ನಿ ಗೋಲಿಡ್ ಮಸ್ತ್ ಸಲ ಪೋತೆ ಪರಿಯರೆ ಬಸ್ ಸ್ಟ್ಯಾಂಡ್ ಬ್ಯಾಕ್ಡ್ ನಮ್ಮ ಪೂರ ಕಡೆಲ ಆರು ಮೇರು ಅನ್ನು ಆಮೀನುಲ್ಲ ಇರತ್ತ ಆರು ಆಲ್ರೌಂಡರ್ ಪರ್ಪಿನೆಟ್ ಆಲ್ರೌಂಡರ್ ಆರು ವನಿತಾ ಒಂತೆ ಪೊರ್ತಿ ಇರ್ದಾದೆ ಒಂತೆ ಪರೋಡು ಇರ್ದಾದೆ ಪಾಪ ಮಾರ ಡೀಸೆಂಟ್ ಉಳ್ಳೇರು ನಿಕಲ್ನಕ ಕಸಂಟ ಅಂದೆ ಕಸಂಟ ಆಕಲು ಇರ್ಬೋದು ರೋಡ್ ಬೂರುವರು ಬಂಡದ ಆಕಲು ಅಂಚನೆ ಬೂರೋಡ ಆತ ವನಿತ ഞാൻ പറഞ്ഞ ಸರಿ ಆತ ಯಾನಿಕ್ ಸಪೋರ್ಟ್ ಅವ ಈ ಟೆನ್ಷನ್ ಮಾಡ್ಬಿಡ್ಚಿ ನಮ್ಮ ಒಂಜಿ ಅಕುಲೆ ಗಂಗಸರದ ಅಕುಲು ನರಕ ಅಂದು ಅಕಲು ಪರಂದ ಇಪ್ಪಾಡು ವನಿತ ನಿನ್ನ ಬಾಕಿಲ್ಗೆ ಮಿನಿಮೇರ್ ಮಾಲ ಬತ್ತೇಡ ಬೆಚ್ಚ ನೀರು ತೇಪಾವ ಅನ್ನೊಂದೆ ಮುಸುಟು ತೇಪು ನೀರು ವನಿತ ಪರ್ಪರೆ ಕಲ್ಪ ಹೊಡಿ ಕರ್ರೆ ಕಲ್ಪ ಹೊಡಿಗೆ ತುಲ ಒಂದು ಅಂಜೀರು ಪರ್ರೆ ಕಲ್ಪ ಹೊಡಿಗೆ ವನಿತ ಮುಸುಟು ನೀರು ತೇಪ ಬೆಚ್ಚ ನೀರು ತೇಪು ಅಂಚು ಮೀನು ಬತ್ತೆರಡ ಬೆಚ್ಚ ನೀರು ಮೈತು ತೇತು ಬಿಡು ಮುಸುಟು ಕರಂಚೋಡು ಓ ಒಂಜೀರು ಸಾಲ್ ಮೇರಾ ಸುನಿಲ್ ಕುಂಜತ್ ಬೈಲ್ ದಾತನ ಸುದ್ದೆಚ್ಚ ಬೈಲ್ ಗೊತ್ತಚ್ಚು ಬತ್ತೇರು ಎನ್ನ ಕೈ ಬಾಡಿಗೆ ಕೊಡ್ತಿಜಿ ದಯಗೆ ಪೋಲೆನಾರ್ಕ ಸುನಿಲ್ ಕುಂಜತ್ ಬೈಲ್ ಹಾಯ್ ಅನ್ನು ಅನ್ನಗ ದಾಲ ಪನ್ನಡು ತೊಲೆ ಅರೆ ಪನ್ಪೆನೆ ಯಾನ್ ತೂಡ್ ಅರ್ನ ಸಪೋರ್ಟ್ಗೆ ಏತ್ ಚೆನ್ನ ಬರ್ಪೇರು ಪಂಡದು ಸುನಿಲ್ ಕುಂಜತ್ ಬೈಲ್ ಹಾಯ್ ಹಲೋ ಪಂದ್ ಮೆಸೇಜ್ ಮಂಪ್ಲೆ ಹಾಯ್ ಪಂದ್ ಮಂಪ್ಲೆ ಒನ ಸಾಂಡಕ್ಕೆ ಎನ್ನೆ ಎಂಕುಲು ಉಂಡ ಪನ್ಪ ಅಕಲ್ಡ ಪಾತಿರ್ಲೆ ಈ ಐಸವ ತೆರಿಕೆ ತೊಲೆ ಗ್ಯಾರ್ನಂಜಿ ಪಂಡಿನೆ ಗಾರೆ ಕೊಂಚ ಜನ ದಿಕ್ಕೇರು ಬಂಡದು ಬೆಚ್ಚ ನೀರು ಮಾಡುಡು ಬೊಂಬೆಡು ಮೀನು ತಿಕ್ಕೇರಡ ವನಿತ ಅಂಚಿ ಮೀನು ಬತ್ತೆಡ ಗುರ್ತ ಮೀನು ತಿಕ್ಕಡ ಉಂಡತ ಬೆಚ್ಚ ನೀರು ಜಿಂಜದಿಲ್ಲ ಮುಸುಂಟು ತೇಪು ವನಿತ ಈರೇಂಕು ತೆತ್ತು ಕೊರ್ಲೆ ಮುಸುಂಟಿಗೆ ತೇಪು ಬೆಚ್ಚ ನೀರು ಅದ್ರ ಮುಸುಂಟಿಗೆ ತೇಪು ನನ ಬರ್ತದ ಗಂಗಸರ ಕೇಂದ್ರ ಬಲ್ಲಿ ಯಾರು ಅಲ್ಪ ಎನ್ನ ಗುರ್ತ ವನಿತಾಗು ಪೋಲೆಂಚಿ ಗುರ್ತ ಆಪಿನೇ ಮರ್ಚಿ ಪೋಲೆಂಚಿ ಅಗತ್ಯ ನೆಜ್ಜಿ ಪರ್ಪಿನ ಕಾಲ ಸಾವಸ ಮುಡ್ಚಾತ ವನಿತ ನಮಕ್ ಅನಿತಕ್ಕ ಪನ್ವೇಲು ಕರಿದು ரெண்டு ஸ்டாப்டு தாதப்புதார் அஞ்சு போப்பினு பன்வேல போய் அஞ்சு 2 ஸ்டாப் பஸ் ஸ்டாண்டு பென் தாத பென் கிருஷ்ண ப்ரோ பென்னா ఏం చిన్నబా
ಆ ಸೊಂಟುಗು పోదు దాదేశ్ వనిత నెక్స్ట్ రెడ్ ఖరీదు పోపే అంచా ఓ పోపనా పోలా పోలా పెన్ స్టాపీ ಕಂಪನಿ ಈ ಕಂಪನಿದ ನೆಟ್ಟು ಬೆಲೆ ಒಪ್ಪುನಾ ವನಿತಾಗ ಅಮ್ಮಲಾಂಡ್ వనితగా అమలాంటి ఎంత అమలాంటి అల్లన పడదు చెప్పు అత వనిత మొక్కలే కండకి నొక్కలు ఏ వెజ్జేరు వనిత అర్థాండా ఏ లగిన పూజ నమ్మకాండ ఉల్లేరు ఏది గుప్పును బిందాసేనమ్మ ఉల్లేరు చేయదేరు ನನ್ನ ನಮ್ಮಕ್ಕಲ್ಲ ಚಾಚ ಚೋಚ ಅಬ್ಬಾ ಗುರಂಕೋಯ್ತೊಂದಿಗೆ ಗುರಂಕೋಯ್ತೊಂದು ಜೈದೀರಿಗೆ ಜಪ್ಪಡಿ ಜಪ್ಪಡಿ ಗೊರಕೋಯ್ತ ಪುರ್ತಾಂಡ ತೆಜ್ಜನೆಲ್ಲ ಗೊರಂಕೋಯ್ಪುನ ಟೋನ್ ಟನ್ ತಾನೆ ವನಿತಾಗ ಅಮ್ಮಲಾಂಡು ಗಂಗಸರದ ಪುದಾರ್ ದೆಪ್ಪನಾಗನೆ ವನಿತಾಗ ಅಮ್ಮಲಾಂಡ ಶೋಭ ಪಿಡ್ಚೋಯ್ತಾ ಆಲಿಚ್ಚಲ್ ಆಲ್ ಬಲ್ತಾಲ್ ನನ್ನ ಮೆಲ್ಲ ಪಿದಡಿಯರ್ ಮೇಡಮ್ ಅರ್ನ ಸುದ್ದಿ ಪಾತೇರ್ನಾಗ ತೂರೆಗೆ ಏರ ಸುದ್ದಿ ಪಾತೇರ್ನಾಗ ವನಿತನ ನಾಡಂದು ಪೋಡು ಪೋಲೆ ಪೋಲೆ ವನಿತನ ನಾಡಂ ಪೋಲೆ ಇಡೀ ಊರ್ನಾಡ್ಲೆ ಭಾವನಾ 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 ಮಿಗ್ದಿಯಾ ಈ ಕಿತ್ತನೆ ಸೆಕೆ ಒಂದನ್ನು ಮಾರದ ಯಾರು ಯಾರು ಗಿಜಿಯೂದ ಬಲೆವರ ಅಂಚಪುರ ಕತೆ ಭಾವನ ಸುದ್ದಿ ಪಾತೆರ್ನಗ ಈರು ಮೆಲ್ಲ ಪಿದಡಿಯೇರು ಪಂಡಿರಿ ಅಂಚನಾ ಅವಿಕೆನಾ ಸೆಕೆ ಪುದುಲಗೆ ನರಕ ಮಾರನ್ ಈತ ಚಳಿ ಉಂಡು ಮಾರ ಇಂಕೊಂಜೇ ಒಂಜಿ ಚಳಿ ಇಚ್ಚಿ ಊರುಡು ಅವೇ ತೂಪುನಿ ವನಿತಾ ವನಿತಾ ಕಿಶೋರ್ ಬ್ರೋ ವನಸಾಂಡ ಕಿಶೋರ್ ಬ್ರೋ ಬ್ರೋ కొంచెం ధాన్యం అన్నసాత ఇజ్జి బొర్చి అనిపించింది రాత్రి అనిపించి ఎన్న నేను అనుకున్నాండ కొంచెం ఏది ఎనిమ గంటೆ ದೌಲೈ ಒನಸಾವಡು ಐರ್ದು ಬೊಕ್ಕ ಒನಸಿಜ್ಜಿ ನಮ್ಮ ಮನ್ಪುಜ ಇಂಕ ಒನಸೇ ಬೊರ್ಚಿ ಎಕಡ್ದಡ ಪಿದ್ದಾಯಿ ನನ್ನ ಲಾತಿಚ್ಚಿ ಯಾಲ್ನ ಒನಸು ಮಲ್ಪೋಡು ಓಕೆ ಪೋಲೆ ಪೋಲೆ ಮಾತ ಒನಸು ಮಲ್ಪಲೆ ಇಂಕ್ ಒನಸು ಮಲ್ಪೋಡು ವನಿತ ಮಲ್ಪ ಒನಸಿ ಮಲ್ಪುಜಿ ನಮ್ಮ ಇಜ್ಜ ಸಪುರ ಹೊಡಿಯಂದ ನಾಲಿಪುರದಿಲ್ಲ ಒದ್ದಾತಿ ವನಿತ ಒನಸುಂಡ ಒನಸಿಜ್ಜಿ
ವನಿತಕ್ಕ ದಾದ ಕಜಿಪು ಕಜಿಪು ಮಾಸ ಅಲ್ಲಿಗೆ ಮಾಸ ವನಿತ తెత్తిండాయి మీద కచ్చిపోండి వచ్చమంది చందమ్మ వాళ్ళ ఫ్యాన్ కలిజా ಅಂಚಲ್ಲ ಮಾಸ ಪೂರ ಕಾಲಿಗೆ ಅವು ಎಂಕಲು ಪೂರ ಕಾಲಿ ಒಯ್ತ ಮಾಸ ನಾಯ್ದ ನಾಳೆ ಉದ್ದಾತೀನಿ ವೆಜ್ ಓ ವೆಜ್ ಈರದಿಲ್ಲ ವೇದಕ್ಕೆ ಪೋಲೆ ಬಂಜವೆ ಈರ್ ಕಾಸು ಕೊರ್ಪಾರ ಎಂಪೋಪೆ ನಾಯ್ದ ಮಾಸ ಈರ್ ಕಾಸು ಕೊರ್ಪರ ಪಲ್ನ ಇತ್ತ ಪಾಡ್ಲೆ ವೇದಾಗ ಎಂಪೋಪೆ ಯಾನ್ ಪೋಯ್ದು ಕಂತಿಜಿರ ಬೊಕ್ಕ ಪಲ್ನ ಈರಿ ಯಾನ್ ಏರ್ ಪಂಡದು ವೇದ ಪೋಪೆ ಕಾಸು ಪಾಡುವರ ಇತ್ತೆ ನಾಲ್ ಟಿಕ್ಕ ಒಂಜಿ ಪ್ಲೇಟ್ ಕಬಾಬು ನಾಲ್ ಬಿರಿಯಾನಿ ಬಕ್ಕೊಂಜಿ ಸೂಪು ಅಲ್ತ ಅವ ಹೆಂಗೆ ಗೊತ್ತಿಜ್ಜಿ ರೇಟ್ ಏತು ಬಂದದು ಯಾನ್ ಪೋದು ರೇಟ್ ಪನ್ಪೆ ಒಂಜಿ ಸಾರ ಅಂಡ್ರ ಬಿಲ್ಲಿ ಈರೆ ಕೊರಡು 2 ಸಾರ ಅಂಡ್ರ ಬಿಲ್ಲಿ ಈರೆ ಕೊರಡು ಈರ್ಲ ತಿನ್ನೋಡು ಆರು ಕಾಸು ಕೊರ್ದು ತಿನ್ಪ್ರಾಣ ಯಾನ್ ತಿನ್ನಂದದಾನೆ ಅವಳ ಟಿಕ್ಕ ಸೂಪು ಕಲ್ತ ಈಗ ಕಲ್ತ ಇಷ್ಟ ಟಿಕ್ಕ ಮಾತ್ರ ಟಿಕ್ಕಲ್ಲ ಫ್ರೈಡ್ ರೈಸ್ ಉಂಡು ಎಂಚಿನ ಈಚೆ ಫ್ರೈಡ್ ಅವು ಶೋಕ್ ಹಾಪುಂಡಲ್ತ ಅತ್ತ ಟಿಕ್ಕ ಬಿರಿಯಾನಿಲ ಆಯ್ಕೆ ಹಾಪುಂಡಲ್ಪ ಇಂಕ ಮಸ್ತ್ ಇಷ್ಟ ಬೊಕ್ಕ ಬಟರ್ ಚಿಕನ್ ಅವು ಪೂರ ಬಟರ್ ನಾನು ತಿನ್ನೋಡು ಶೋಕ್ ಹಾಪುಂಡು ಇನ್ನ ಬೈಗ್ ತಲ್ವೆ ಯಾನ್ ತಿನ್ಪು ಜತ ಅನ್ನ ವನಸ್ಸು ಮಲ್ಪುನು ಊನು ಅನಿತ ಈ ವನಸ್ಸು ಅನ್ಪು 4 ಬಿರಿಯಾನಿ ಬರೀ ತಕ್ಲೆಗು ಎಂಕ್ ಅಮ್ಮಗು ಎನ್ನ 2 ಜೋಕಲೆಗ್ ಇವಾಗ ತಿನ್ಪುಜಿ ಬಿರಿಯಾನಿ ಬರೋ ದೂರ ನಮ್ಮನೆ ತಿನ್ಪುನು ಅಮ್ಮ ತಿನ್ಪುನು ಬಿರಿಯಾನಿ ಓಕೆ ವನಿತಾ ವನಸ್ಸು ಮಲ್ಪುನು ವನಿತಾ ಕಿಶೋರ್ ಇಲ್ಲ ವನಸ್ಸು ಮಂತ್ ಜೆಪ್ಪುಲ ಯಾ ಚೋಚುನ್ ನನ್ನ ಯಾಲ್ನ ಚೋಚುನ್ ಮಾರೆ ಗಂಟೆ ತುಲೆಗೆ ಶೋಭ ಬರಡು ಕಾಲಿಗೆ ಉಂಡತ ಎಲ್ಲ ಬರಡಲ್ಲವಾ ಎಲ್ಲ ಬಲ ಶೋಭಾಯಿ ನಾಲ್ ಯಾವ ಯಾನ್ KFCಗೂ ಪೋಪುನಿ ಇದು KFC ಬೋದು KFC ತಿನ್ನಿ ಇದು KFCದೆಲ್ಲ ಕನ್ಯಾಲಿ ಹಿಂಗೆ ಬರ್ಚಿ ಪೋಲೆ ಕೊನ ಲೆಕ್ಕ ಅಂದಾರು ಪಂಡರತ್ತ ಕನಾಲೆ ಬಂಡದು ಕಮ್ಮಿ ಆಯ್ಚ ಅಂದಾರು ಕೊರ್ಪುನ ಮಲ್ಲ ನಾನು ಕನ್ಪುನ ಮಲ್ಲನ ವನಿತಾ ಯಾನ್ ಬತ್ತಿಜಿದ ಬೊಬ್ಬೆ ಬಾಡುವೇರು ಏರ್ ಬತ್ತಿಜಿನ ಬೊಬ್ಬೆ ಬಾಡ್ನು ಒಡೆಗೆ ಬತ್ತಿಜಿನ ಬೊಬ್ಬೆ ಬಾಡುವೇರು ಏರ್ ಪಾಡುನು ಬೊಬ್ಬೆ ಕಿಶೋರು ಅನ್ನ ಉಡ್ರು ಪನ್ನೆ ಜೇ ಕಿಶೋರ್ ಒಂಜಿ ಹೆಂಗೆ ಕೊಂಚ ಕನ್ಫರ್ಮ್ ಅನ್ಪಿಯಾ ನಾನೇ ತಿತ್ತಿ ದೀಪಿನ ಕಿನ್ನಿ ದೀಪಿನ ಎನ್ನಪ್ಪದಾರ ಪನ್ನೆ ಬೊಕ್ಕ ಇರ್ನ ಪುದ್ದಾರು ಪನ್ಪುನ ಎಂಚ ರಾಮಕೃಷ್ಣರು ಪಂಡೇರು ಕಟ್ಟಿಲ್ದಾರು ಆನೆ ತೂಪುನಾರು ಕೊರ್ಲೆವನಡಾ ಸತ್ಯನಾ ಇರ್ನ ಪುದ್ದಾರು ಪಂಡ ಕೊರ್ಪೇರ ನಂಬರ್ಚಿ ಯಾನ್ ಪೋದು ಅಂಚೆನೆ ಪನ್ನುವೇನು ಗಿರ್ನ ನಂಬರ್ಲೆ ಎಜ್ಜಿ ಮಾರ ಒಂಜರ ಕಾಸು ಕೊರ್ಲೆ ಪಂಡ ಯಾನ್ ಎಂಚ ಕೊರ್ಪುನಿ ಆತ ಎಂಚ ಕೊರ್ಪುನಿ ವೇದಾಗ ವನಸ್ಸು ಪೋಂದಿತ್ತೆ ಅದಾಗ ರಾಗಿದ ಜೋಳ ರೊಟ್ಟಿ ಅದೇ ಯಾ ಪಂಡಿ ಜನ ಜೋಳ ರೊಟ್ಟಿ
ಬೋರ್ಡ್ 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 പോപ്പുന ക്ലിയർലി എജ്ജേരി അനവർത്തിയില്ല ಆರು ನೆರ್ಪು ನೀರಿಗೆ ಅತ್ತ ತನ್ನೆಡ ಪಾತಿರು ಫೋನ್ ಯಾನ್ ಲೈವ್ ಮಂತೊಂದಿಲ್ಲ ಅಂದಂದು ಎಂಚಿನೆ ಅವ್ ಮೊಬೈಲ್ ಸರಿಂಜಿ ಇಜ್ಜಿ ಇಜ್ಜಿ ಚೂರ್ಲೆಜ್ಜಿ ಬೀಡಿ ಮಾತ್ರ ಬಕದಾಲೆಜ್ಜಿ ಅರೆಗೆ ಒಂಜಿ ಚೂರು ಕೊರ್ಲೆ ಇಜ್ಜಿ ದುಂಬಿತ್ತು ನಿತ್ತೆಜ್ಜಿ ಕೊರೋನಾ ಟೈಮ್ ಪೂರ ಸ್ಟಾಪ್ ಅಲ್ತರ ಬಗ್ಗೆ ಇನಿ ಮುಟ್ಟೆಜ್ಜಿ ಮೊಬೈಲ್ ಪೊಸಗೆತ್ತೊಲ್ನಿ ಅಂದಿ ಎಕಡೊಂಜಿ ತೂತಾರ ಇರು ಮೊಬೈಲ್ ಚಾರ್ಜ್ ದೀತೆ ಫುಲ್ ಇತ್ತನ 99% ಫುಲ್ ಆದಿತ್ತು ಒಂತೆ ಪೂರ್ತಿ ಏನು ಖಾಲಿ ಚೂರು ಯೂಟ್ಯೂಬ್ ರೀಲ್ಸ್ ತುನಿ ಆತು ಬರ್ತಾನಾಗ ಬೆಚ್ಚಾಂಡು ಬ್ಯಾಟ್ರಿ ಲೋ ಬರ್ತಂದು ಯಾನ್ ತೂಪಂದಾನೆ ಎಂಚೈನಿ ತೂತ ಆತ ತೂತುಜಿ ಯಾಂದಾದ ಎದ ಮಗೆತ್ತಿ ಮೊಬೈಲ್ ಪತಿಂಚ ಬೆಡ್ ಮತ್ತದು ದಕ್ಕೆನೆ ಬಿಟ್ಟು ಬೆಡ್ಗೆ ಬುರ್ಡು ಬರ್ಪನು ಈ ಬೆಡ್ ತೂದೆ ದಕ್ಕಿನಿ ಅವ್ಳು ಬೆಡ್ ಮೀನು ಎತ್ ಪೂಜೆ ನೀರು ದಕ್ಕು ಜಾರ ಗೊತ್ತು ನೀರೇಗ ಮೊಬೈಲ್ ಬಸ್ ಗೊತ್ತಿಲ್ಲ ಕಾಸು ಹೋಲ್ದಿ ಪರಿ ಕಾಸು ಮೂಲಿ ಬ್ಯಾಂಕ್ ಉಂಡು ಎನ್ನ ಕಾಸು ಆತು ಬೇತ ಊರ್ದಕಲ್ಲ ಮತ್ತೆ ಕಾಸು ಬ್ಯಾಂಕ್ ಉಡುಪುನು ಎನ್ನ ಕಾಸು ಬ್ಯಾಂಕ್ ಇಡ್ಲೆಜ್ಜಿ ಇಲ್ಲ ಇಡ್ಲೆಜ್ಜಿ ಎನ್ನ ಕಾಸು ತಾಲಿಜ್ಜಿ ಬೆನ್ಪುನೆಜ್ಜಿ ಇಲ್ಲಡೆಪ್ಪುನು ನನ್ನ ಪೋಡಿ ಒಂಜಿ ಮದಿಮೆ ಆಯ್ಬ ಅಚ್ಚನಕಲ ಮದಿಮೆ ಆಯ್ ಬುಕ್ಕ ಬೇಲೆ ಪೂಂದು ಪಂದುಲ್ಲ ದೇವೇರ್ ಪೂರೈಕಲೊಂಜಿ ಎತ್ತದು ಕುರೋಡು ಇಂಕ್ ಐಕೆ ಮೊಬೈಲ್ ತೆತ್ತಕ್ಕದಿನಿ ಅನ್ಕೋ ಉಪ್ಪು ಹೋದು ಬೆಡ್ಡು ಪುಲಿಪರ ಹೋಗ್ತೀನಿ ಬಗ್ಗೆ ಎಂಚು ಸಾವದ ಮೊಬೈಲ್ ಅಂತ ಬೆಚ್ಚಾಪನ ಇಂಕ್ ಓಕೆ ಬಾಯ್ ಬಾಯ್ ಬೈ ಬಾಯ್ ಅಕ್ಕ ಏನು ಉಂಟ ಓಕೆ ಮಾತೆಲ್ಲ ಉಳ್ಳೆ ವನಿತಾ ಶೋಭಾ ಎ.ಪಿ. ಕಿಶೋರು ಪುರ ಉಳ್ಳೆ ಬಾಯ್ ಯಾನ ಜಿಪ್ಪ ಹೋದು ಅಬ್ಬ ಅಮ್ಮ ಜೈದನವರು ದೇವರೇ ಆಂಡ ಏತು ಬೆಚ್ಚಾವು ಎನ್ ಬೆಚ್ಚಾನಾಗ ಎದುರು ತಿಕ್ಕಿಂಡ ಏರಿಂದಿಜ್ಜಿ ಏನ್ ಲೇಟ್ ಉಂಡು ಇರ್ ಲೇಟೇ ಜಪ್ಪಲೆ ಮಾರ ಇರೇ ಪೊರ್ತೆ ಆಯ್ತು ಜೋಲ್ ಕುಯ್ಟುಡು ಎನ್ನ ಮಗ ಕೊಂಜೋಲ ಫೋಟೋಗ್ರಾಫಿ ಇತ್ತು ಎಂಚ ಪೂತಿ ಹೆಣ್ಮ ಕಾಲ ಆಯ್ನಿಗೆ ಇಪ್ಪ ಹೊರಗೆ ಹೆಣ್ಮ ಕಾಲಿಗೆ ಎಂಗ್ಲೆ 40-45 ಆಯ್ನಿ ಅಪ್ಪ ಆಸ್ಟ್ರಿ ದುಡಿದನು ಪ್ಯಾನ್ ಅರ್ಥ ನಿಂಚು ಮಾರೆ ಮುಲ್ಪ ಇನಿ ರಾಜನ ಜೊತೆ ಅರ್ನ ಒಂಜಿ ವನಸ್ ಆವಡು ಬಾಬನ ವನಸಾರು ಜೆತ್ತಿನಿ ನಮ್ಮದಾನೆ ಬುಕ್ಕ ಬಾಕಿ ಯಾನು ಯಾನೆಲ್ಲ ನನ್ನ ದಾಲ ತಿಂಡಿ ನೂಡಲ್ಸ್ ಬರ್ತಾ ಇದೆ ಯಾಕಡೆ ಅಂಗಡಿ ಪೋಯಿನಾಲು ಅವೇನೆ ಮನ್ಪುರು ಎಲ್ಲ ತಿಂಡಿ ಬರೋ ಮನ್ಪುಜಿ ವಾಟ್ ಆಂಜವೇ ನಮ್ಮಲ್ಲ ಪೋಲೆ ಯಾನ್ చెప్పు ನಾನು ವನಸ್ ಮುಚ್ಚುಂಟು ವನಸ್ ನೋಡಿ ಚಾನ್ಸ್ ಇಲ್ಲ ಎಪ್ಪ ದೇವರೇ ना वनच मनपुजी मला एकदा काय ना हां पूरा ಮೂರು ದಿನ ಆಯ್ ಬರುವೆತ್ತೆ ಪಜ್ಜು मेरा दिल भी कितना पागल है से करता है मेरा दिल भी ये कितना पागल है
ಭಾಜನ ಬರ ಹೆಂಗೆ ದಿತ್ತೇರ ಅಂದು ಮುಲ್ಪ ಕೆರ ಬರ ತೂಲ ಇಂದ ಕಾಂಡೆಗ್ ಕಾಂಡೆ ಕಂತು ದೀಪ ನೂಡಲ್ಸ್ ಏರು ಅಡಿಗಂಡಿ ದೋಸೆ ಮಾಡಿದೆ ನೋಲ ದೋಸೆ ಅವು ಒಂದು ಪುರ ಮಂತ್ ಸಾಕಾಂಡು ಎಗ್ ಕಾಲೇಜಿ ಸರಿ दादा किशोर बातें नहीं अम्मा अंतना गैस बदर सरी गैस स्टव गैस लाइटर सरी जी अम्मा आज बेच मंदिना ना ಎನ್ನ ಪೂರ ಗ್ಯಾಸ್ ಬತ್ತೊಂದುಂಡು ನೀರು ಬೇಯ್ತೇನೆ ಅತ್ತ ಮಂತರ ಅವತ್ಕೆನ್ನಾಗ ಹಂಚೆನೆ ಆಂಡೆ ಹಿಂಗೆ ಅರ್ಥ ಹೊರ ಈಗ ಸರಿ ಪನೋಡು ತರಬೇನೆ ಹಾಕೊಂಡು ಟ್ಯಾಬ್ಲೆಟ್ ಜೊತೆ ನೋಡು ತರಬೇನೆ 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 ಅಮ್ಮ ಅಮ್ಮಾಜಿ ಈಗ ನಾನು ಪಾಪ ಓ ಮಿತ್ತ ಆ ಫ್ರೂಟ್ಸ್ದ ಬಾಕ್ಸ್ ಅಮ್ಮ ಹಾಸ್ಪಿಟಲ್ ಪುನಗ ಫ್ರೂಟ್ಸ್ ಕಂತ ನೈಟ್ ದೀಪನಾಗ ಕಂತು ಕೊರಂತೀರಿ ಆ ನೈಟ್ ದಿ ಒಂದಿತ್ತೆ ಫ್ರೂಟ್ಸ್ ಬರ ಅಮ್ಮಗ ಅವೇ ಫ್ರೂಟ್ಸ್ದ ಬಾಕ್ಸ್ ಅವು ಪೂರ ಡಬ್ಬೆ ನೀರ್ದ ಒಂದು ಪೂರ ಅವು ಫ್ರೂಟ್ಸ್ ಅಮ್ಮ ಹುಷಾರು ಜಾಸ್ತಿ ಇರುಪನಾಗ ಓಕೆ ಅವೈತ್ ಬಕೋಯ್ಟ್ ಓಲು ಇಂದುವಾ ಅವ್ವ ಅವು ಅವಿತ್ತ ಗ್ಯಾಸ್ ಪೂರ ಬೈದನದ ಇಂಚ ಕಲೆಕ್ಷನ್ ಅದು ಗ್ಯಾಸ್ ಮುಲ್ಪ ಲೈಟ್ ಮಿಕ್ಸಿಂದು ಅವು ಗ್ಯಾಸ್ ನಾನು ಇಂಚ ಬರ್ಪಣಿಗೆ ಪೈಪ್ ನಾನು ಎಂಕ್ಲು ಏತು ಪೊತ್ತವ ಆತು ಓ ಮಾರಾಯ ಇಂದುವಾ ಡಬ್ಬೆನ ಸಕ್ಕರೆ ಎಲ್ಲ ಚಾತ ಬಡಿಲ್ಲ ಅವೇ ಏನೈಟೆ ಬಾಡ್ನು ಅವು ಸಕ್ಕರೆ ಸಕ್ಕರೆ ಅವಳು ಎಪ್ಪೋಡು ಬಕ್ಕ ಅಡಿಗೆದ ಸಾಮಾನು ಮಾತ್ರ ನೆಟೆ ಎಪ್ಪೋಡು ಒಂದು ಬರ ನೆಟ್ಟು ಎಪ್ಪೋಡು ಸಕ್ಕರೆ ಚಾತರೆ ಮಾತ್ರ ಕೈಗೆ ತಿಕ್ಕೋಡು ಬಾಕಿದ ಕೈಗೆ ತಿಕ್ಕಿ ಚೆನ್ನ ಬೇಜಾರಿದ ಒಳ್ಳೆ ಎಪ್ಪೋಡು ಹಿಂಗೆ ತರಬೇನೆ ಅವೇ ಗ್ಯಾಸ್ ತ ಪಂಡಗತ್ತಲ್ಲಿ ಅವೇ
अवित पुरा आणि घरतो निघते गॅस ते कारमागला ಒಕ್ಕಡ ಗ್ಯಾಸ್ ತಗೊಂಡದ್ದು ಪುರ ಲಗಡಿ ಮಂದಿ ಹೋಲಿ ವೇದಾಗ ಗಂಟೆ ತಾಗಿ ವೇದ ಪಾಯರ ಗಂಟೆ ಪತ್ತಂಜಕ್ಕೆ 5 ನಿಮಿಷ ಉಂಡು ಇತ್ತ ಬಂದು ಆಂಡವನು ಯಾವ ವರ್ತಿ ಬಿಡ್ರಂಜ ಲಿಂಗರಾಜ್ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಹ್ಞೂ ನಂದು ಊಟ ಆಗಲಿಲ್ಲ ತಲೆದ ಮಾತು ತಗೊಂಡೆ ಲಿಂಗಪ್ಪನ್ನೇ ಬತ್ತೇರು ಊಟ ಆಗಲಿಲ್ಲ ಆಯ್ತಾ ಊಟ ಆಗಲಿಲ್ಲ ರೀ ನಂದು ಇನ್ನು ಮಾಡಬೇಕು ಮತ್ತೆ ನಾಳೆ ಬೆಳಿಗ್ಗೆ ಇನ್ನು ಜೆ ಒಂದು ಚೂರು ಮೊನೆ ದೆಕ್ಕದು ಉಪ್ಪ ಅಬ್ಬಾ ಲಿಂಗರಾಜ್ ಅವರೊಂದು ಲೈಕ್ ಕೊಡಿ ಆಯ್ತಾ ಲಿಂಗಪ್ಪಣ್ಣ ಇಂಚು ಲಿಂಗಪ್ಪಣ್ಣೆ ಮಾರು ಕೌಡ್ಬದ ಲಿಂಗಪ್ಪಣ್ಣಿನ ನನ್ನ ತೂವರಿ ಓನೇನ್ ಅಂದ ಯಾವ್ದಾಲ ಮೇಕಪ್ ದಾಲ ಪಾಡುಜಿ ಮಾರಾಯ ಟೆನ್ಷನ್ ಮನ್ಪುಜಿ ಮೇಕಪ್ ಪೂರ ದಾಲ ಇಜ್ಜಿ ರಾತ್ರಿ ಮೆಂಚೆನಿ ನಮ್ಮ ನ್ಯಾಚುರಲ್ ಯಾ ದಾಲ ಪಾಡುಜಿ ಯಾ ಬೊಲ್ದಿಜ್ಜಿ ಕಪ್ಪುಲ್ಲೆ ಬೊಲ್ದಿಜ್ಜಿ ಮೊಬೈಲ್ ತೋಜುನು ಯಾನ್ ಕಪ್ಪುಲ್ಲೆ ಯಾರಾತ್ರಿ చెప్పిన కంచెని ఓళ్ళ పొద్దు పెదే బతుండల మోన్ దిక్కుదే చెప్పు జిడావంది ఓకే అంచనా బాయ్ బాయ్ ನನ್ನ ಇಂಕೆಲ ಚಪಾತಿ ತಿನ್ನೋರು ತಿಂತೀನಿ మనసుమంత చెప్పు या बॉडी इज्जी मारया या मस्त सप्प राहता है अंदा तूला बॉडी बोलूले निन्न कर्मना सपूराने उल्ले दाला उन्पु जाता रात्रि ड अवेक ओके ना जप्पु मारया जप्पुन बाय बाय एपी गुड नाइट लिंगराज गुड नाइट शोभा गुड नाइट वनिता गुड नाइट बाय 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 बाय